Mahalakshmi Namo. Toll toll. ಇನ್ನು ಕೆಲವೇ ಕ್ಷಣಗಳಲ್ಲಿ ನಮ್ಮ ಸನ್ಮಾನ್ಯ ಸಂಸದರು ನಮ್ಮನ್ನು ಉದ್ದೇಶಿಸಿ ಮಾತಾಡಲಿಕ್ಕಿದ್ದಾರೆ. ಅತಿ ತುರ್ತು ಕೆಲಸ ಇರೋದರಿಂದ, ರಾಜ್ಯಪಾಲರ ಜೊತೆ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಬೇಕಾಗಿರೋದ್ರಿಂದ, ಅವರಿಗೆ ಅತಿ ತುರ್ತಾಗಿ ತೆರಳಬೇಕಾಗಿರೋದ್ರಿಂದ ನಾವು ಮೊದಲಿಗೆ ಸಂಸದರ ಮಾತನ್ನು ಆಲಿಸಿ ಆಮೇಲೆ ಕಾರ್ಯಕ್ರಮವನ್ನು ಪ್ರಾರಂಭ ಮಾಡ್ತೇವೆ. ವೇದಿಕೆಯ ಕೆಳಗೆ ನಿಂತ ಎಲ್ಲ ಮಾನ್ಯರು ಕೂಡ ವೇದಿಕೆ ಮುಂಭಾಗಕ್ಕೆ ಆಸೀನರಾಗಬೇಕು ಅಂತ ವಿನಂತಿಯನ್ನು ಮಾಡ್ಕೊಳ್ತಾ ಇದ್ದೇವೆ. ಸುತ್ತಮುತ್ತ ರಸ್ತೆ ಬದಿಯಲ್ಲಿ ನಿಂತಿರುವ ಎಲ್ಲ ಬಂಧುಗಳು, ಹೋರಾಟಕ್ಕೆ ಸಹಕರಿಸಲಿಕ್ಕೆ ನಮ್ಮ ಜೊತೆ ಸೇರಿಕೊಂಡ ಪ್ರತಿಯೊಬ್ಬರು ಕೂಡ ಸಭಾಂಗಣದ ಬಲಭಾಗದಲ್ಲಿ ಇದ್ದಂತಹ, ರಸ್ತೆಯಲ್ಲಿ ಇರುವಂತಹ, ಸಭಾಂಗಣದ ಮುಂಭಾಗದಲ್ಲಿ ಟಿಫಿನ್ ಕೌಂಟರ್ ಹತ್ರ ಅತ್ತ ಇತ್ತ ಸುತ್ತಮುತ್ತ ನಿಂತಿರುವಂಥವರೆಲ್ಲರೂ ಕೂಡ ವೇದಿಕೆಯ ಒಳಗೆ ಬಂದು ಆಸೀನರಾಗಬೇಕು ಅಂತ ವಿನಂತಿಯನ್ನು ಮಾಡ್ಕೊಳ್ತಾ ಇದ್ದೇವೆ. ಮಹಾಜನಗಳೇ, 2013ನೇ ಇಸವಿಗೆ ಕಾಮಗಾರಿ ಅಂತ್ಯಗೊಂಡಿರುವಂತಹ ಕಾರ್ಕಳ ಪಡುಬಿದ್ರಿ ರಾಜ್ಯ ಹೆದ್ದಾರಿ, ಪಿಡಬ್ಲ್ಯೂಡಿ ರಸ್ತೆಯಾಗಿದ್ದಂಥ ಈ ಹೆದ್ದಾರಿಯನ್ನು 2013ನೇ ಇಸವಿಯಲ್ಲಿ ರಾಜ್ಯ ಸರ್ಕಾರದ 61 ಕೋಟಿ ರೂಪಾಯಿಯ ಯೋಜನೆಯಾಗಿ ಆರ್ಎನ್ಎಸ್ ಇನ್ಫ್ರಾಸ್ಟ್ರಕ್ಚರ್ ಕಂಪನಿಯ ನಿರ್ಮಾಣದಲ್ಲಿ 2013ನೇ ಇಸವಿಗೆ ನಿರ್ಮಾಣ ಕಾರ್ಯ ಅಂತ್ಯಗೊಂಡಿರ್ತದೆ. ತದಾದ ನಂತರ 5 ವರ್ಷದ ಬಳಿಕ 2018ನೇ ಇಸವಿಗೆ ಬೆಳ್ಮಣ್ಣು ಭಾಗದಲ್ಲಿ ಸುಂಕ ವಸೂಲಾತಿ ಕೇಂದ್ರವನ್ನು ಮಾಡುತ್ತೇವೆ ಎನ್ನುವಂಥ ಪ್ರಸ್ತಾವನೆ ಬಂತಿರ್ತದೆ. ಆ ಪ್ರಸ್ತಾವನೆಯ ವಿರುದ್ಧ ಬೆಳ್ಮಣ್ಣಿನಲ್ಲಿ ಬಹಳ ದೊಡ್ಡ ಮಟ್ಟದ 10-15 ಸಾವಿರ ಜನರು ಸೇರಿ ಉಗ್ರ ಹೋರಾಟವನ್ನು ಮಾಡಿದರ ಪರಿಣಾಮವಾಗಿ ನಮಗೆ ಆವತ್ತು ಪಕ್ಷಾತೀತವಾಗಿ, ಜಾತ್ಯತೀತವಾಗಿ, ಧರ್ಮಾತೀತವಾಗಿ ಬಹಳ ದೊಡ್ಡ ಮಟ್ಟದ ಪ್ರತಿಭಟನೆ ಬೆಳ್ಮಣ್ಣಿನಲ್ಲಿ ಮಾಡಿರೋದರ ಪ್ರತಿಫಲವಾಗಿ ಆವಾಗ ಆ ಬೆಳ್ಮಣ್ಣಿನ ಟೋಲ್ ಪ್ರಸ್ತಾವನೆ ರದ್ದುಗೊಂಡಿತ್ತು. ಇದೀಗ ರಸ್ತೆಯಾಗಿ 11ನೇ ವರ್ಷ, 2024ನೇ ವರ್ಷಕ್ಕೆ ಮಗದೊಮ್ಮೆ ಬೆಳ್ಮಣ್ಣಿನಲ್ಲಿ ರದ್ದಾದಂಥ ಟೋಲ್ ಪ್ರಸ್ತಾವನೆ ಕಂಚಿನಡ್ಕದಲ್ಲಿ ಪ್ರಾರಂಭ ಆಗುತ್ತೆ ಅನ್ನುವಂಥ ಸುದ್ದಿ ತಿಳಿದು ಕಳೆದ 15 ದಿವಸದ ಹಿಂದೆ ಕಂಚಿನಡ್ಕ ಇದೇ ಹೋರಾಟ ಮಾಡ್ತಿರುವಂತಹ ಪ್ರದೇಶದಲ್ಲಿ ಗುದ್ದಲಿ ಪೂಜೆಯನ್ನು ಮಾಡಲಿಕ್ಕೆ ಅಧಿಕಾರಿಗಳು ಇಲ್ಲಿಗೆ ಬಂದಿದ್ದರು. ಅದೇ ಸಂದರ್ಭದಲ್ಲಿ ಸ್ಥಳೀಯರು ಪ್ರತಿಭಟನೆ ಮಾಡುವುದರ ಮೂಲಕ ಅವರನ್ನು ಇಲ್ಲಿಂದ ವಾಪಸ್ಸು ಕಳಿಸಲಾಯಿತು. ಆ ನಂತರ ಮರುದಿನವೇ ಅವರ ಕೆಲವೊಂದು ಸೊತ್ತುಗಳನ್ನು ಅಳವಡಿಸಲಿಕ್ಕೆ ಇಲ್ಲಿ ಮತ್ತೆ ಕಾಂಟ್ರಾಕ್ಟರ್ ಜೊತೆ ಇಲ್ಲಿ ಮತ್ತೆ ಪುನಃ ಟೋಲ್ ಗೇಟ್ ನಿರ್ಮಾಣ ಮಾಡಲಿಕ್ಕೆ ಪ್ರಯತ್ನ ಮಾಡಲಾಯಿತು. ಆವಾಗ ಸ್ಥಳೀಯರು ಬಹಳ ಸ್ವಲ್ಪ ಕೋಪದಲ್ಲಿ ವರ್ತಿಸಿ ಅವರನ್ನು ಅವರಿಗೆ ಬಂದವರಿಗೆ ವಾಪಸ್ಸನ್ನು ಓಡಿಸಲಾಯಿತು. ಅದಾದ ಬಳಿಕ ಪಡುಬಿದ್ರಿಯ ಮಹಾಗಣಪತಿಯ ದೇವರ ಸನ್ನಿಧಾನದಲ್ಲಿ ಸಮಸ್ತ ನಾಗರಿಕ ಬಂಧುಗಳು ಪಕ್ಷಾತೀತವಾಗಿ, ಜಾತ್ಯತೀತವಾಗಿ ಹೋರಾಟ ಮಾಡುವ ನಿರ್ಧಾರವನ್ನು ಮಾಡಿ ಗಣಪತಿ ದೇವರ ಮುಂದೆ ಪ್ರಾರ್ಥನೆಯನ್ನು ಮಾಡಿ ಹೋರಾಟಕ್ಕೆ ಚಾಲನೆ ಮಾಡಲಾಯಿತು. ಬಹಳ ದೊಡ್ಡ ಮಟ್ಟಿನಲ್ಲಿ ಪ್ರತಿಭಟನಾ ಸಭೆಯನ್ನು ಕಂಚಿನಡ್ಕದಲ್ಲಿ ಮಾಡ್ತಾ ಇದ್ದೇವೆ. ಜಾತ್ಯತೀತವಾಗಿ, ಧರ್ಮಾತೀತವಾಗಿ ಬಹಳ ದೊಡ್ಡ ಪ್ರತಿಭಟನೆಯನ್ನು ಮಾಡ್ತೇವೆ ಅನ್ನುವಂಥದ್ದನ್ನು ಮಾಧ್ಯಮದ ಮೂಲಕ, ಪತ್ರಿಕೆಗಳ ಮೂಲಕ ಸರ್ಕಾರಕ್ಕೆ ಎಚ್ಚರಿಕೆ ನೀಡಲಾಯಿತು. ಎಲ್ಲ ರಾಜಕೀಯ ಪಕ್ಷಗಳು ಕೂಡ ತಮ್ಮದೇ ರೀತಿಯಲ್ಲಿ ಸರ್ಕಾರಕ್ಕೆ ಒತ್ತಡವನ್ನು ತರಲಾಯಿತು. ಆದರೆ ನಮ್ಮ ಹೋರಾಟ ಬೆಳ್ಮಣ್ಣಿನಲ್ಲಿ 2018ಕ್ಕೆ ಪ್ರಾರಂಭವಾದಂಥ ಈ ಟೋಲ್ ಹೋರಾಟ ಉದ್ದೇಶ ಒಂದೇ ಆಗಿತ್ತು, ಗುರಿ ಒಂದೇ ಆಗಿತ್ತು, ಧ್ಯೇಯ ಒಂದೇ ಆಗಿತ್ತು. ಕಾರ್ಕಳ ಪಡುಬಿದ್ರಿ ರಾಜ್ಯ ಹೆದ್ದಾರಿಯಲ್ಲಿ ಎಲ್ಲಿಯೂ ಕೂಡ ಯಾವುದೇ ಕಾರಣಕ್ಕೂ ಟೋಲ್ ಪ್ರಸ್ತಾವನೆ ಮಾಡಲಿಕ್ಕೆ ನಾವು ಬಿಡುವುದಿಲ್ಲ. ಶಾಶ್ವತವಾಗಿ ಈ ರಸ್ತೆಯಲ್ಲಿ ಟೋಲ್ ರದ್ದಾಗಬೇಕು ಅನ್ನುವಂಥದ್ದು. ಯಾಕಂತ ಹೇಳಿದರೆ ಕೆಲವೊಂದು ಕಾರಣಗಳು ಹೇಳಲಿಕ್ಕೆ ಇಚ್ಛೆ ಪಡ್ತಾ ಇದ್ದೇವೆ. ಮಹಾಜನಗಳೇ, ಕಾರ್ಕಳ ಪಡುಬಿದ್ರಿ ಅನ್ನುವಂಥದ್ದು ಒಂದು ಎರಡು ಬಹಳ ದೊಡ್ಡ ನಗರಗಳನ್ನು ಸಂಧಿಸುವಂಥ ಹೆದ್ದಾರಿ ಅಲ್ಲ. 40 ಹಳ್ಳಿಗಳ ಜನರಿಗೆ ಅನುಕೂಲವಾಗುವಂತಹ ಕಾರ್ಕಳದಿಂದ ಪಡುಬಿದ್ರಿ ರಾಷ್ಟ್ರೀಯ ಹೆದ್ದಾರಿಯನ್ನು ಸಂಪರ್ಕಿಸುವಂಥ ಒಂದು ಕೂಡು ರಸ್ತೆ. ಸರ್ವಿಸ್ ರಸ್ತೆಗಳು ಇಲ್ಲ, ಡಿವೈಡರ್ಗಳು ಇಲ್ಲ, ಇಲ್ಲಿ ಬಹಳ ದೊಡ್ಡ ಸೇತುವೆಗಳು ಇಲ್ಲ, ಅಂಡರ್ ಪಾಸ್ಗಳು ಇಲ್ಲ, ದೊಡ್ಡ ಚರಂಡಿಗಳು ಇಲ್ಲ, ರೈಲ್ವೆ ಟ್ರ್ಯಾಕ್ಗಳು ಇಲ್ಲ. ಈ ಥರದ ಇರುವಂತಹ ಸಣ್ಣ ಒಂದು ರಸ್ತೆಯಲ್ಲಿ ಸುಂಕ ವಸೂಲಾತಿ ಕೇಂದ್ರ ಮಾಡಲಿಕ್ಕೆ ನಾವು ಅವಕಾಶ ಕೊಡುವುದಿಲ್ಲ. ಮತ್ತು ಇಲ್ಲಿಂದ 4 ಕಿಲೋಮೀಟರ್ ಅಂತರದಲ್ಲಿ ಹೆಜಮಾಡಿ ಟೋಲ್ ಗೇಟ್ ಕಾರ್ಯನಿರ್ವಹಿಸ್ತಾ ಇದೆ. ಅದಕ್ಕೋಸ್ಕರ ಇಲ್ಲಿಯ ಜನರಿಗೆ ಹೊರೆಯಾಗ್ತದೆ ಅನ್ನುವಂಥ ನಿಟ್ಟಿನಲ್ಲಿ ನಾವು ಈ ಪ್ರತಿಭಟನೆಯನ್ನು ಮಾಡ್ತಾ ಇದ್ದೇವೆ. ಇವತ್ತಿನ ಪ್ರತಿಭಟನೆ ಧರ್ಮಾತೀತವಾಗಿದೆ, ಜಾತ್ಯತೀತವಾಗಿದೆ, ಪಕ್ಷಾತೀತವಾಗಿದೆ. ಯಾವುದೇ ನಾಯಕರು ಕೂಡ ವೇದಿಕೆಗೆ ಬಂದು ಮಾತಾಡುವಾಗ ಯಾವುದೇ ಪಕ್ಷವನ್ನು, ಯಾವುದೇ ಪಕ್ಷದ ವ್ಯಕ್ತಿಯನ್ನು, ಯಾವುದೇ ರಾಜಕೀಯ ನಾಯಕರ ಹೆಸರನ್ನು ಉಲ್ಲೇಖ ಮಾಡುವುದನ್ನು ನಾವು ಉಲ್ಲೇಖ ಮಾಡಬಾರದು ಎನ್ನುವಂಥದ್ದನ್ನು ಸ್ಪಷ್ಟವಾಗಿ ವಿನಂತಿ ಮಾಡಿಕೊಳ್ತಾ ಇದ್ದೇವೆ. ಆಗಮಿಸಿದಂಥ ಮಹಾಜನಗಳಲ್ಲಿ ವಿನಂತಿ ಮಾಡಿಕೊಳ್ಳುವಂಥದ್ದು, ಯಾವುದೇ ಪಕ್ಷದ ವ್ಯಕ್ತಿ ಮಾತಾಡುವಾಗ ಆ ಪಕ್ಷದ ಪರ ಅಥವಾ ವಿರೋಧ ಯಾವುದೇ ಘೋಷಣೆ ಕೂಗುವಂತಿಲ್ಲ. ಹೋರಾಟ ಸಮಿತಿಯ ಘೋಷಣೆ ಮಾತ್ರ ನಮಗೆ ಕೇಳಲಿಕ್ಕೆ ಸಿಗಬೇಕಿವತ್ತು. ಯಾವುದೇ ಪಕ್ಷದ ಬಾವುಟಗಳು, ಪಕ್ಷದ ಚಿಹ್ನೆಗಳು ಸಭಾಂಗಣದ ಒಳಗೆ ಬರಬಾರದು ಅನ್ನುವಂಥದ್ದು ನಮ್ರ ವಿನಂತಿ. ಇದು ಪಕ್ಷಾತೀತವಾದ ಹೋರಾಟ, ಜಾತ್ಯತೀತವಾಗಿ ಧರ್ಮಾತೀತವಾಗಿ ಮಾಡುವಂಥ ಹೋರಾಟ. ನಮ್ಮ ಹೋರಾಟ ಇರುವಂಥದ್ದು ಕಾರ್ಕಳ ಪಡುಬಿದ್ರಿಯ ರಾಜ್ಯ ಹೆದ್ದಾರಿಗೆ ಟೋಲ್ ಸುಂಕ ವಸೂಲಾತಿ ಪ್ರಸ್ತಾವನೆ ಶಾಶ್ವತ ರದ್ದಾಗಬೇಕು. ತಾತ್ಕಾಲಿಕ ರದ್ದಾವತಿ ಆದೇಶಗಳು ಯಾವುದು ನಮಗೆ ಬೇಡ, ಅಗತ್ಯನೂ ಇಲ್ಲ. ತಾತ್ಕಾಲಿಕವಾದಂಥ ರದ್ದತಿ ಆದೇಶಗಳನ್ನು ನಾವು ಅದನ್ನೇ ಸಾಧನೆ, ಅದೇ ನಮ್ಮ ವಿಜಯ ಅಂತೇಳಿ ನಾವು ಎನಿಸ್ಕೊಂಡ್ರೆ ನಮ್ಮಂಥ ಮೂರ್ಖರು ಮತ್ತಿಲ್ಲ. ಅದಕ್ಕೋಸ್ಕರ ನಮ್ಮದು ಶಾಶ್ವತ ರದ್ದಾಗಬೇಕು. ರಾಜ್ಯಪತ್ರದಲ್ಲಿ ಅಧಿಕೃತವಾಗಿ ರಾಜ್ಯಪತ್ರದಲ್ಲಿ ನಮಗೆ ನಮಗೆ ಆದೇಶ ಸಿಗಬೇಕು ಅನ್ನುವಂಥ ಸ್ಪಷ್ಟವಾದಂಥ ನಿರ್ಧಾರದಲ್ಲಿ ಇವತ್ತು ಈ ಪ್ರತಿಭಟನಾ ಸಭೆಯನ್ನು ನಾವು ಮಾಡ್ತಾ ಇದ್ದೇವೆ. ಯಾವುದೇ ಭರವಸೆಗಳು ನಮಗೆ ಬೇಡ, ಯಾವುದೇ ಆಶ್ವಾಸನೆಗಳು ನಮಗೆ ಬೇಡ. ನಮಗೆ ಬೇಕಾಗಿರೋದು ರಾಜ್ಯಪತ್ರದಲ್ಲಿ ಸಂಪೂರ್ಣವಾಗಿ ಶಾಶ್ವತವಾಗಿ ಟೋಲ್ ಪ್ರಸ್ತಾವನೆ ಈ ರಸ್ತೆಯಲ್ಲಿ ರದ್ದಾಗಬೇಕು ಅನ್ನುವಂಥದ್ದು ಮಾತ್ರ. ಅದಕ್ಕೋಸ್ಕರ ಇವತ್ತು ನಮ್ಮ ಸಮಿತಿಯ ಜೈಕಾರದ ಮಾತ್ರ ಕೇಳಲಿ, ಸಮಿತಿಗೆ ನಮ್ಮ ಹೋರಾಟ ಎಲ್ಲರನ್ನು ಸೇರಿ ಮಾಡುವಂಥ ಹೋರಾಟಕ್ಕೆ ಜಯವಾಗಲಿ ಅಂಥೇಳಿ ಎಲ್ಲ ರಾಜಕೀಯ ನಾಯಕರಿಗೂ, ಎಲ್ಲ ಪಕ್ಷದ ಮುಖಂಡರಿಗೂ, ಪ್ರತಿಯೊಬ್ಬ ಬಂಧುಗಳಿಗೂ ನಮ್ರ ವಿನಂತಿ ಮಾಡಿಕೊಳ್ಳುವಂಥದ್ದು, ರಾಜಕೀಯದ ಚಪ್ಪಲಿಯನ್ನು ರಸ್ತೆ ಬದಿ ಇಟ್ಟು ಸಭಾಂಗಣದ ಒಳಗೆ ಬನ್ನಿ ಅಂತೇಳಿ ವಿನಂತಿಯನ್ನು ಮಾಡಿಕೊಂಡು ಇದೀಗ ತುರ್ತು ಕಾರ್ಯಕ್ರಮದ ನಿಮಿತ್ತ ತೆರಳಲಿರುವಂಥ ಸಂಸದರು ನಮ್ಮನ್ನುದ್ದೇಶಿಸಿ ಎರಡು ಮಾತಾಡಬೇಕು ಅಂತ ವಿನಂತಿ ಮಾಡಿಕೊಳ್ತಾ ಇದ್ದೇವೆ. ಎಲ್ಲ ಬಂಧುಗಳಿಗೆ ನಮಸ್ಕಾರ. ನಿನ್ನೆ ಸಂಜೆ ನಾನು ಮೈಸೂರಲ್ಲಿರಬೇಕಾಗಿತ್ತು. ರಾಜ್ಯಪಾಲರ, ಮೇಘಾಲಯ ರಾಜ್ಯಪಾಲರ ಜೊತೆ ಒಂದು ಸಭೆ ಇತ್ತು. ನಮ್ಮ ಶಾಸಕರಾದ ಗುರುಮೆ ಸುರೇಶ್ ಶೆಟ್ಟರು ನನ್ನ ಕ್ಷೇತ್ರದ ವ್ಯಾಪ್ತಿಯಲ್ಲಿ ಬರುತ್ತೆ ಕಂಚಿನಡ್ಕ, ಭಾಳ ದೊಡ್ಡ ಸಭೆಯಾಗಿ ಸಂಸದನಾಗಿ ನೀನು ಇರಬೇಕು ಅಂತ ಹೇಳಿದರು. ಭಾಳ ಪ್ರೀತಿಯಿಂದ ಒಪ್ಕೊಂಡು ಈ ಕಾರ್ಯಕ್ರಮ ಬಂದಿದ್ದೇನೆ. ಅನೇಕ ವಿಚಾರಗಳನ್ನು ಚರ್ಚೆ ಮಾಡಬೇಕಾದಂಥ ಅವಶ್ಯಕತೆಗಳಿಲ್ಲ. ನಿಮ್ಮ ಸಂಸದನಾಗಿ ನನ್ನ ಸ್ಪಷ್ಟವಾದ ಅಭಿಪ್ರಾಯವನ್ನು ಈಗಾಗಲೇ ರಾಜ್ಯ ಸರ್ಕಾರಕ್ಕೆ ಹೇಳಿದ್ದೆ. ಯಾವುದೇ ಕಾರಣಕ್ಕೂ ಕೂಡ ಈ ರಾಜ್ಯ ಹೆದ್ದಾರಿಯಲ್ಲಿ, ಪ್ರಸ್ತಾವಿತ ರಾಜ್ಯ ಹೆದ್ದಾರಿಯಲ್ಲಿ ಯಾವುದೇ ಕಾರಣಕ್ಕೂ ಕೂಡ ಟೋಲ್ ಗೇಟನ್ನು ನಿರ್ಮಿಸಬಾರ್ದು ಅನ್ನುವಂಥ ಆಗ್ರಹವನ್ನು ರಾಜ್ಯ ಸರ್ಕಾರಕ್ಕೆ ಮಾಡಿದ್ದೆ. ಸುಮಾರು 10 ವರ್ಷಗಳಾಯಿತು ಈ ರಸ್ತೆಯಾಗಿ. ನನ್ನ ಅನುಭವದ ಪ್ರಕಾರ ಒಂದು 10 ವರ್ಷಗಳ ಹಿಂದಿಂದ ಇರುವಂಥ ರಸ್ತೆ ಇದು. ಈಗ ಇದಕ್ಕೆ ಮತ್ತೆ ಮತ್ತೆ ನಾವು ಟೋಲ್ ಮಾಡ್ತೇವೆ ಅನ್ನೋದರಲ್ಲಿ ಅರ್ಥವೂ ಇಲ್ಲ. ವಿಶೇಷವಾಗಿ ಸಂಘಟಕರು ಹೇಳಿದಂತೆ ಇನ್ನೊಂದು 5-6 ಕಿಲೋಮೀಟ್ರಲ್ಲಿ ರಾಷ್ಟ್ರೀಯ ಹೆದ್ದಾರಿಯಲ್ಲಿ ಮತ್ತೊಂದು ಟೋಲ್ ಸಿಗ್ತಾ ಇರೋದ್ರಿಂದ ಯಾರೇ ತಿರುಗಿದ್ರೂ ಕೂಡ ಮತ್ತೊಂದು ಸಾರಿ ಕರ ಬರುವಂಥ ಅಪಾಯಗಳಿರುತ್ತೆ. ಆ ಹಿನ್ನೆಲೆಯಲ್ಲಿ ಗ್ರಾಮೀಣ ಪ್ರದೇಶದಲ್ಲಿ ಹಾದು ಹೋಗುವಂಥ ಈ ರಸ್ತೆಯಲ್ಲಿ ಟೋಲ್ ಮಾಡುವುದು ವೈಜ್ಞಾನಿಕವಾಗಿಯೂ ಸರಿಯಲ್ಲ, ಆಡಳಿತಾತ್ಮಕವಾಗಿಯೂ ಸರಿಯಲ್ಲ, ಜನಾಭಿಪ್ರಾಯ ಮತ್ತು ಆರ್ಥಿಕ ವ್ಯವಸ್ಥೆಯಲ್ಲೂ ಸರಿಯಲ್ಲ ಅನ್ನುವ ಕಾರಣಕ್ಕೆ ಸ್ಪಷ್ಟವಾಗಿ ನಾನು ರಾಜ್ಯ ಸರ್ಕಾರಕ್ಕೆ ಆಗ್ರಹಪಡಿಸ್ತೇನೆ ಮತ್ತು ವಿನಂತಿ ಮಾಡ್ತೇನೆ. ಈಗಾಗಲೇ ಪಿಡಬ್ಲ್ಯೂ ಮಂತ್ರಿಗಳು ಕೊಟ್ಟಿರುವಂಥ ಒಂದು ಟಿಪ್ಪಣಿಯಲ್ಲಿ ತಾತ್ಕಾಲಿಕವಾಗಿ ತಡೆ ಹಿಡಿಯಲಾಗಿದೆ ಅನ್ನುವಂಥ ಮಾತನ್ನು ಕೂಡ ನೋಡಿದೆ. ನಾನು ಸಂಸದನಾಗಿ ನಾನು ಪಿಡಬ್ಲ್ಯೂ ಮಂತ್ರಿಯವರನ್ನು ಕೂಡ ವಿನಂತಿ ಮಾಡ್ತೇನೆ, ಒಂದು 2-3 ದಿವಸದಲ್ಲಿ ಭೇಟಿಯಾಗಿ ಆ ಟಿಪ್ಪಣಿ ಅನ್ನುವುದು ಅಧಿಕೃತವಾಗಿ ರಾಜ್ಯಪತ್ರವಾಗಿ ಅಧಿಕೃತವಾಗಿ ಆದೇಶ ಮಾಡಬೇಕು ಅನ್ನುವಂಥ ಆಗ್ರಹವನ್ನು ನಾನು ಮಾಡ್ತೇನೆ. ಒಟ್ಟಾರೆ ಇಡೀ ಈ ಟೋಲ್ಗೇಟಿನ ವಿರೋಧಿಸಿರುವಂಥ ಪ್ರತಿಯೊಂದು ಮನಸ್ಸುಗಳಿಗೂ ಕೂಡ ಸಂಸದನಾಗಿ ನನ್ನ ಪೂರ್ಣ ಬೆಂಬಲ ಇದೆ ಅನ್ನೋದನ್ನು ವ್ಯಕ್ತಪಡಿಸಿ, ಯಾವ ಕಡೆ ಕೂಡ ಇದರ ಉಲ್ಲೇಖ ಮಾಡಬೇಕಾದಂಥ ಅಗತ್ಯ ಇದ್ದರೆ ರಾಜ್ಯ ಸರ್ಕಾರದ ಪಿಡಬ್ಲ್ಯೂ ಮಂತ್ರಿಗಳನ್ನು ಖುದ್ದಾಗಿ ಭೇಟಿ ಮಾಡುವುದನ್ನು ಕಾದಿರಿಸಿಕೊಂಡು ನಿಮ್ಮ ಸಮಿತಿಯವರು ಎಲ್ಲೇ ಕರೆದರೂ ಕೂಡ ಬಂದು ನಿಮ್ಮ ಬೆಂಬಲವನ್ನು ಘೋಷಣೆ ಮಾಡ್ತೇನೆ. ರಾಜಕೀಯೇತರವಾಗಿ, ಪಕ್ಷಾತೀತವಾಗಿ, ಧರ್ಮಾತೀತವಾಗಿ, ಜಾತ್ಯತೀತವಾಗಿ ಸಮಸ್ಯೆಗಳನ್ನು ಮಾತ್ರ ಮುಂದಿಟ್ಟು ಅದಕ್ಕೆ ಪರಿಹಾರ ಕೊಡುವಂಥ ಸುಹಾಸ್ ಹೆಗಡೆಯವರ ನೇತೃತ್ವದ ಈ ಟೋಲ್ಗೇಟ್ ವಿರೋಧಿ ಸಮಿತಿಗೆ ಪೂರ್ಣ ಬೆಂಬಲವನ್ನು ಘೋಷಣೆ ಮಾಡಿ, ತುರ್ತಾಗಿ ನನಗೆ ಮೈಸೂರಲ್ಲಿ ಹೋಗಬೇಕಾದಂಥ ಅನಿವಾರ್ಯತೆ ಇರುವುದರಿಂದ ನನಗೆ ಹೋಗಲಿಕ್ಕೆ ಅನುಮತಿ ಕೊಡಬೇಕು ಅಂತ ವಿನಂತಿ ಮಾಡ್ತೇನೆ. ನಮಸ್ಕಾರ, ಧನ್ಯವಾದ. ನಿಮ್ಮ ಜೊತೆ ನಾವಿದ್ದೇವೆ. ಪಕ್ಷಾತೀತವಾಗಿ, ಜಾತ್ಯತೀತವಾಗಿ, ಧರ್ಮಾತೀತವಾಗಿ ಮಾಡುವಂಥ ಹೋರಾಟಕ್ಕೆ ನಿಮ್ಮ ಜೊತೆ ನಾನಿದ್ದೇನೆ ಎನ್ನುವಂಥ ಭರವಸೆಯ ಮಾತುಗಳನ್ನಾಡ್ತಾ, ಖಂಡಿತವಾಗಿ ನಿಮ್ಮ ಒತ್ತಡ ಸರ್ಕಾರದ ಮೇಲೆ ಬೇಕು. ಇದು ಶಾಶ್ವತ ರದ್ದಾಗಲಿಕ್ಕೆ ನಿಮ್ಮ ಸಂಪೂರ್ಣ ಸಹಕಾರ ನಮಗೆ ಬೇಕು ಅಂತೇಳಿ ನಿಮ್ಮಲ್ಲಿ ವಿನಂತಿಯನ್ನು ಮಾಡಿಕೊಳ್ತಾ ನಿಮಗೆ ಧನ್ಯವಾದವನ್ನು ಸಮರ್ಪಿಸ್ತಾ ಇದ್ದೇವೆ. ಇವತ್ತಿನ ಈ ಪ್ರತಿಭಟನಾ ಸಭೆಯಲ್ಲಿ ನಮ್ಮೆಲ್ಲರಿಗೂ ಆಶೀರ್ವಚನ ನೀಡಲಿಕ್ಕಿರುವಂಥ ಕೇಮಾರು ಮಠದ ಈಶ ವಿಠಲದಾಸ್ ಸ್ವಾಮೀಜಿಯವರ ಬಂದಿದ್ದಾರೆ, ಅವರನ್ನು ಸ್ವಾಗತಿಸ್ತಾ ಇದ್ದೇವೆ. ಚರ್ಚಿನ ಮತ್ತು ಮಸೀದಿಯ ಧರ್ಮಗುರುಗಳು ಇನ್ನೇನು ನಮ್ಮ ಜೊತೆ ಸೇರಿಕೊಳ್ಳಿಕ್ಕಿದ್ದಾರೆ. ಅವರು ಬಂದ ತಕ್ಷಣ ನಾವೀ ಪ್ರತಿಭಟನಾ ಸಭೆಯನ್ನು ಪ್ರಾರಂಭ ಮಾಡ್ತಾ ಇದ್ದೇವೆ. ಪ್ರತಿಭಟನಾ ಸಭೆಗೆ ಬೇರೆ ಬೇರೆ ಕಡೆಯಿಂದ ನಮ್ಮ ಜೊತೆ ಸೇರಿಕೊಂಡಂಥ ಬೇರೆ ಬೇರೆ ಸಂಘಟನೆಗಳ ಮುಖ್ಯಸ್ಥರನ್ನು ಗುರುತಿಸಿ ಗೌರವಿಸುವುದು ನಮ್ಮ ಆದ್ಯ ಕರ್ತವ್ಯ ಆಗಿರ್ತದೆ. ಕಟ್ಟಡ ಸಾಮಗ್ರಿ ಸಾಗಾಟ ಲಾರಿ ಮಾಲಕರ ಸಂಘಟನೆಗಳ ಒಕ್ಕೂಟ, ಇದರ ಅಧ್ಯಕ್ಷರು, ಪದಾಧಿಕಾರಿಗಳು ನಮ್ಮ ಜೊತೆ ಸೇರಿಕೊಂಡಿದ್ದಾರೆ. ಅವರ ಇರುವಿಕೆಯನ್ನು ಗೌರವಿಸ್ತಾ ಇದ್ದೇವೆ. ಕೊಡದಬ್ಬು ದೇವಸ್ಥಾನ, ಸಂತೆಕಟ್ಟೆ, ಪಡುಬಿದ್ರೆ ಇಲ್ಲಿಯ ಎಲ್ಲ ಪದಾಧಿಕಾರಿಗಳನ್ನು ಗುರುತಿಸಿ ಗೌರವಿಸ್ತಾ ಇದ್ದೇವೆ. ಮುಂಡಾಳ ಯುವ ವೇದಿಕೆ ಪಡುಬಿದ್ರೆ ಇವರನ್ನು ಗುರುತಿಸಿ ಗೌರವಿಸ್ತಾ ಇದ್ದೇವೆ. ರಿಕ್ಷಾ ಚಾಲಕ ಮಾಲಕರ ಸಂಘ ಬೆಳ್ಮಣ್ಣು ಇವರನ್ನು ಗುರುತಿಸಿ ಗೌರವಿಸ್ತಾ, ಸಾಗರ ವಿದ್ಯಾಮಂದಿರ ಶಾಲೆಯ ಸಿಬ್ಬಂದಿ ವರ್ಗದವರನ್ನು ಗುರುತಿಸ್ತಾ ಇದ್ದೇವೆ. ದುಬೈ ಸೋಷಿಯಲ್ ವರ್ಲ್ಡ್ನ ಅಬ್ದುಲ್ ರಜಾಕ್ ಅವರನ್ನು ಗುರುತಿಸಿ ಗೌರವಿಸ್ತಾ, ಪಲಿಮಾರು ಗ್ರಾಮ ಪಂಚಾಯತಿನ ಅಧ್ಯಕ್ಷರು ನಮ್ಮ ಜೊತೆ ಇದ್ದಾರೆ. ಪಡುಬಿದ್ರಿ ಗ್ರಾಮ ಪಂಚಾಯತಿನ ಅಧ್ಯಕ್ಷರು, ಮುದರಂಗಡಿ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು, ಇನ್ನ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ಹಾಗೂ ಕಾಪು ಕ್ಷೇತ್ರದ ಬಿಜೆಪಿ ಅಧ್ಯಕ್ಷರು ಹಾಗೂ ಪ್ರೀಮಿಯರ್ ಬಿಲ್ಡರ್ಸಿನ ಮಾಲಕರು ಮಣಿಪಾಲ ಸತೀಶ್ ತಂತ್ರಿ, ಹಾಗೆ ವ್ಯವಸಾಯ ಸೇವಾ ಸಂಘ ಅಧ್ಯಕ್ಷರು ಶಿರುವ ಕುತ್ಯಾರ್ ಪ್ರಸಾದ್ ಶೆಟ್ಟಿ, ಶ್ರೀ ಸುಬ್ರಹ್ಮಣ್ಯ ದೇವಸ್ಥಾನ ಪಾದಬೆಟ್ಟು ಇಲ್ಲಿಯ ಆಡಳಿತ ಮುಕ್ತೇಶ್ವರ ಜಿತೇಂದ್ರ ಶೆಟ್ಟಿ, ತರಂಗಿಣಿ ಮಿತ್ರ ಮಂಡಳಿ ಪಡುಬಿದ್ರಿ ಹರೀಶ್ ತಂತ್ರಿ ಹಾಗೂ ಕಾರು ಚಾಲಕ ಮಾಲಕ ಸಂಘ ಪಡುಬಿದ್ರಿ, ಹೆಜಮಾಡಿ ಕಾರು ಟೆಂಪೋ ಚಾಲಕ ಮಾಲಕರ ಸಂಘ, ಕಾಡಿಪಟ್ನ ಮೊಗವೀರ ಮಹಾಸಭಾ, ಶ್ರೀ ರಾಜರಾಜೇಶ್ವರಿ ದೇವಸ್ಥಾನ ಕಂಚಿನಡ್ಕ, ನಡಿಪಟ್ಲ ಮೊಗವೀರ ಮಹಾಸಭಾ ಪಡುಬಿದ್ರೆ, ಮಹಿಳಾ ಮಹಾಸಭಾ ಪಡುಬಿದ್ರೆ, ವಿಶ್ವಕರ್ಮ ಸಂಘ ಎರ್ಮಾಳು ತೆಂಕ, ಚೈತನ್ಯ ಮಿತ್ರ ಮಂಡಳಿ ಕಲ್ಯ, ಹಾಲು ಉತ್ಪಾದಕರ ಸಂಘ ನಂದಿಕೂರು, ಸುಚರಿತಾ ಶೆಟ್ಟಿ ಕೆಎಂಎಫ್ನ ಅಧ್ಯಕ್ಷರು, ಹಾಲು ಉತ್ಪಾದಕರ ಸಂಘ ನಂದಿಕೂರು, ನಂದಿಕೂರು ಎಜುಕೇಷನ್ ಟ್ರಸ್ಟ್ ಮತ್ತು ಶಾಲಾಭಿವೃದ್ಧಿ ಸಮಿತಿ, ಮೊಗವೀರ ಮಹಾಸಭಾ ಹೆಜಮಾಡಿ, ಪಡುಬಿದ್ರೆ ಗಣಪತಿ ಹೈಸ್ಕೂಲ್ ಹಳ ವಿದ್ಯಾರ್ಥಿ ಸಂಘ, ಹೆಜಮಾಡಿ ಗ್ರಾಮ ಪಂಚಾಯತ್, ನಡಿಕುದ್ರು ಯುವಕ ಸಂಘ ಹೆಜಮಾಡಿ ಕೋಡಿ, ಕರಾವಳಿ ಯುವಕ ಯುವತಿ ವೃಂದ ಹೆಜಮಾಡಿ, ಮಟ್ಟು ಮೊಗವೀರ ಮಹಾಸಭಾ ಹೆಜಮಾಡಿ, ಕಾಡಿಪಟ್ನ ಮಹಿಳಾ ಮಂಡಳಿ ಪಡುಬಿದ್ರಿ, ಸಂಜೀವಿನಿ ಗ್ರೂಪ್, ಸಂಜೀವಿನಿ ಪ್ರಸನ್ನ ಪಾರ್ವತಿ ತಂಡ, ಮುದ್ರಂಗಡಿ ಗಣೇಶೋತ್ಸವ ಸಮಿತಿ, ಪ್ರಗತಿ ಮಹಿಳಾ ಮಂಡಳಿ ಮುದ್ರಂಗಡಿ, ಸತ್ಯನಾರಾಯಣ ಪೂಜಾ ಸಮಿತಿ ಇನ್ನ, ನಿತ್ಯಾನಂದ ಸ್ಪೋರ್ಟ್ಸ್ ಕ್ಲಬ್ ಇನ್ನ, ರಿಕ್ಷಾ ಚಾಲಕ ಮಾಲಕರ ಸಂಘ ಮುದ್ರಂಗಡಿ ಇವರೆಲ್ಲರ ಇರುವಿಕೆಯನ್ನು ಗುರುತಿಸಿ ಪ್ರೀತಿಪೂರ್ವಕವಾಗಿ ಗೌರವಿಸ್ತಾ ಇದ್ದೇವೆ. ಪಾದೆಬೆಟ್ಟು ಸುಬ್ರಹ್ಮಣ್ಯ ಯುವಕ ಯುವತಿ ಮಂಡಳ ಇದರ ಅಧ್ಯಕ್ಷ ಪದಾಧಿಕಾರಿಗಳನ್ನು ಗುರುತಿಸಿ ಗೌರವಿಸ್ತಾ ಇದ್ದೇವೆ. RSB ಸಂಘ ಮಣಿಪಾಲ ಅಧ್ಯಕ್ಷ ಶ್ರೀ ಶ್ರೀಶನಾಯಕ್ ಇವರ ಇರುವಿಕೆಯನ್ನು ಗುರುತಿಸಿ ಗೌರವಿಸ್ತಾ ಇದ್ದೇವೆ. ರಾಜ್ಯ ಬಸ್ಸು ಮಾಲಕರ ಒಕ್ಕೂಟದ ಅಧ್ಯಕ್ಷ ಕುಯಿಲಾಡಿ ಸುರೇಶ್ ನಾಯಕ್ ಇವರ ಗುರುತಿಸಿ ಗೌರವಿಸ್ತಾ ಇದ್ದೇವೆ. ದಲಿತ ಸಂಘರ್ಷ ಸಮಿತಿ ಪಡುಬಿದ್ರಿ ಘಟಕ, ಕುಲಾಲ ಸಂಘ ಕಾಪು ಇವರೆಲ್ಲರನ್ನು ಗುರುತಿಸಿ ಗೌರವಿಸ್ತಾ ಇದ್ದೇವೆ. ಉಡುಪಿಯ ಕೃಷಿಕ ಸಂಘವನ್ನು ಕೂಡ ಅದರ ಅಧ್ಯಕ್ಷ ಪದಾಧಿಕಾರಿಗಳ ಇರುವಿಕೆಯನ್ನು ಗುರುತಿಸಿ ಗೌರವಿಸ್ತಾ ಇದ್ದೇವೆ. ಹಿತರಕ್ಷಣಾ ಸಮಿತಿ ಪಲಿಮಾರು ಇದರ ಅಧ್ಯಕ್ಷ ಪದಾಧಿಕಾರಿಗಳನ್ನು ಗುರುತಿಸಿ ಗೌರವಿಸ್ತಾ ಇದ್ದೇವೆ. ಇನ್ನು ಯಾರಾದರೂ ಇದ್ದರೆ ದಯವಿಟ್ಟು ಎಂಟ್ರಿಯಲ್ಲಿ ನಿಮ್ಮ ಇರುವಿಕೆಯನ್ನು ಗುರುತಿಸಿ ನಮಗೆ ನಿಮ್ಮನ್ನು ಗುರುತಿಸಲಿಕ್ಕೆ ಸಹಕರಿಸಬೇಕು. ಇನ್ನು ಕೆಲವೇ ಕ್ಷಣಗಳಲ್ಲಿ ಈ ಪ್ರತಿಭಟನಾ ಬೃಹತ್ ಸಭೆಯನ್ನು ಪ್ರಾರಂಭ ಮಾಡ್ತಾ ಇದ್ದೇವೆ. ಇದೀಗ ಹೋರಾಟ ಸಮಿತಿಯ ಅಧ್ಯಕ್ಷರಾದಂಥ ನಂದಳಿಕೆ ಚಾವಡಿ ಅರಮನೆ ಸುಹಾಸ್ ಹೆಗ್ಡೆ ಅವರು ಎಲ್ಲ ನಮ್ಮ ಬಂದಂಥ ಎಲ್ಲ ಮಹನೀಯರನ್ನು ಅತಿಥಿ ಅಭ್ಯಾಗತರನ್ನು ಉದ್ದೇಶಿಸಿ ಒಂದೆರಡು ಮಾತಾಡಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇನೆ. ಈ ಭಾಗದ ಪೂರ ದೈವದೇವರನ್ನ ಹಿರಿಯರನ್ನ ಅಂಜನೆ ಮಾತಾ ಧರ್ಮ ಗುರುಕುಲಗಳನ್ನ ಆಶೀರ್ವಾದ ಗೆತೊಂದು ಬೆಳ್ಮಣ್ಣು ನಂದಳಿಕೆ ಬೋಳ ಭಾಗದಿಂದ ಪ್ರತಿಭಟನಾಕಾರರು ಮೆರವಣಿಗೆಯೊಂದಿಗೆ ನಮ್ಮನ್ನು ಸೇರಿಕೊಳ್ತಾ ಇದ್ದಾರೆ. ಕಾರ್ಕಳ ನಿಟ್ಟೆ ಕಲ್ಯ, ಕಾರ್ಕಳ ನಿಟ್ಟೆ, ಬೆಳ್ಮಣ್ಣಿನ ಆ ಕಡೆ ಕಾಂತಾವರ, ಮೀಯಾರು, ಕಾರ್ಕಳ, ರೆಂಜಾಳ, ಬೋಳ, ಬೆಳ್ಮಣ್ಣು, ನಂದಳಿಕೆ, ಸೂಡ, ಕಲ್ಯ, ಹಾಳೆಕಟ್ಟೆ, ಮುಣಕೂರು, ಮಾಳ ಎಲ್ಲ ಕಾರ್ಕಳ ವಿಧಾನಸಭಾ ಕ್ಷೇತ್ರದ ಎಲ್ಲ ಪ್ರತಿಭಟನೆಗೆ ಸಹಕರಿಸಿರುವಂತ ಎಲ್ಲರೂ ರ್ಯಾಲಿಯ ಮೂಲಕ ನಮ್ಮನ್ನು ಸೇರಿಕೊಳ್ತಾ ಇದ್ದಾರೆ. ಶೋಕ್ ಬಂತೇನೆ. ಪೊಲೀಸವರ ಜೊತೆ ಪಾರ್ಕಿಂಗ್ನಲ್ಲಿ ನಮ್ಮ ಯುವಕರ ತಂಡ ಕಾರ್ಯನಿರ್ವಹಿಸ್ತಾ ಇದೆ. ಅಚ್ಚುಕಟ್ಟಾಗಿ ಶಿಸ್ತುಬದ್ಧ ಪಾರ್ಕಿಂಗ್ ವ್ಯವಸ್ಥೆಯನ್ನು ಮಾಡಲಿಕ್ಕೆ ನೀವೆಲ್ಲರೂ ಸಹಕರಿಸಬೇಕು. ದಯವಿಟ್ಟು ಅವರ ಸೂಚನೆಗಳನ್ನು ಪಾಲಿಸಬೇಕು ಅಂತ ವಿನಂತಿಯನ್ನು ಮಾಡಿಕೊಳ್ತಾ ಇದ್ದೇವೆ. ಈ ಪ್ರತಿಭಟನೆ ಮಾದರಿಯಾಗಲಿ, ಶಿಸ್ತುಬದ್ಧವಾಗಿ ಬಹಳ ಅಚ್ಚುಕಟ್ಟಾದ ಕಾರ್ಯಕ್ರಮ ನಮ್ಮದಾಗಲಿ ಅಂತ ನಾವು ಆಶಿಸ್ತಾ ಇದ್ದೇವೆ. ಸ್ವಯಂ ಸೇವಕರು ಜನಕಲೆ ಒಂಚೂರು ನೀರ್ದ ವ್ಯವಸ್ಥೆ ಒಂಚೂರು ಮಲ್ತರಡೆ ಎಡ್ಡೆ ಎತ್ತನೆ ಪಿರವಡ್ ಕೊಲ್ದಿನಗಲೆ. ಸಭಾಂಗಣದಲ್ಲಿ ಆಸನಗಳು ಖಾಲಿ ಇದ್ದಾವೆ, ದಯವಿಟ್ಟು ಆಸನವನ್ನು ಸ್ವೀಕರಿಸಬೇಕು. ಮಾಧ್ಯಮ ಮಿತ್ರರು ನಮ್ಮ ಜೊತೆ ಸೇರಿಕೊಳ್ತಾ ಇದ್ದಾರೆ. ಮಾಧ್ಯಮ ಮಿತ್ರರ ಸಹಕಾರವನ್ನು ಯಾವತ್ತಿಗೂ ನಾವು ಮರೆಯುವಂತಿಲ್ಲ. ಬಹಳ ಅತ್ಯುತ್ತಮವಾಗಿ ನಮ್ಮ ಎಲ್ಲ ಹೋರಾಟದ ರೂಪುರೇಷೆಗಳನ್ನು ಪತ್ರಿಕಾ ಮಾಧ್ಯಮದ ಮೂಲಕ ಜನರಿಗೆ, ಸರ್ಕಾರಕ್ಕೆ ತಿಳಿಸಿದಂತಹ ಮಾಧ್ಯಮ ಮಿತ್ರರಿಗೆ ಬಹಳ ಪ್ರೀತಿಪೂರ್ವಕವಾಗಿ ನಾವು ಅಭಿನಂದನೆಗಳನ್ನು ಸಲ್ಲಿಸುತ್ತಾ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತವನ್ನು ನೀಡ್ತಾ ಇದ್ದೇವೆ. ಕಾರ್ಕಳ ವಿಧಾನಸಭಾ ಕ್ಷೇತ್ರದಿಂದ ಈ ಹೋರಾಟಕ್ಕೆ ಆಗಮಿಸಿರುವಂತಹ ಬೆಳ್ಮಣ್ಣು, ನಂದಳಿಕೆ, ಕಲ್ಯ, ಹಾಳೆಕಟ್ಟೆ, ನಿಟ್ಟೆ, ಬೋಳ, ಕಾಂತಾವರ, ಮುಣ್ಕೂರು, ಮುಲ್ಲಡ್ಕ, ರೆಂಜಾಳ, ಮಾಳ, ಕಾರ್ಕಳ ಕ್ಷೇತ್ರದ ಎಲ್ಲ ಗ್ರಾಮದ ಹೋರಾಟಗಾರರು ನಮ್ಮ ಜೊತೆ ಬಂದು ಸೇರಿಕೊಳ್ತಾ ಇದ್ದಾರೆ. ಪ್ರೀತಿಪೂರ್ವಕವಾಗಿ, ಗೌರವಪೂರ್ವಕವಾಗಿ ಅವರನ್ನು ಆತ್ಮೀಯವಾಗಿ ಈ ಕಾರ್ಯಕ್ರಮಕ್ಕೆ ನಾವು ಆಮಂತ್ರಿಸುತ್ತಾ ಸಭಾಂಗಣದ ಒಳಗೆ ಬಂದು ಆಸೀನರಾಗಬೇಕು. ದಯವಿಟ್ಟು ರಸ್ತೆಯ ಬದಿಯಲ್ಲಿ ನಿಲ್ಲಬಾರದಾಗಿ ವಿನಂತಿಯನ್ನು ಮಾಡಿಕೊಳ್ತಾ ಇದ್ದೇವೆ. ಉಪಹಾರದ ವ್ಯವಸ್ಥೆ ಆಗ್ತಾ ಇದೆ. ನೀವೆಲ್ಲ ಒಳಗಡೆ ಬಂದು ಆಸನವನ್ನು ಸ್ವೀಕರಿಸಿದರೆ ಹೋರಾಟ ಸಮಿತಿಯ ಅಧ್ಯಕ್ಷರು ತನ್ನ ಮಾತನ್ನು ಮುಂದುವರಿಸಲಿಕ್ಕಿದ್ದಾರೆ. ನಿಮ್ಮೆಲ್ಲರ ಸಹಕಾರವನ್ನು ನಾವು ಕೇಳ್ತಾ ಇದ್ದೇವೆ. ದಯವಿಟ್ಟು ಸಭಾಂಗಣದ ಒಳಗೆ ಬಂದು ಆಸನವನ್ನು ಸ್ವೀಕರಿಸಬೇಕು. ಶಾಂತಿಯುತವಾಗಿ, ಪಕ್ಷಾತೀತವಾಗಿ, ಜಾತ್ಯತೀತವಾಗಿ ಈ ಕಾರ್ಯಕ್ರಮವನ್ನು ಸಂಘಟಿಸಲಿಕ್ಕೆ ನಿಮ್ಮೆಲ್ಲರ ಸಹಕಾರವನ್ನು ಕೋರ್ತಾ ಇದ್ದೇವೆ. ಅಲ್ಪ ಪಿದಾಡಿತ್ತಿನಾಗಲು ಮಾತಿರಲ್ಲ, ಒಂಚೂರು ಉಲಾಯಿ ಬತ್ತರ ಡೆಡ್ ಎತ್ತನು ಚೇರ್ ಖಾಲಿ ತೋಜೊಂದುಂಡು. Okay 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 ಸರಿ. ನಮ್ಮ ನಾನು ಶುರು ಮಲ್ಪನ ಎಡ್ಡೆ ತೋಜು ನಮ್ಮ ದೇವನ್ನಾಗ ಟೈಮ್ ಶುರು ಮಲ್ತದ್ದು ಟೈಮ್ ಮುಗ್ಗಿಂಡ ಮಾತ್ರ ಸಭೆ ಕೊಂಜಿ ಪೊರ್ಲು ಮಾತಾ ದೈವದೇವರನ್ನು ಕೂಡ ನೆನೆತೊಂದು ಮಾತಾ ಧರ್ಮದ ಗುರುಕುಲ್ನಗಲೆನ್ನೆಲ್ಲ ಇದ ನಮ್ಮ ನಮ್ಮ ಸ್ವಾಮೀಜಿ ಬತ್ತು ಕುಲ್ದೇರು ಅಂಚನೆ ನಮ್ಮ ರಡ್ಡು ಧರ್ಮ ಗುರುಕುಲ್ನಗುಲ್ನ ಕಂಚಿನಡ್ಕದ ಬೊಕ್ಕ ಮುದ್ರಂಗಡಿದ ಫಾದರ್ ಬರೊಂದುಲ್ಲೇರು ಮಾತೆರೆಗ್ಲ ಕುಡರ ಸ್ವಾಗತ ಮಲ್ತೊಂದು. ಇನಿ ನಮ್ಮ ಲೇದಿನ ಉದ್ದೇಶ ಎಂಚಿನೆ ನಮ್ಮ ದಾದ ಮಲ್ಪರೆ ಪಿದಾರ್ದ ಅಂದು ಮಾತೆರೆಗ್ಲ ಸ್ಪಷ್ಟವಾದ ಗೊತ್ತುಂಡು. ಒಂಜಿ ಖುಷಿ ಬಂದಾಗ ಮಾತ ಪಕ್ಷದ ಗುಲ್ಲ ನಮ್ಮ ಒಟ್ಟುಗುಲ್ಲೇರು ಭಾರಿ ಖುಷಿತ ವಿಷಯ. ಪಕ್ಷಾತೀತವಾದ ಎಂಕ್ ಕುಡಂಜಿ ಖುಷಿ ಆಪಿನಿ ಇನಿ ಮಾತ ಪಕ್ಷದ ಸದಸ್ಯರನೋಗುಲು ಇನಿ ಒಟ್ಟಾತೇರು ಒಟ್ಟುಗು ಒಂಜಿ ಚಾರಡುವರಿ ಒಂಜಿ ಪಕ್ಷದ ಕುಡಂಜಿ ಬರೀಟು ಕುಡಂಜಿ ಪಕ್ಷದ ನಾನೊರಿ ಬರೀತ ಪಕ್ಷದ ಇನಿ ಇಂಚಿನ ಒಂಜಿ ಸನ್ನಿವೇಶ ನನ್ನಲ ಉಪ್ಪಾಡು ನಾನು ದೇವರ ನಟೋನು ಓಟದ ಟೈಮ್ ಉಪ್ಪುಲೆ ನಿಗುಲು ಬೇತೆ ಬೇತೆ ಅಂಡ ಇಂಚಿನ ಸಮಸ್ಯೆಲು ಬಂದಾಗ ಇಂಚ ಒಟ್ಟ ಓಡ್ ನಮ್ಮ ಇಂಚಿನ ಸಮಸ್ಯೆಲು ಬಂದಾಗ ಇಂಚ ಒಟ್ಟಾಂಡ ಮಾತ್ರ ನಂಗೆ ಗೆಂದರ ಸಾಧ್ಯ ಪುಣ್. ಒಂಜಿ ಬ್ರೀಫ್ ಎಲ್ಲಿ ಒಂಜಿ ಒಂದು ಒಂದು ಪನೊಂದು ಅನ್ನೋದು ದೇಪನ್ನಾಗ ಇನ್ನು ಶುರುಟು ಮೂಲು ಎಂ ಸಿ ಪನ್ ಲೆಕ್ಕನೆ ಓವು ಪಕ್ಷದ ಸಭೆಲತ್ತು ಒಂದು ಅತಂದಂಡ ಓವು ಪಕ್ಷಗಳ ನೆರ್ಪಿನ ಸಭೆಲತ್ತು ಓವು ಪಕ್ಷನ ಪುಗರ್ನ ಸಭೆಲತ್ತು ಮಾತೆರಪ್ಪ ಒಟ್ಟಾದು ನಮ್ಮ ಇನಿ ಧ್ಯೇಯ ಬನ್ನಾಗ ಟೋಲು ಉಂತೋಡು ಟೋಲು ಸಂಪೂರ್ಣ ರದ್ದಾವೋಡು ಸಂಪೂರ್ಣ ರದ್ದಾವೋಡು ಅನ್ಬಿನ ತುಲೆ ಖುಷಿ ಎಂಚಿನ ಬನ್ನಾಗ ಕೋಟೆ ತಾತ್ಕಾಲಿಕ ರದ್ದಾಡ ಅವಲ ಖುಷಿಯೇ ಎಂದಲ್ಲ ಹತ್ತು ಮನ್ಪೂಜವೇನು ಅಂಡ ನಮ್ಮ ಉದ್ದೇಶ ಏನು ಮನ್ನಾಗ ಟೋಲು ಸಂಪೂರ್ಣ ರದ್ದಾನ ಮುಟ್ಟ ನಮ್ಮ ಹೋರಾಟ ನಿರಂತರ ಚಾಲು ಉಪ್ಪು ನಾವು ಒಲ್ತುಡ್ದು ಪಡುಬಿದ್ರೆ ಹಿಡ್ದು ಕಾರ್ಕಳ ಮುಟ್ಟ ನಂಗೆ ಒಲ್ಪಲ ಟೋಲ್ ಬುಡ್ಚಿ ನಿರಂತರ ಹೋರಾಟ ನಮ್ಮ ಮನದಿಂಚಾಯಿನ ಕೆಲವು ವಿಷಯಗಳನ್ನು ಪರೋಡಾಪುಂಡಿಗಳಿಗೆ ಒಂದು ದೇಗೆಂಕುಲು ಸುರುಮಲ್ತ ಒಂದು ಎಂಚನಿಗಲೆ ಒರಾನೆ ಮೂಲು ಬರ್ಪುಂಡು ನಾಡು ಒಂದು ಜನವರಿ ದಿಂಚಿ ಬರೋಂದುಂಡು ಕತೆಗಳು ಜನವರಿ ದಿಂಚಿ ಸ್ಟೋರಿ ಬರೋಂದುಂಡು ಒರಿ ಬರೋಂದುಲ್ಲೆ ಆಯ್ ಬರೋಂದುಲ್ಲೆ ಎಮ್ಮೆ ಬರೋಂದುಲ್ಲೆ ಪನ್ಪಿನ ಮಸ್ತ್ ಆಂಡ್ ಆಂಡ ನಮ್ಮ ನಮ್ಮ ಏಪ ಒಗ್ಗಟ್ಟಾಪಿನ ಬನ್ನಗ ಕೈತಾಲ್ ಬತ್ತನ ಬತ್ತನ ಬನ್ನಗ ಮಾತ್ರ ಒಗ್ಗಟ್ಟಾಪಿ ನಮ್ಮ ದೂರುಡುಪನ ಮಲ್ಲೆಜ್ಜ ತೂಕ ಏಪ ಬರ್ಪೆ ತೂಕ ಅನ್ಪಿನೇ ಉದಾಸೀನ ಡುಪ್ಪು ನಮ್ಮ ಮರಣಿ ಬತ್ತೇರು ಮೂಲು ಗುದ್ದಲಿ ಪೂಜೆ ಆಂಡ್. ಈಗ ನಮ್ಮನೆ ನೆಟದ ಜವಣೇರು ತೂಯೇರು ದಾನೆ ಪುಣ್ಯಾಡು ದೇವರ ದಯಟು ಅಕುಲು ಪೂಜೆ ಪೂಜೆ ಮಲ್ಪುನಗಲ ಏರ್ಲು ಅವಳು ಏರ್ಲ ಭಟ್ರಲಜ್ಜಿ ಏರ್ಲಜ್ಜಿ ಅಕುಲು ಎರಡು ಜನ ಒಂಜಿ ರಡ್ಡು ಕಲ್ದೀದು ರಡ್ಡು ಪೂದೀದು ಪೂಜೆ ಮಲ್ತು ಪೋಪಿನ ಪಂಡ ಜನಕುಲು ಎಂಚ ಎರಡು ಟೆಸ್ಟ್ ಮಲ್ಪರೆ ಬೈದಿನ ಅಲ್ಪ ಅಕುಲು ಜನಕುಲ ರಿಯಾಕ್ಷನ್ ಎಂಚ ಉಂಡು ಆಂಡ್ ಅಕಲಿನ ಗಿಡತ್ತಂಡು ಗಿಡತಂಡಲ ಮನದಾನಿ ಧೈರ್ಯ ತೂಲೆಗಲ್ನ ಅವಲ್ಲ ಗುದ್ದಲಿ ಪೂಜೆದವಲ್ಲ ಪನ್ಪಿನ ಎಂಚಾಗುಲು ಎಂಕುಲು ಪೂರಾ ಕಿರತ ನೀರ್ಲ ಪರ್ದು ಬೈದಿನ ಅಕುಲು ಎಂಕುಲು ಪೂರೆಕಲ ತಯಾರಾದ ಬೈದಿನಿ ಪೂರಾ ಕಿರತ ನೀರು ಪರ್ದು ಬೈದಿನಿ ಮನದಾನಿ ಐತ ಮೆಟೀರಿಯಲ್ ಕಡಬಿಡೀರಿ ಏತ್ ಧೈರ್ಯ ಬೋಡುದು ಲೆಗಲಿ ಆಯ್ತ ಮೆಟೀರಿಯಲ್ ಕಡಬಿಡೀರು ಅವೇನು ನಮ್ಮ ಪೆಟ್ರೋಲ್ ಪಂಪ್ ಸ್ವಲ್ಪ ಶಶಣ್ಣನಗಲು ಪಿರ ಕಡಬಿಡಿಯರು ಐತ ಮನದಾನಿ ಅಧಿಕಾರಿ ನಗಲೊಟ್ಟಿಗೆ ಬತ್ತೀರು ಅಧಿಕಾರಿ ನಗಲೊಟ್ಟು ಬತ್ತದ ಮೂಲು ಎಂಕುಲು ಅಂಚ ಮಲ್ತೊಂದುಲ್ಲ ಅಂಚ ಇಂಚ ಅಂದ್ ಪಾತೆರ್ನಾಗ ಒಂಚೂರು ಹಂಗಿದ ಗುಬ್ಬಿಗೆ ಎತ್ತದು ಪೂರ ಒಂಚೂರು ಒಂಜಿ ಎರಡು ಮಜನ ಅಗಲ ಬಾಡಿ ಲ್ಯಾಂಗ್ವೇಜ್ ತೂನಾನೆ ಗೊತ್ತಾತನ ಮಕ್ಕಳು ಒಂಚೂರು ಜೋರ್ ಮಲ್ಪರ್ನೆ ಬೈದಿರನ್ ಅಂಡ್ ಅಗಲ್ನ ಗ್ರಾಚಾರಗೆ ಏನಾಂಡ ಮೂಲು ನಮ್ಮ ಜವಣರು ಒಂಚೂರು ಐಡಲ ಜೋರುತ್ತೇರು ಪ್ರಕಾಶ್ ಅಣ್ಣ ಅವಾರ್ಡ್ ಕುಡೋರಿ ಅವಾರ್ಡ್ ಯಾನ್ ಪುದರ್ ಪನ್ಪುಜಿ ಮುಲ್ಪ ಯಾನ್ ಏರ್ನಲ ಅಂಡ ನಮ್ಮ ಜವಣರು ಅಗಲ್ಟದ ಜೋರುತ್ತೀರು ಅಕುಲು ಪನ್ಲೆಕ್ಕನೆ ಅಕುಲು ಪೂರಾ ಕಿರತ ನೀರು ಪರ್ದು ಬೈದ ಬಂಡಿರು ಅಂಡ ಅಗಲೆ ಗೊತ್ತುಜ್ಜಿ ನಮ್ಮ ಕಿರತ ನೀರು ಒಂಚೂರು ಸ್ಟ್ರಾಂಗ್ ಉಂಡು ನಮ್ಮ ಕಿರತ ನೀರು ಒಂಚೂರು ಸ್ಟ್ರಾಂಗ್ ಉಂಡು ಗೊತ್ತುಜ್ಜಿ ಅಗಲೆ ನಮ್ಮ ಕಟ್ಟದ ಕೋರಿಗಳ ಅವೇ ಕಿರತ ನೀರು ಬರ್ಪಾವನು ನಮ್ಮ ಕಟ್ಟುನ ಕೋರಿಗಳ ಅವೇ ಕಿರತ ನೀರು ಬರ್ಪಾವನು ಗಿಡಪ್ಪುನ ಎರ್ಲೆಗಳ ಅವೇ ಕಿರತ ನೀರು ಬರ್ಪಾವನು ನಮ್ಮ ಗಿಡಪ್ಪನ ಎರ್ಲೆಗ್ಲ ಅವೇ ಕಿರತ ನೀರು ಬರ್ಪವನು, ನಮ್ಮ ಊರ್ದ ಜವನೆರೆಗ್ಲ ಅವೇ ಕಿರತ ನೀರು ಬರ್ಪವನು ಎಂಕುಲು. ಅಂಜನ ದಾಸರ ಒಂದು ಕಿರತ ನೀರು ಒಂಚೂರು ಸ್ಟ್ರಾಂಗ್ ಉಂಡು, ಒಂದೇನು ಟೆಸ್ಟ್ ಮಲ್ಪರ ಬರೋಡ್ಚಿ ಪಂದ್ ಪಂದ್ ಅಕಲಿಗೆ ಅಂಚನೆ ಸೂಚನೆ ಕೊರದು ಗಿಡದ ಆ ಅಂಚ ಪೋತಿನಕುಲು ಇನಿ ಮುಟ ಪಿರ ಬೈಜಿರಕುಲು. ಅಂಚ ಮರಣವರ ಪಂಡ್ಯಾನ ಎಂಕಲೆ ಕುರೆಪ್ಪರ್ಲ ಗೊತ್ತುಂಡು, ತುಚ್ಚರ್ಲ ಗೊತ್ತುಂಡು. ಅಂಡ ಇನಿ ಎಂಕುಲು ಮುಲ್ಪ ಕುರೆಪ್ಪುನು ಮಾತ್ರ ತುಚ್ಚುನ ಅಲ್ಪ ಮಾತ್ರ ತುಚ್ಚುನು ಎಂಕುಲು. ಯಾನ್ ಸ್ಪಷ್ಟ ಮಲ್ತೊಂದುಲ್ಲ ಒಂದೇನು ದೇಪಂಡ ನಮ್ಮ ಇನ್ನಿತ ಶಾಂತಿ ಬಾರಿ ಶಾಂತಿದ ಒಂಜಿ ಪ್ರತಿಭಟನೆ, ನಮ್ಮ ಬಾರಿ ಪೊರ್ಲುದ ಪ್ರತಿಭಟನೆ. ಓಲ ತುಲೆ ಓಲ ರೋಡ್ ಬ್ಲಾಕ್ ಮಲ್ಪುನು ಬೊಡ್ಚಿ ನಿರ್ಧಾರ ಮಲ್ದೇರು ಪೂರ ಜವನೇರು. ದೇಪಂಡ ಜನಕಲೆಗೆ ಉಪದ್ರಾಪಿನ project road block ಮಲ್ತುಂಡಲ ಜನಕಲೆಗೆ ಉಪದ್ರಾಪಿನ ಅಲ್ಪ. ಐಕೋಸ್ಕರ ಜನಕಲೆಗೆ ನೆಮ್ಮದಿ ಪೋಪಿನ ಅವು ನಮ್ಮ ಸುರುಟು ವ್ಯವಸ್ಥೆ ಮಲ್ತುಕೊರೋಡು. ಹೆಚ್ಚಿ ಯಾನ್ ಮುಲ್ಪ ಪಾತಿರುಜಿ ಮೂಲ ಯಾನೊಂಜಿ ಪೂರಾ ನಾಯಕರನಕುಲು ಬೈದಿರು, ಅಕಲೇನು ತುಂಬ ಹೃದಯ ಗೌರವಿಸೊಂದುಲ್ಲ. ಅಣ್ಣ ಒಂಜೇ ಒಂಜಿ ಸಂದೇಶ ಪ್ರತಿ ನಾಯಕರಿಗಳ ಎಂಕುಲು ಪಾತ್ರ ಅವಕಾಶ ಕೊರ್ಪ, ದಯದೀದ್ ಪಕ್ಷದ ವಿಷಯ ಎಡಾವಡು, ಅದನ್ನ ಜಾತಿದ ವಿಷಯ ಎಡಾವಡು, ಧರ್ಮದ ವಿಷಯ ಎಡಾವಡು ಮೂಲು ಬತ್ತು ಪಾತಿರುಡ್ಚಿ. ಎಂಕಲಿಗೆ ಇನಿಕಲ್ನ ಏನೋ ಉಪದೇಶ ಬೋರ್ಡು ಬಂದಾಗ ಟೋಲ್ ಗೇಟ್ ರದ್ದು ಮಲ್ಪರ ಎಂಕಲ್ನ ಸಹಕಾರ ಉಂಡು. ಯಾನ್ ಖಂಡಿತ ಪನ್ಪುಜಿ ಏರ್ಲ ಎಂಕಲಿಗೆ ಟೋಲ್ ಎಗೇನ್ಸ್ಟ್ ಅದು ವಾ ಪಕ್ಷಲ ಪೋತುಜಿ, ಟೋಲ್ ಎಗೇನ್ಸ್ಟ್ ಆಯ್ತು ವಾ ಪಕ್ಷಲ ಪಾತಿರ್ದಿಜಿ, ವಾ ಪಕ್ಷಲ ಸಪೋರ್ಟ್ ಮಲ್ದಿಜಿ. ಮಾತಿರ್ಲ ಎಂಕಲ್ನೊಟ್ಟಿಗೆ ಉಲ್ಲೇರು, ಅಕಲ್ನಕಲೆ ದಾಯಿನ ಪ್ರಯತ್ನ ಅಕುಲಕುಲು ಮಲ್ತೊಂದುಲ್ಲೇರು, ಎಂಗುಲ್ಲ ಮಲ್ತೊಂದುಲ್ಲ ಅಕುಲ್ಲ ಮಲ್ತೊಂದುಲ್ಲೇರು. ಖುಷಿದ ವಿಷಯ ಏರ್ಲ ವಿರೋಧವಾದ ಪೋತುಜೀರು ಮೂಲು ಸ್ಪಷ್ಟ ಮಲ್ತೊಂದುಲ್ಲ. ಇನಿ ಮೂಲ ಬತ್ತು ಪಾತಿರ್ನಗಲ ಎರೆಗಲ ವಿರೋಧ ಪಾತಿರೊಡ್ಚಿ, ಅದನ್ನ ಎರೆಲ್ಲ ಪುಗಾರ್ದ ಪಾತಿರೊಡ್ಚಿ, ಪಕ್ಷದ ವಿಷಯ ಪಾತಿರೊಡ್ಚಿ. ಟೋಲ್ಗು ನಮ್ಮ ದಾದ ಮಲ್ಪರ ತೀರುಂಡು ಅವೇನು ಮಾತ್ರ ಪಾತಿರಲಿ. ಇನ್ನಿದ ಇನ್ನಿದ ದಿನ ನಂಗೆ ಪಕ್ಷ ಜಾತಿ ಧರ್ಮ ರಾಜಕೀಯ ಬುಡ್ಚಿ ಒಂದು ನಂಗೆ ಸ್ಪಷ್ಟ ಮಲ್ತೊಂದುಲ್ಲ. ನಾನು ದೇವನ್ನಾಗ ಪಾತೆರ್ನ ಎಂಸಿಲ್ ಅವಾರ್ಡ್ ಅದನ್ನ ಎಂಕಲೆ ಪೂಜನೀಯ ಧರ್ಮ ಗುರುಕುಲಗಳು ಬೈದಿರು ಅಕುಲ ಅವಾರ್ಡ್ ಆಯ್ತ ವಿಷಯ ಪಾತಿರುಜಿರು. ಮೂಲು ನಮ್ಮ ಒಂಜಿ ರಡ್ಡು ದಿನ ಅಂಡಲ ಪಕ್ಷದ ವಿಷಯ ಬುಡ್ಕ ಮರಣಿ 10-15 ದಿನ ಈತು ಜನ ಜವನೇರು ನುಪ್ಪು ನೀರು ಬಿಡ್ದು ಕಾಂಡೇ ಹಿಡ್ದು ಬಯ್ಯ ಮುಟ್ಟ ನೆತ್ತ ಬಗ್ಗೆ ಕೆಲಸ ಮಲ್ತೊಂದುಲ್ಲೇರು. ಎರೆಗೋಸ್ಕರ ಜನಕಲೆಗೋಸ್ಕರ ದೇವಣ್ಣ ಒರಿ ಪೋಪಿನ ಟೋಲ್ಗು ಅದನ್ನ ಎಂಕ್ ಮಾತ್ರ ಅಗತ್ಯ ಅತ್ತು ಪ್ರತಿ ಒರಿಯಾಗಲ ಅಗತ್ಯ ಉಂಡು. ಒಂದು ಟೋಲ್ ರದ್ದಾವಡು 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 ಐಗೋಸ್ಕರ 15 ದಿನದಿಂಚಿ ಆ ಬೆಂದಿನ ಜವನೇರು ಕೊಂಚ ನಿಟಪ್ಪಾಟ ಬರೊಂದುಲ್ಲ. ದೇವನ ಅಕಲ್ ಮಲ್ದಿನ ಕೆಲಸ ಭಾರಿ ಎಡ್ಡೆ ಕೆಲಸ ಅವು. ಯಾನ್ ಮಸ್ತ್ ಟೈಮ್ ವೇಸ್ಟ್ ಮಲ್ಪುಜಿ. ಯಾನು ಕೋಟದ ಒಂಜಿ ಎಲ್ಲಿ ಆ ವಿಷಯ ಪನೋಡಾಪುಣೆ ಯಾನು ಇತ್ತ ಟೋಲು ತಾತ್ಕಾಲಿಕ ರದ್ದೊಂದು ಬತ್ತನ್ ಯಾನ್ ಅವೇನು ಸಂಪೂರ್ಣವಾದ ಓದುದೆ. ಐಟ್ ಏನು ಬರೀತೇರು ಬನ್ನಾಗ ಕೆಲವು ವಿಷಯలు ಉಂಡೈಟ್ net toll plaza ನಿರ್ಮಾಣ ಮಲ್ಪುನಾಗ ಅಲ್ಪ ಸರ್ವಿಸ್ ರೋಡ್ ಇಜ್ಜಿ, ಐಕ್ ಬೋರ್ಡ್ ಟಾಯ್ಲೆಟ್ ಇಜ್ಜಿ ನಿರ್ಮಾಣ ಆತುಜಿ, ಅವು ಐತ ಕೆಲವು ಅಂಚಾತುಜಿ ಇಂಚಾತಿಜಿ ಅನ್ಪಿನ ಉಂಡು. ಅಂಡ ನಿರ್ಮಾಣ ಆಯ್ಬಕ ಮಲ್ಪೇರ್ ಪನ್ಪಿನ ಸೂಚನೆ ಐಟ್ ಇತ್ತಿಲೆಕ್ಕ ನಾನು ದಯದಿ ಪನ್ಪಿನಿ. ಒಂದು ಬಾರಿ ಎಡ್ಡು ವಿಷಯ ರದ್ದಾತಿನ ಬಾರಿ ಶೋಕದ ವಿಷಯ. ಅಂಡ ಒಂದು ಸಂಪೂರ್ಣ ರದ್ದಾತನ ಎಂಕಲ ಈ ರಾಜ್ಯ ಸರ್ಕಾರದ ಪತ್ರದ ಒಂಜಿ ಕಾಪಿ ಬೋರ್ಡು ಸಂಪೂರ್ಣ ರದ್ದಾತನ ಬಂದು ಮಾತಾ ಮುಖಂಡರ ವಿನಂತಿ ಮಲ್ತೊಂದು ಉಪ್ಪುನು. ಒಂದು ಒಂದು ಮಲ್ದಿನಲ್ಲ ಎಲ್ಲಿಯ ವಿಷಯ ಇತ್ತು, ಒಂದು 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 ಮಲ್ದಿನಲ್ಲ ಎಲ್ಲಿಯ ವಿಷಯ ಇತ್ತು, ಒಂದುಲ ಎಡ್ಡೆ ವಿಷಯನೇ. ಅಂಡ ಒಂದು ಸಂಪೂರ್ಣ ರದ್ದಾತನು ಪನ್ಪಿನ ಒಂಜಿ ಕಾಗಜಿ ನಂಗೆ ಬರೋಡು ಅವೇನು ಕಾಪುವ. ಇನಿ ಮಾನ್ಯ ಜಿಲ್ಲಾಧಿಕಾರಿಗೆ ಒಂಜಿ ಮನವಿ ಪತ್ರ ಕೊರೊಂದುಲ್ಲ. ಮಾತೆರ್ಲ ಒಗ್ಗಟ್ಟಾದು ಒಂಜೇ ಒಂಜಿ ನಮ್ಮ ಪಾತೆರ ನಂಕ್ ಟೋಲು ಬೊಡ್ಚಿ ಒಂದು ನಮ್ಮಡ ನಿರಂತರ ನಮ್ಮ ಮಂತ್ರ. ಅದಕ್ಕೋಸ್ಕರ ಯಾನು ನೆತ್ತ ಬಗ್ಗೆ ಜಾಸ್ತಿ ಪಾತೆರೆ ಪೋಪುಜಿ. ಯಾನು ಆತೆ ಪನ್ಪಿನಿ ಮಾತೆರೆಗ್ಲ ಪಾತೆರ್ರೆ 5 ನಿಮಿಷದ ಟೈಮ್ ಕೊಡ್ತಾ ಧರ್ಮ ಗುರು ಗುರುಕುಲಗಳಿಗೆ ಎಂಕುಲು ಟೈಮ್ ಕೊರ್ಪಿನ ಮಲ್ಲ ಜನ ಆತಜ ಅಕುಲು ಏತಲ ಪಾತಿರೋಳಿ ಮೂಜಿ ಜನಲ ಏತಲ ಪಾತಿರೋಳಿ ಬೊಕ್ಕ the ರಾಜಕೀಯ ಮುಖಂಡರ್ನಗಳಿಗೆ 5 ನಿಮಿಷದ ಟೈಮ್ ಕೊಡ್ತಾ ದೇದ ಬರ್ನಾಗ ಟೈಮ್ ನಂಗೆ ಅದೇ ಮುಖ್ಯ. ಮುಲ್ದುರ್ದು ಒಂದು ಮುಗಿಬೊಕ್ಕ ನಮ್ಮ ಶಾಂತ ರೀತಿದ ಮೆರವಣಿಗೆ ಪಡುಬಿದ್ರಿ ಜಂಕ್ಷನ್ ಮುಟ್ಟ ಪೋದು ಅಲ್ತಿದ್ದು ಪಿರ ಬರೋದಿಲ್ಲ. ಒಂದೆಟ್ಲ ಪನ್ಪೆ ಒಂಜೇ ಒಂಜಿ ಐತಕಿರ ಐತಕರ ಘಟನೆ ಅವರ ಬಲ್ಲಿ ರಾಜಕೀಯ ಸ್ಲೋಗನ್ ಓಲ ಪಂದ್ರ ಬಲ್ಲಿ ಅಂಚನೆ ಹೆಸರ ನಂಗೆ ನಮ್ಮ ಧಿಕ್ಕಾರ ಟೋಲ್ ಗೇಟ್ಗೆ ಮಾತ್ರ ಒವ್ವೇ ಪಕ್ಷಗಾವಡು ಒವ್ವೇ ಧರ್ಮಗಾವಡು ಒವ್ವೇ ಜಾತಿಗಾಡತ್ತು. ಅದಕ್ಕೋಸ್ಕರ ಮೆರವಣಿಗೆ ಪೋನಗಲ ಅಂಚನೆ ಭಾರಿ ಶೋಕದ ಮೆರವಣಿಗೆ ಅವಳು ಜನಗಳು ಪುಗರುಂಡ ಮನವಾ ಉಂದಾಂಡ ಒಂಜಿ ಮೆರವಣಿಗೆ ಉಂದಾಂಡ ಒಂಜಿ ಪ್ರತಿಭಟನೆ ಪ್ರತಿಭಟನೆ ಬಂದು ಪನಿಸಾದ ಗಲಾಟೆ ಅತ್ತು ಪ್ರತಿಭಟನೆ ಪನಿಸಾದ ಗೌಜತ್ತು ಪ್ರತಿಭಟನೆ ಶಿಸ್ತು ಮಲ್ಪುಗ ನಮ್ಮ ಸರ್ಕಾರಗಳ ಅವಲ ಅವಲ ಮಾಧ್ಯಮ ಮಿತ್ರರು ಪಾಡುವೇರು ಭಾರಿ ಶೋಕದ ಪ್ರತಿಭಟನೆ ಪೊರ್ಲುಡು ಕಜ ಇತ್ತಿನೇನು ಪೆಜ್ಜೊಂಬೋತಿರು ಖಾಲಿ ಬಾಟ್ಲಿ ಇತ್ತಿನೇನು ಗೋಣಿಡು ಪಾಡೊಂದು ಭಾರಿ ಶಿಸ್ತು ವ್ಯವಸ್ಥೆ ಮಲ್ದಿರು ಒಲ್ಪಲ ಒಂಚೂರ್ಲ ಗಲೀಜಾತ ಜೀವನ್ಪಿನ ಅವಲ ಸ್ಟೇಟ್ಮೆಂಟ್ ಸ್ಟೇಟ್ಮೆಂಟ್ ಬರಾಡು. ನನ್ನ ಹೆಚ್ಚು ಪಾತಿರು ಜಾನ ಯಾನು ಕುಡರ ಪನ್ನೊಂದಿಲ್ಲ. ಒಂದು ಪಕ್ಷಾತೀತ ಹೋರಾಟ ಒಂದೇ ಒಂದು ಒಂದೇಟಿ ಗೆಂದಿ ನೀರು ಬಂದಾಗೆಲ್ಲ ಬರ್ಪುಂಡು ಎಲ್ಲ ಎಲ್ಲಿ ಇನಿ ಎಲ್ಲೆಡೆ ಬರ್ರೆ ಅವು ರಾಜ್ಯ ಸರ್ಕಾರದ ಪತ್ರ ಬರ್ರೆ ಅವು ಟೋಲ್ ರದ್ದಾತು ಅದಾಗ ಎನಾಡ್ದು ಗೆಂದಿನತ್ತು ಯಾನ್ ಮುಖಂಡೆತ್ತು ಎದುರು ಗುಲ್ದಿನ ದೇರ್ಲ ಗೆಂದಿನತ್ತು ಗೆಂದಿನಿ ನಂಗೆ ದೇವೇರ್ ಗೆಂದ ಕೊಡ್ತೀನಿ ಒಂಜೇ ಪಾತ್ರ ನಂಗೆ ಬೋಡು ನಂಗೆ ದೇವೇರ್ ಗೆಂದ ಕೊಡ್ತೀನಿ ಒಂದೇನು ಏರ್ಲ ನಮ್ಮ ಮನುಷ್ಯರು ಗೆಂದ ಕೊಡ್ತೀನಿ ಅತ್ತ ಒಂದೇನು ದೇವೇರ್ ಗೆಂದ ಕೊಡ್ತೀನಿ ನಂಗೆ ಅಹಂ ಅಹಂ ಬುಡ್ಚಿ ಯಾನ್ ಯಾನ್ಲ ಮೂಲ ಮುಖಂಡತ್ ಯಾನ್ ನಿಕಲ ನಡುಟು ಒಂಜಿ ಕೊಂಡಿ ಆದ ಬೈದಿನಿ ಮುಲ್ಪ ಏ ಒಂಜಿ ನಡುಟು ಒಂಜಿ ಮಾಧ್ಯಮದ ಲೆಕ್ಕ ಬೈದಿನಿ ಯಾನು ಪಂಡ ಮಾತಿರನ ಸೇರ್ ಖುಷಿ ಆಪುಂಡು ಹೆಂಗೆ ಮಾತ್ರ ಇಂಚ ಯಾನು ಇಂಚ ಎಕ್ಸ್ಪೆಕ್ಟ್ಲ ಮಲ್ದಿಜಿ ಈತ ಜನ ಇಂಚ ಸೇರುವೇರು ಈತ ಜನ ಒಂಜಿ ಪಕ್ಷಾತೀತವಾದ ಇಂಚ ಬರ್ಪೇರು ಪನ್ಪಿನ ಯಾನು ಎನ್ನದಿಜಿ ಬಟ್ ಬಾರಿ ಖುಷಿ ಆಂಡ್ ಮಾತ ಪಕ್ಷದ ಗುಲದಲ್ಲಿ ಮಾತ ಪಕ್ಷದ ಮುಖಂಡರ ಮೂಲ ಉಪಸ್ಥಿತರುಳ್ಳಿರು ಮಾತಿರನ್ನ ಗೌರವಿಸುವಂದಲ್ಲ ನಾನು ಹೆಚ್ಚು ಪಾತಿರಂದ ಎನ್ನ ರಡ್ಡು ಪಾತಿರ ಮುಗಿಪುವೆ. ಧನ್ಯವಾದ. ಬೇಡವೇ ಬೇಡ, ಬೇಡ ಬೇಡ. ನಮನ ಒಂಜಿ ವಿಚಾರ ಪಂಡ್ರೆ ಭಾರಿ ಖುಷಿ ಆಪುಂಡು. ಕಾರ್ಕಳ ಕ್ಷೇತ್ರದ ಜನತೆ ಕಾರ್ಕಳದಂಚಿತ್ತೇರು, ಕಾಪು ಕ್ಷೇತ್ರದ ಜನತೆ ಕಾಪುದಂಚಿತ್ತೇರು. ಈ ಟೋಲ್ ಗೇಟ್ದ ವಿಷಯಡು ಒಂಜಿ ಸರ್ಕಾರಗೂ ಖುಷಿಟ್ ಧನ್ಯವಾದ ಪನಡು ಒಂದು ದಾಯ ಬಣ್ಣಗ ರಡ್ಡು ಕ್ಷೇತ್ರದ ಜನಕ್ಕಲೆಲ್ಲ ಒಂಜಪ್ಪೆ ಜೋಕುಲ್ಲಕ್ಕ ಒಂಜೇ ವೇದಿಕೆದಡಿಟ್ ರಾಜಕೀಯವಾದ ರಹಿತವಾದ ಪಕ್ಷಾತೀತವಾದ ಜಾತ್ಯಾತೀತವಾದ ಧರ್ಮಾತೀತವಾದ ಒಟ್ಟು ಮಲ್ತಿನ ಒಂಜಿ ಕೀರ್ತಿ ಉಂಡಡ ಅವು ಈ ಟೋಲ್ ಗೇಟ್ದ ವಿಚಾರಗೂ ಪಣಂದು ಬಾರಿ ಖುಷಿಟ್ ಪಂಡ್ರೆ ಇಷ್ಟಪಡ್ಪ. ನಮ್ಮ ಅಧ್ಯಕ್ಷರು ಬಂಡೇರು ರಾಜಕೀಯದ ಚಪ್ಪಲನ್ನು ಪಿದಾಯಿದು ಇದು ನಮ್ಮ ಉಲಾಯಿ ಬತ್ತದ ಪಕ್ಷಾತೀತವಾದ ಜಾತ್ಯಾತೀತವಾದ ಧರ್ಮಾತೀತವಾದ ಮಾತೆರ್ಲ ಒಂಜೇ ಧ್ಯೇಯೋಡು ಒಂಜೇ ಉದ್ದೇಶೋಡು ಈ ಟೋಲ್ ಗೇಟ್ದ ಒಂಜಿ ಪ್ರಸ್ತಾವನೆ ಸಂಪೂರ್ಣವಾದ ಶಾಶ್ವತವಾದ ರಾಜ್ಯ ಪತ್ರಡು ರದ್ದಾದ ಆದೇಶ ಬಂದ ಮುಟ ನಮನ ಹೋರಾಟ ನಿರಂತರ ಅಂದು ಪನ್ನಡು ಆನೆಡ್ದಾರ. ಇನಿಕ್ ಪೂರ ಪೂರ ರಾಜಕೀಯ ಪಕ್ಷದ ಮುಖಂಡರ್ನಗಲೆಡ ವಿನಂತಿ ಮಲ್ತೊನ್ನು ಒವ್ವೇ ರೀತಿದ ಪಾತೆರ್ನಗಲ ನಮ್ಮ ಒವ್ವೇ ರೀತಿದ ವ್ಯಕ್ತಿನಾವಡು ಒವ್ವೇ ರೀತಿದ ಪಕ್ಷನಾವಡು ನಮ್ಮ ದೂರದ ಪಾತೆರ್ನ ಬುಡ್ಚಿ ನಮಕ್ ಬೋಡಾಪಿನಿ ಒಂಜೆ ನಮನ ಟೋಲ್ ಶಾಶ್ವತ ರದ್ದು ಐಕ್ ನಿಗಲ್ನ ಮಾತೆರ್ನ ಮಾತ ಪಕ್ಷದ ಮುಖಂಡರ್ನಗಲ್ನ ಒತ್ತಡ ರಾಜ್ಯಗೂ ಸರ್ಕಾರಗೂ ಬೂರ್ನಗ ಮಾತ್ರ ನಮಕ್ ಅವು ಸಕ್ಸಸ್ ಆವರೆ ಸಾಧ್ಯ ಅಂದು ಪನೊಂದು ನಮ್ಮ ಮುದುರಂಗಡಿದ ಚರ್ಚದ ಧರ್ಮಗುರುಕುಲು ನಮ್ಮೊಟ್ಟಿಗೂ ಸೇರೊಂದುಲ್ಲೇರು. ಅರೆಲ್ಲ ಆತ್ಮೀಯವಾದ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ನಮಕ್ ಈ ಕಾರ್ಯಕ್ರಮಡು ಈ ಕಾರ್ಯಕ್ರಮಕ್ಕೂ ವಿಶ್ವಕರ್ಮ ಒಕ್ಕೂಟ ರಿಜಿಸ್ಟರ್ಡ್ ಅವಿಭಜಿತ ದಕ್ಷಿಣ ಕಿಲ್ಲೆ ಮೊಗಲು ಬೈದೇರೆ ಅಂಚನೆ J C Rotary Lions Padubidri ಬೊಕ್ಕ ಬೆಳ್ಮಣ್ಣದ ಜೆ ಸಿ ರೋಟರಿ ಲಯನ್ಸ್ದ ಸದಸ್ಯರು ಶಿರುವಾದ ಎರ್ಮಾಳದ ಪಲಿಮಾರದ ಅಂಚನೆ ಮಾತ ಅಂತಾರಾಷ್ಟ್ರೀಯ ಸಂಘ ಸಂಸ್ಥೆದ ಅಧ್ಯಕ್ಷ ಸದಸ್ಯರೇ ನಮ್ಮ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಜಾರಂದಾಯ ಸೇವಾ ಸಮಿತಿ ಸಚಿತ್ಲು ಟಿಪ್ಪರ್ ಮಾಲೀಕರ ಸಂಘ ಚರ್ಚ್ ಎರ್ಮಾಳು ಪಲಿಮಾರು ಇಲ್ಲಿಯ ಚರ್ಚಿನ ಆಡಳಿತ ಮಂಡಳಿ ಸಿಬ್ಬಂದಿ ವರ್ಗ ಎಲ್ಲ ಸದಸ್ಯರು, ಬಂಟರ ಸಂಘ ಪಡುಬಿದ್ರಿ, ಕನ್ನಂಗಾರು ಮೊಗವೀರ ಸಂಘ ಹೆಜಮಾಡಿ, ಬಿಲ್ಲವ ಸಂಘ ಪಡುಬಿದ್ರಿ ಹೆಜಮಾಡಿ, ದೇವಾಡಿಗ ಸಂಘ ಇವರನ್ನೆಲ್ಲರನ್ನು ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ. ರವೀಂದ್ರ ಶೆಟ್ಟಿ ಬಜಗೋಳಿ ಕ್ರೆಷರ್ ಯೂನಿಯನ್ನ ರಾಜ್ಯಾಧ್ಯಕ್ಷರು ಹಾಗೂ ಅಯ್ಯಪ್ಪ ಸ್ವಾಮಿ ಭಜನಾ ಸಂಘ ಎರ್ಮಾಳು ತೆಂಕ, ಜಿಲ್ಲಾ ಪಂಚಾಯತ್ ಮಾಜಿ ಅಧ್ಯಕ್ಷರು ದಿನಕರ ಬಾಬು ದಲಿತ ನಾಯಕ ಇವರನ್ನು ಕೂಡ ಗೌರವಪೂರ್ವಕವಾಗಿ ಗುರುತಿಸಿ ಗೌರವಿಸ್ತಾ ಇದ್ದೇವೆ. ಇದೀಗ ನಮ್ಮ ಈ ಕಾರ್ಯಕ್ರಮದಲ್ಲಿ ಮಾಜಿ ಶಾಸಕರು ಕಾಪು ವಿಧಾನಸಭಾ ಕ್ಷೇತ್ರ ಲಾಲಾಜಿ ಆರ್ ಮೆಂಡನ್ ಅವರು ಉಪಸ್ಥಿತರಿದ್ದಾರೆ. ಸರ್, ನಿಮ್ಮಿಂದ ಒಂದು 5 ನಿಮಿಷದ ಮಾತಿಗಾಗಿ ವೇದಿಕೆಗೆ ಆಹ್ವಾನಿಸ್ತಾ ಇದ್ದೇವೆ. ಆತ್ಮೀಯ ಬಂಧುಲೆ, ಪಡಬಿದ್ರಿ ಕಾರ್ಕಳದ ಮಧ್ಯೆ ಕಂಚಿನಕದಲ್ಪ ಪ್ರಸ್ತಾವಿತ ಟೋಲ್ ಗೇಟ್ದ ಒಂಜಿ ವಿಚಾರ ನಮ್ಮ ಮಾತೈನಿ ಪ್ರತಿಭಟನಾ ವಾರ್ತಾ ಅದು ಈ ಸಭೆ ಸಭೆ ಸೇರ್ದುಲ್ಲ. ಈ ಸಭೆಟ್ ನಂಗೆ ಮಾರ್ಗದರ್ಶನ ಮಲ್ಪರ ಬೈದಿನಂಚಿನ ವಿವಿಧ ಧರ್ಮದ ಧರ್ಮಗುರುಕುಲೆ ಈ ಒಂಜಿ ಸಮಿತಿದ ಹೋರಾಟ ಸಮಿತಿ ಅಧ್ಯಕ್ಷರಾಯನ ಶ್ರೀಯುತ ಮಿತ್ರರಾಯನ ಸುಹಾಸ್ ಹೆಗ್ಡೆರೆ, ಶಾಸಕ ಮಿತ್ರರಾಯನ ಶ್ರೀಯುತ ಗುರುಮೆ ಸುರೇಶ್ ಶೆಟ್ಟರೆ, ಅಂಚನೆ ಬೈದಿನಂಚಿನ ಮಾತ ಹೋರಾಟ ಸಮಿತಿದ ಬಕ್ಕ ಊರ್ದ ಸಮಸ್ತ ಸುತ್ತಮುತ್ತದ ಊರ್ದ ನಾಗರಿಕ ಬಂಧು ಭಗಿನಿಯರೇ, ಮಾಧ್ಯಮ ಸ್ನೇಹಿತರೆ, ಸರ್ವೇರ ಪ್ರಥಮತವಾದ ವಂದನೆ ಸಲ್ಲಿಸೋದಿಲ್ಲ. 2013ನೇ ಇಸವಿಡು ಸನ್ಮಾನ್ಯ ಸಿ.ಎಂ. ಉದಾಸಿ ಲೋಕೋಪಯೋಗಿ ಇಲಾಖೆದ ಸಚಿವರಾಗಿದ್ದರು. Doctor V S ಆಚಾರ್ಲ ಮುಂಚೂಣಿ ನಾಯಕರಾದ ಪಡಬಿದ್ರಿ ಹಿಡಿದು ಕಾರ್ಕಳ ಮುಟ್ಟ ಸುಮಾರು 30 ಕಿಲೋಮೀಟರ್ ರಸ್ತೆದ 5 ಕೋಟಿ ವೆಚ್ಚದ ಒಂಜಿ ಕೇಶಿಪ್ ರಸ್ತೆದ ರಸ್ತೆಯನ್ನು ರಸ್ತೆಯನ್ನು ಉದ್ಘಾಟನೆ ಮಲ್ಪುನ ಕಾರ್ಯಕ್ರಮಡು ಎಂಕಲು ಅದಕ್ಕೆ ಕಾರ್ಕಳಕ್ಕೆ ಪೋದ ಕಾರ್ಯಕ್ರಮ ಭಾಗವಹಿಸೋದಿತ್ತ. ಬಹುಶಃ ರಸ್ತೆ ಆದು 10 14 ವರ್ಷ ಆಂಡು. ಈ ಹಿನ್ನೆಲೆಡು ಒವ್ವೇ ಒಂಜಿ ರಸ್ತೆ ಆನಗಲ ಸರ್ಕಾರ ಸುಂಕ ವಸೂಲಾತಿ ಅಥವಾ ಟೋಲ್ ಗೇಟ್ದ ಮೂಲಕ ವಸೂಲಾತಿ ಮಲ್ಪುನಂಚಿನ ಮಸ್ತ್ ಕೋಟಿ ನಮ್ಮ ತೂಪ ನಮ್ಮ ಕೈತಲ್ದ ಹೆಜಮಾಡಿಡು ಸೂರತ್ಕಲ್ ಮತ್ತು ಟೋಲ್ ಗೇಟ್ ಆದಿತ್ತು. ಕೇಂದ್ರ ಸರ್ಕಾರದ ಒಂಜಿ ನಿಯಮಾನುಸಾರ ಒಂಜಿ ಟೋಲ್ ಗೇಟ್ದ ಅಂತರ ಕನಿಷ್ಠ 5 ಕಿಲೋಮೀಟ್ರ್ ಮುಟ್ಟ ಉಪ್ಪೋಡು ಒಂದೊಂದು ಲೆಕ್ಕ. ನಮ್ಮ ಹೆಜಮಾಡಿ ಟೋಲ್ ಗೇಟ್ ಆದಿತ್ತು, ಆಯ್ತು ದುಂಬು ಸೂರತ್ಕಲ್ ಒಂದು ಟೋಲ್ ಗೇಟ್ ಆದಿತ್ತು. ಅಲ್ಪ 4 ಕಿಲೋಮೀಟರ್ ಅಂತರೊಡೆ ಒಂಜಿ 10 ಕಿಲೋಮೀಟರ್ ಅಂತರೊಡೆ ಅಲ್ಪ ಟೋಲ್ ಗೇಟ್ ಇತ್ತು. ಅಂಚನೆ ಸಾಲಿಗ್ರಾಮ ಒಳ್ಳತ್ತನು ನಮ್ಮ ಸ್ಥಳೀಯ ವಾಹನಗಳ ಪೋಪಿನ ಬರ್ಪಿನಕ್ಕೆ ಮಸ್ತ್ ನಮ್ಮ ರಿಯಾಯಿತಿ ಕೇಂದ್ರ ಅಥವಾ ಕೆಲವು ಕೊರತೆರು ಬೇತೆ ಬೇತೆ ನಂಗೆ ತೊಂದರೆ ಆತಿನದಾಗ ಸಂದರ್ಭ ನಮ್ಮ ಐಕ್ ವಿರೋಧ ಮಲ್ದ ಪ್ರತಿಭಟನೆ ಮಲ್ದ. ಬಹುಶಃ ಈ ಒಂಜಿ ಟೋಲ್ ಗೇಟ್ಲ ಬಹುಶಃ ಸರ್ಕಾರ ನೆಟ್ಟು ದುಂಬುಲವರ ಪ್ರಸ್ತಾಪ ಆತನ ಬಂದಿತ್ತ ಸುಹಾಸ್ ಹೆಗ್ಡೆರು ಬೇತೆಕ್ಲು ಮತ್ತು ನಂಗೆ ಉಲ್ಲೇಖ ಮಲ್ತೇರು. ಬಹುಶಃ ಒಂಜಿ ರಸ್ತೆ ಆಯ್ನದಾಗ ಪಿರಾವುಡು ಟೋಲ್ ಗೇಟ್ಲ ಕೆಲವು ಕೋಟಿ ಮಲ್ದಿನಾಲ ಉಂಡು. ಬಹುಶಃ ನಂಗೆ ಮಸ್ತ್ ವರ್ಷ ದುಂಬು ಮುಂಬೈದ ಮಹಾರಾಷ್ಟ್ರಡು ನಮ್ಮ ಮಹಾರಾಷ್ಟ್ರದ ಮುಂಬೈಡು ಇಂಚೆನೆ ಟೋಲ್ ಗೇಟ್ ಆನಾಗ ಅಂತ ಸ್ಥಳೀಯ ಸಂಘಟನೆಯಿಂದ ಪೂರ ಒಟ್ಟಾದ ಶಿವಸೇನೆ ನೇತೃತ್ವದ ಹೋರಾಟ ಮಾಡ್ತಾ ಆ ಟೋಲ್ ಗೇಟ್ ರದ್ದಾತಿನ ಉದಾಹರಣೆ ಉಂಡು. ಬಹುಶಃ ಇನ್ನಿಕ್ಲ ನಮ್ಮ ಈ ಒಂಜಿ ಟೋಲ್ ಗೇಟ್ ರದ್ದಾವಡು ಬಂದು ನಮ್ಮ ಹೋರಾಟ ಮಾಡ್ದ ನಮ್ಗೆ ಮಸ್ತ್ ಟೋಲ್ ಗೇಟ್ದ ಬಗ್ಗೆ ಸ್ಥಳೀಯ ಸುಮಾರು ಸುತ್ತಮುತ್ತದ 34 ಊರು ದಾಖಲೆ ಈ ರಸ್ತೆಯನ್ನು ಉಪಯೋಗ ಮಲ್ಪ ನಮ್ಮ ಒಂಜಿ ಪಡುಬಿದ್ರಿ ಕಾರ್ಕಳ ಬೆಳ್ಮನ್ ಮತ್ತು ಒಂಜಿ ನಮ್ಮ ಕೆಲವು ಪೇಟೆಗಳು ಮತ್ತು ಅಭಿವೃದ್ಧಿ ಆಗ್ತಿರಂಚಿನ ಪೇಟೆ ಅಂಚಾದ ಜನಕ್ಕೂ ಸಾಮಾನ್ಯವಾದ ಆ ಸಂಪರ್ಕಕ್ಕೂ ಬರೋಡೆ ಆಪುಡು. ಆ ಹಿನ್ನೆಲೆಡು ಈ ರಸ್ತೆ neck toll gate ನಂಗೆ ಬೊರ್ಚಿ ಬಂಪಿನ ಒಂಜಿ ದೃಢ ನಿರ್ಧಾರ ನಮ್ಮ ಹೋರಾಟಗಾರರು ಉಂಡು ಬೊಕ್ಕ ಜನಕುಳಲ ಉಂಡು. ಅಂಚಾದ ಒವ್ವೇ ಕಾರಣಕ್ಕೂ ಈ ಟೋಲ್ ಗೇಟ್ ಆವರೆ ಬಲ್ಲಿ ಬಂದು ನಮ್ಮ ಮಾತ ಒಕ್ಕರಲ್ಲ ಹೋರಾಟ ಉಂಡು. ನೆಟ್ಟು ಜಾತಿ ಮತ ಭೇದ ಭಾವ ದಿವಂದೆ ಪಕ್ಷಾತೀತವಾದ ನಮ್ಮ ಈ ಹೋರಾಟ ಕಾರ್ಯಕರ್ತ ಆ ಹೋರಾಟದ ಫಲಶ್ರುತಿ ಆದ ನಮ್ಮ ನೆಟ್ಟು ದುಂಬೆ ಸನ್ಮಾನ್ಯ ಸುಹಾಸ್ ಹೆಗ್ಡೆ ನೇತೃತ್ವದ ಮಸ್ತೋ ಸರಿ ನಮ್ಮ ಅಲ್ಪ ಅಲ್ಪ ನಮ್ಮ ಜವಣಿಯರ ಮತ್ತು ಸೇರಿದು ಬೇತೆ ಬೇತೆ ಸಭೆ ಸಮಾರಂಭವನ್ನು ಮಲ್ತದ್ದು ನಮ್ಮ ಪ್ರತಿರೋಧನ ವ್ಯಕ್ತಪಡಿಸೋದು ಇಲ್ಲ ಕಾರ್ಯಕರ್ತೆಯರ ಪುರ ಬತ್ತದು ಅಥವಾ ಈ ಹೋರಾಟಗಾರ ಪುರ ಬತ್ತದು ಏನಕ್ಕೂ ನಮ್ಮ ಪ್ರತಿರೋಧ ಮಲ್ತವಲ್ಲ. ಸನ್ಮಾನ್ಯ ನಿತಿನ್ ಗಡ್ಕರಿ ನಮ್ಮ ಕೇಂದ್ರದ ಸಾರಿಗೆ ಸಚಿವರಾದ ಅಥವಾ ಬೇತೆ ಬೇತೆ ಎಡೆಡ್ಡೆ ರಾಷ್ಟ್ರೀಯ ಹೆದ್ದಾರಿ ಮತ್ತು ನಂಗೆ ಕೊಡ್ತೇವೆ ನಮ್ಮ ರಾಜ್ಯಗೂ ರಾಷ್ಟ್ರಗೂ ಮತ್ತು ಅರ್ನ ಅನಿಸಿಕೆ ಪ್ರಕಾರಲ ಇತ್ತೆಚ್ಚಿನಂಚಿನ ಅವು ಹೆಜಮಾಡಿ ಪರ್ಯಾವು ಅಥವಾ ಸಾರಿಗೆ ಪರ್ಯಾವು ಬೇತೆ ರಾಷ್ಟ್ರೀಯ ಹೆದ್ದಾದ ಟೋಲ್ ಗೇಟ್ನ ಕ್ರಮೇಣ ರದ್ದತೆ ಆಪಿನಂಚಿನ ಒಂಜಿ ಪ್ರಸ್ತಾಪ ಅರ್ನ ಭಾಷಣ ಉಲ್ಲೇಖತ್ತನು. ದುಂಬು ಸನ್ಮಾನ್ಯ ಅಟಲ್ ಬಿಹಾರಿ ವಾಜಪೇಯಿ ನಮ್ಮ ದೇಶದ ಪ್ರಧಾನಮಂತ್ರಿ ಆದ ಪನಗ ಒವ್ವೇ ಒಂಜಿ ರಾಷ್ಟ್ರೀಯ ಹೆದ್ದಾರಿ ಹೊಸ ರಸ್ತೆ ಆಪುಂಡ ಪೆಟ್ರೋಲ್ ಡೀಸೆಲ್ಡು ಐಟು 1 ರೂಪಾಯಿದ ಒಂಜಿ ಮಾರ್ಜಿನ್ the ಒಂದು ಅವೇನು ರಾಜ್ಯ ರಾಷ್ಟ್ರೀಯ ಹೆದ್ದಾರಿಗೆ ಮತ ಕೊಡುಗೆ ಅದು ಕೊರಂತೇರು. ಅಂಚ ಬೇತೆ ಬೇತೆ ರೀತಿದ ಐಕ್ ಸುಂಕ ವಸೂಲಾತಿ ಮಲ್ಪಂಚಿನ ವಿಧಾನ ಉಂಡು. ಬಹುಶಃ ನಂಕ್ ನಮ್ಮ ಊರ್ದ ಬಡ ಜನಕುಲಿಗೆ ಅಥವಾ ನಿತ್ಯ ಮೂರು ವಾಹನ ಸಂಚಾರ ಪೋಪಿನ ಕಡೆಗೆ ಅನಿವಾರ್ಯವಾಯ್ತು ರಡ್ಡಾಡು ಮುಜಿ ಮುಜಿ ಟೋಲ್ ಗೇಟ್ ಕಾಸು ಕಟ್ಟದ ಪೋಪಿನ ಸ್ಥಿತಿ ಇಜ್ಜಿ. ಇನ್ನು ಸಾರಿಗೆ ವ್ಯವಸ್ಥೆ ಪರ್ಯಾವು ಬಸ್ ತಕಲು ಪರ್ಯಾವು ಎಲ್ಲೆಲ್ಲ ವ್ಯಾಪಾರಸ್ಥರಿಗೆ ಮಾತ್ರ ಈ ಟೋಲ್ ಗೇಟ್ ಮಸ್ತ್ ಹೊರೆ ಆಪುಂಡು. ಆ ಹಿನ್ನೆಲೆಡು ಸರ್ಕಾರ ಒವ್ವೇ ಉಪ್ಪಾಡು ಆಯ್ಕಿತ ಉದ್ದೇಶ ನಮ್ಮ ಮಾತ ಪಕ್ಷಭೇದ ರಹಿತವಾದ ಬೈದಿನಂಚಿನ ನಮ್ಮ ಮಾತ ಬಂದುಲ್ಲ ಒಂಜಿ ಒಕ್ಕರಲ್ಡ್ ನೆಕ್ ಹೋರಾಟ ಮಾಡ್ತದೆ ಈ ಒಂಜಿ ಟೋಲ್ ಗೇಟ್ ರದ್ದಾತಿ ಮಲ್ಪರೆ ನಮ್ಮ ಮಾತ ಪ್ರಯತ್ನ ಮಲ್ಪೊಡು. ಸರ್ಕಾರದ ಅಧಿಕೃತವಾದ ಅವು ಗೆಜೆಟ್ ಪಬ್ಲಿಕೇಶನ್ ರಾಜ್ಯ ಪತ್ರಡು ಅಕಲು ಪ್ರಕಟ ಮಾಡ್ತದೆ ನಂಕೈತ ಪತ್ರನು ಕೊರಡು. ಆ ರೀತಿ ಈ ಹೋರಾಟಕ್ಕೆ ನಮ್ಮ ಯಶಸ್ವಿಯಾದ ಹೋರಾಟ ಮಾಡ್ಪಡು ಅನಿವಾರ್ಯ ಅಗತ್ಯ ಬೂಂಡ ಬೆಂಗಳೂರು ಪೋದಲ ನೆತ್ತ ಬಗ್ಗೆ ರಾಜ್ಯ ಸರ್ಕಾರದ ಕಳ್ಳ ನಮ್ಮ ತಂಡ ದಾಖಲೆ ನಿಯೋಗ ದಾಖಲೆ ಪೋದು ನೆತ್ತ ಬಗ್ಗೆ ಸ್ಪಷ್ಟವಾಯಿನ ಒಂಜಿ ಉತ್ತರವನ್ನು ಗೆತ್ತ ನೋಡು. ಆ ಹಿನ್ನೆಲೆಡು ಈ ಒಂಜಿ ಕಾರ್ಕಳ ಪಡುಬಿದ್ರಿ ಮಧ್ಯಡು ಕಂಚಿನಡ್ಕೋಡು ಪ್ರಸ್ತಾಪ ಆಪಿನಂಚಿನ ಈ ಟೋಲ್ ಗೇಟ್ ರದ್ದಾವಡು ಪಂದು ಯಾನ್ನ ಒಂಜಿ ಮಾಜಿ ಶಾಸಕ ನೆಲೆಟ್ಟು ಈ ಒಂಜಿ ಕ್ಷೇತ್ರದ ಅಭಿವೃದ್ಧಿ ನಮ್ಮ ಮಸ್ತ್ ನಮ್ಮ ನಮ್ಮ ಕೊಡುಗೆಗಳನ್ನು ಕೊಡ್ತಾ ಆ ಹಿನ್ನೆಲೆಡು ನೆತ್ತ ಬಗ್ಗೆಲ್ಲ ಸನ್ಮಾನ್ಯ doctor V S Achar ಸನ್ಮಾನ್ಯ ಸಿ ಎಂ ಉದಾಸೀನಕಲ ಆ ಕಾರ್ಯಕ್ರಮ ಎಂಕಲ್ಲ ಆ ಒಂಜಿ ಉದ್ಘಾಟನೆ ಕಾರ್ಯಕ್ರಮ ಆ ರಸ್ತೆಗೆ ಚಾಲನೆ ಕೊರನಗ ಉದ್ಘಾಟನೆ ಕಾರ್ಯಕ್ರಮ ಭಾಗವಹಿಸಿದ ಹಿನ್ನೆಲೆಡು ಈ ರಸ್ತೆ ಟೋಲ್ ಗೇಟ್ ಅದಗದಲ್ಲ ಪ್ರಸ್ತಾಪ ಇತ್ತೀಚಿ ಇತ್ತ ಪ್ರಸ್ತಾಪ ಬತ್ತಿನ ಕಸರಾದ ಅವೇನು ವಿರೋಧ ಮಾಡ್ತದೆ. ಈ ಹೋರಾಟವು ನಮ್ಮ ಯಶಸ್ವಿಯಾದ ಈ ಟೋಲ್ ಗೇಟ್ ರದ್ದತಿ ಮಲ್ಪರೆ ನಮ್ಮ ಪ್ರಯತ್ನ ಮಲ್ಪಕ ಪನ್ನೊಂದು ಎನ್ನಾರು ಪಾತೆ ಮುಗಿಪ. ಜೈ ಹಿಂದ್, ಜೈ ಕರ್ನಾಟಕ. ಒಂದು ಹೋರಾಟದಲ್ಲಿ ನಿಮ್ಮ ಜೊತೆ ನಾವಿದ್ದೇವೆ ಎಂದು ನಮಗೆ ಹೋರಾಟಗಾರರು ಉದ್ದೇಶಿಸಿ ಮಾತಾಡಿದಂಥ ಮಾಜಿ ಶಾಸಕ ಲಾಲಾಜಿ ಆರ್ಮೆಂಟನ್ ಅವರಿಗೆ ಅಭಿನಂದನೆಯನ್ನು ಸಲ್ಲಿಸುತ್ತಾ ಮುಂದಕ್ಕೆ ಸಭಾಂಗಣದ ವೇದಿಕೆಯ ಬದಿಯಲ್ಲಿ ನಿಂತಿರುವಂತಹ ಎಲ್ಲ ಮಾನ್ಯರು ಕೂಡ ಅಲ್ಲಿ ಸ್ವಲ್ಪ ಜಾಗವನ್ನು ತೆರವುಗೊಳಿಸಿ ಅನುವು ಮಾಡಿಕೊಡಬೇಕು ಅಂತ ವಿನಂತಿಯನ್ನು ಮಾಡಿಕೊಳ್ತಾ, ಶ್ರೀ ಮಧುರಾಯ ಭಟ್ ಆಡಳಿತ ಮುಕ್ತೇಶ್ವರರು ನಂದಿಕೂರು ಶ್ರೀ ದುರ್ಗಾ ಪರಮೇಶ್ವರ ದೇವಸ್ಥಾನ ಇವರ ಇರುವಿಕೆಯನ್ನು ಗುರುತಿಸಿ ಗೌರವಿಸುತ್ತಾ, ಟ್ಯಾಕ್ಸಿಮನ್ ಅಸೋಸಿಯೇಷನ್ನ ಅಧ್ಯಕ್ಷರು ಆಗಿರುವಂತಹ ಮತ್ತು ಮಾಜಿ ಶಾಸಕರು ಆಗಿರುವಂತಹ ರಘುಪತಿ ಭಟ್ಟಿಯವರ ಇರುವಿಕೆಯನ್ನು ಗೌರವಿಸುತ್ತಾ, ಕಾಡಿಪಟ್ನ ನಡಿಪಟ್ನ ಮೊಗವೀರ ಮಹಾಸಭಾ ಅಧ್ಯಕ್ಷರು ಸದಸ್ಯರು ಇವರನ್ನು ಗೌರವಿಸುತ್ತಾ, ಟ್ಯಾಕ್ಸಿ ಮ್ಯಾಕ್ಸಿ ಮಾಲಕ ಚಾಲಕರ ಸಂಘ ಅಧ್ಯಕ್ಷರು ಸದಸ್ಯರು ಉಡುಪಿ ಜಿಲ್ಲೆ ಇವರ ಇರುವಿಕೆಯನ್ನು ಗೌರವಿಸುತ್ತಾ, ಅಂಬೇಡ್ಕರ್ ಯುವ ಸೇನೆ ಕಾಪು ತಾಲೂಕು ಘಟಕ ಇವರ ಇರುವಿಕೆಯನ್ನು ಗೌರವಿಸುತ್ತಾ, ಈಗ ಉಡುಪಿಯ ಮಾಜಿ ಹಾಗೂ ಮುಂದಕ್ಕೆ ಉದಯ ಶೆಟ್ಟಿ ಮುನಿಯಾಲು ಉದ್ಯಮಿಗಳು ಇವರನ್ನು ಗೌರವಪೂರ್ವಕವಾಗಿ ವೇದಿಕೆಗೆ ಆಹ್ವಾನಿಸ್ತಾ, ಸಾಕಷ್ಟು ಜನರು ಮಾತಾಡಲಿಕ್ಕಿದೆ, ಇವೆಲ್ಲ ಬಂದಿರುವಂಥ ಅತಿಥಿಗಳು ನಮ್ಮ ಜೊತೆ ಸಹಕರಿಸಬೇಕು ಅಂತ ವಿನಂತಿ ಮಾಡ್ಕೊಳ್ತಾ ಒಂದು 3 ನಿಮಿಷದ ಕಾಲ ಮಾತಾಡಬೇಕು ಅಂತೇಳಿ ವಿನಂತಿ ಮಾಡ್ಕೊಳ್ತಾ ಇದ್ದೇವೆ. ಸೇರಿದ ಮಾತೆರ ನಮಸ್ಕರಿಸ ಒಂದು ನಮ್ಮ ನಂಬಿನ ದೈವ ದೇವರನ್ನು ಮನಸಾರ ನೆನೆತಂದು ಉಪಸ್ಥಿತರಿಪ್ಪನ ಪರಮ ಪೂಜ್ಯ ಸ್ವಾಮಿಲೆಗೆ ಆಶೀರ್ವಾದಕ್ಕೇನೊಂದು ಅಂಚಿನ ಧರ್ಮಗುರುಗಳ ಆಶೀರ್ವಾದಕ್ಕೇನೊಂದು ಸೇರಿದ ಮಾತ ಗಣ್ಯರಿಗೆ ನಮಿಸ ಒಂದು ಇತ್ತದಾನೆ ಪನ್ಯ ಸುವಾಸಣ್ಣೆ ಬಾರಿ ಪೊರ್ಲೂರು ಪಂಡೇರು ಟೋಲ್ದ ಬಗ್ಗೆ ಅಂಚಾರಬಹುದು ಜಾಸ್ತಿ ಈ ಬಗ್ಗೆದಲ್ಲ ಪಾತೇರ್ನ ಉಚಿತ ಹತ್ತೊಂದು ಪನ್ಯ ಇನ್ನೊಂದು ಖಂಡಿತ ಜನಕ್ಲಿಗೆ ಬುಡ್ಚಾಯಿನ ಇಜಿನ ಜನಕ್ಲಿ ತೊಂದರೆ ಆಬನ ಉವೇ ಒಂಜಿ ಟೋಲ್ ಇಪ್ಪರವು ದಾದ ಬತ್ತನೆಲ್ಲ ಐಕೆ ನಮ್ಮ ಎಂಚ ಸಂಘಟಿತರಾದ ಒಂಜಿ ಕೆಲಸ ಮಲ್ಪಡೊಂದು ಸುವಾಸಣ್ಣನ ಮೂಲಕ ಇನಿ ಇಡೀ ಉಡುಪಿ ಜಿಲ್ಲೆಗೆ ತೋಜ ಕೋರ್ಪುರಂಚಿನ ಮಲ್ಲ ಬೇಲೆ ಆತನ ಬಂದ್ರೆ ಭಾರಿ ಸಂತೋಷ ಪಡ್ಬೆ. ನಮಗೆ ಏಪಲ ತೊಂದರೆ ಹಾಕಿನ ಸುರುತ ಪುದರ್ ನೆನಪಾವು ನೇರ ಬಂಡ ಸುವಾಸಣ್ಣನ ದೇಪಂಡ ಆರೋಂಜವೇನು ಪತಬೋಂಡ ಅವೇನು ಕೋಡಿ ಎತ್ತ ಬೇರೆ ಬೊಕ ಪಕ್ಷಾತೀತವಾದ ಜಾತ್ಯತೀತವಾದ ಒಂಜಿ ಎಡ್ಡೆ ರೀತಿಯ ಪತೋಪೇರು ಪನ್ಪುನ ಒಂಜಿ ನೆಲೆಟ್ ಇದು ಮಾತಿರ್ಲ ಈತ ಮಲ್ಲ ಸಂಕೇತ ಒಟ್ಟಾತ ಖಂಡಿತ ಜಿಲ್ಲೆಡ್ ಇಂಚಿ ಒಂಜಿ ಜನಕ್ಲೇನು ನಮ್ಮ ಏಪಲ ನೆಲೆತೊನ್ನ ಎದುರು ದೀಪುನ ಬಾರಿ ಮಲ್ಲ ಅವಶ್ಯಕತೆ ಉಂಡು. ಆ ನಿಟ್ಟಿಡು ಎಡ್ಡೆ ರೀತಿಯ ಹೋರಾಟ ಖಂಡಿತ ಟೋಲು ಈ ರಸ್ತೆ ಆವರೆಗೆ ಖಂಡಿತ ಮಾತೇರ್ಲ ಒಟ್ಟು ಸೇರಿದ ಬುಡುಪುನ ಪ್ರಶ್ನೆನೇ ಇಜ್ಜಿ ಇತ್ತದಾನೆ ಪನ್ಲಕನೆ ಒಂದೇನು ರಾಜ್ಯ ನೋಟಿಫಿಕೇಶನ್ ಬರ್ಪುನಂಚಿನ ಬೇಲೆ ಆವಡು ಬಂತೇರು ಅವೇನು ದುಂಬುದ ದಿನಟ್ಟು ನಮ್ಮ ಮಾತ ಸೇರಿದ ಮಲ್ತು ಅವೇನು ಮಲ್ಪುಗ ಬಂದ ಪಾತೇರೋನು ಪನೊಂದು ಮಾತೇರ್ಲ ಒಂದಿಸ ಎನ್ನ ಪಾತೇರ ಉಂತವೆ. ನಿಗಲ್ನೊಟ್ಟುಗು ಯಾನುಲ್ಲೆ ಅಂದು ಸುರುದಿಂಚಿಲ ನಮಕ್ ಸಹಕಾರಿ ಸಾಧನೆಂಚಿನ ಮುನಿಯಲು ಉದಯ ಶೆಟ್ಟರಿಗೆ ಅಭಿನಂದನೆಯನ್ನು ಸಲ್ಲಿಸ ಒಂದು ಮಿತ್ತಿಗೆ ಉಡುಪಿ ಕ್ಷೇತ್ರದ ಮಾಜಿ ಶಾಸಕರಾಯಿನ ಶ್ರೀ ರಘುಪತಿ ಭಟ್ ಮೇರೆ ನಮ್ಮನ್ನು ಉದ್ದೇಶಿಸಾದ 5 ನಿಮಿಷ ಪಾತೆರಡು ಒಂದು ವಿನಂತಿ ಮಲ್ತೊಂದುಲ್ಲ. ಸ್ವಾಮಿಲೆಗ್ಲ ಧರ್ಮಗುರುಲೆಗ್ಲ ವಂದನೆ ಸಲ್ಲಿಸಾದ ಈ ಟೋಲ್ದ ವಿರುದ್ಧ ಹೋರಾಟ ಮಲ್ಪನ ಚಿತ್ತನ ಮಾತ ಹೋರಾಟಗಾರರೇ ವಂದನೆ ಸಲ್ಲಿಸಾದ. ಇನಿ ಪಡುಬಿದ್ರೆ ಕಂಚಿನಡ್ಕಡು ಉಡುಪಿ ಜಿಲ್ಲೆದ ಜನಕಲ್ನ ಒಂಜಿ ಒಗ್ಗಟ್ಟಿನ ತೋಜಾವುನ ಬೇಲೆ ಇನಿ ಯಾವೊಂದುಂಡು. ಐಕೋಸ್ಕರ ಯಾನ ಈ ಹೋರಾಟ ಸಮಿತಿಗೆ ವಿಶೇಷವಾಯಿನ ಅಭಿನಂದನೆಯನ್ನು ಸಲ್ಲಿಸವರ ಬಯಸಾವೆ. ಒಂದು ಪಕ್ಷಾತೀತವಾದ ಒಂದು ವಿಷಯ ಆಧಾರಿತವಾದ ನಡಪನಂಚಿತ್ತನ ಹೋರಾಟ ಬೊಕ್ಕ ನಮ್ಮ ಜಿಲ್ಲೆಗೆ ಅಥವಾ ಈ ರಸ್ತೆಗೆ ಅತ್ಯಂತ ಅವಶ್ಯಕವಾದ ಆವಡನ ಚಿತ್ತನ ಒಂಜಿ ಹೋರಾಟ. ನಮ್ಮ ಟೋಲ್ ಬರ್ನ್ ಬತ್ತಿ ಮುಟ ಕಾತದ ಟೋಲ್ ಆಯಿ ಬೊಕ್ಕ ಹೋರಾಟ ಮಲ್ತಂಡ ಐಕ್ ಬೊಕ್ಕ ಕೋರ್ಟು ಕಚೇರಿಗೆ ಪೋಪುನ ಅವಕಾಶ ಇಪ್ಪುಂಡು. ಆಂಡ ಕೋರ್ಟ್ ಆಪುನ ಈ ಸಂದರ್ಭಡೇ ಈ ಒಂಜಿ ಹೋರಾಟ ಮಲ್ಪನ ಹಿಡ್ದಾರ ಒಂಜಿ ಸರಿಯಾದ ಸಮಯ ಆವೊಂದುಂಡು ಪಂಡ್ದು ಯಾನ್ ವ್ಯಕ್ತಪಡಿಸವೆ. ಎಂಕಲು ಉಡುಪಿ ಜಿಲ್ಲೆ taxi man association the ಪರವಾದ ಇನಿ ಹೋರಾಟಕ್ಕೆ ಬೆಂಬಲ ಸೂಚಿಸವರೆ ಬತ್ತೀನಿ. ಎಂಕಲ ಉಡುಪಿ ಜಿಲ್ಲಾ taxi man association ನಡೆದು ಸಂಪೂರ್ಣ ಬೆಂಬಲನ ಈ ಹೋರಾಟಕ್ಕೆ ನಿಗಲಿ ಕೊಟ್ಟರೆ ಎಂಕಲ ಮಾತ ಸದಸ್ಯರ ನಗಲಿ ಇನಿ ಬೈದ. ಎಂಕಲ ಜಿಲ್ಲೆಡ್ ಸುಮಾರು ಎಂಕಲ ನೋಂದಾಯಿತ 4000 ಸದಸ್ಯರ ನಗಲುಲ್ಲ ಎಂಕಲ ಇಡೀ ಜಿಲ್ಲೆದ. ಟೋಲುಡು ಹೆಚ್ಚು ಸಮಸ್ಯೆ ಆಪುನು ಟ್ಯಾಕ್ಸಿ ದಗಲಿಗೆ ಜನಕ್ಲೆಲ ಆಪುಂಡು. ಜನಕ್ಲೆಗಾಂಡ ಈ ಟೋಲ್ ದಗಲು ಈತ ಈ ಯಜಮಾಡಿ ಉಂಡು ಸುರತ್ಕಲ್ ಇತ್ತನ ಮೂಲದಾದ ಪಂಡ ಪ್ರೈವೇಟ್ ದಗಲಿಗೆ ಒಂಜಿ ಪಾಸ್ ಅಂದು ಕೊರ್ಪೇರು ಅಥವಾ ಕೈತೋಲ್ ದಗಲಿಗೆ ಪಾಸ್ ಅಂದು ಕೊರ್ಪೇರು. ಆಂಡ ಎಂಕಲ ಎಂಕಲ ಟ್ಯಾಕ್ಸಿಲೇನೆ ಕಮರ್ಷಿಯಲ್ ವೆಹಿಕಲ್ಸ್ ಬರ್ಪುಡು. ಅಂಚಾದ ಎಂಕಲೆ ಒವ್ವೇ ಪಾಸ್ ಎಲ್ಲ ತಿಕ್ಕುಜಿ. ಅತಿ ಹೆಚ್ಚು ವೆಚ್ಚ ಆಪುನ ಎಂಕಲ ಟ್ಯಾಕ್ಸಿಲೆಗ್ ಬೊಕ್ಕ ಅತಿ ಹೆಚ್ಚು ಸಫರ್ ಆಪುನ ಎಂಕಲ ಪಂಡ ಈ ರಸ್ತೆ ಅಥವಾ ಈ ನಮ್ಮ ಈ ರಸ್ತೆ ನಮ್ಮ ಟ್ಯಾಕ್ಸಿದಾಗಲೂ ಹೆಚ್ಚು ಉಪಯೋಗ ಆಪುನ ಚಿತ್ರ ಒಂಜಿ ರಸ್ತೆ. ಅಂಚಾದು ಒವ್ವೇ ಟೋಲುದ ಸಮಸ್ಯೆ ಲಾಂಡ ಐಕ್ ಹೋರಾಟಕ್ಕೆ ಎಂಕಲ taxi man association ಯಾಪಲ ಬೆಂಬಲ ಕೊರ್ದೊಂಬ ಎಂಕಲ ಮಸ್ತ್ ಐತ ಬಗ್ಗೆ ಸಫರ್ ಲಾತ. ಇನಿ ನಮ್ಮ ಸುರತ್ಕಲ್ದ ಟೋಲ್ ಬತ್ನಾಗ ಇಪ್ಪರೆ ಅವು ಸುರತ್ಕಲ್ದ ಟೋಲ್ ಗೆಪ್ಪುನ ಬೇಲೆ ಮಲ್ತೇರು. ಆಂಡ ಆ ಟೋಲುಡು ಬತ್ತಿನ ದುಡ್ಡು ಸರ್ಕಾರ ದಾದಾಪುಂಡು ಬಂಡ ಜನಪ್ರತಿನಿಧಿಲೇ ಗೊತ್ತಿಪ್ಪುಜಿ ಅಧಿಕಾರಿಲು ಅಗಲ ಲಾಭಗೋಸ್ಕರ ಆ ಒಂಜಿ ಟೆಂಡರ್ ಮಲ್ಪನಗ ರಸ್ತೆ ಮಲ್ಪನಗ ಐಕ್ ಓವಾ ಒಂಜಿ ಫಂಡ್ ಓವರ್ಲ್ಯಾಪ್ ಮಲ್ತದ ಟೋಲ್ ಪಾಡೋಡು ಪನ್ಮ ಕಂಡೀಷನ್ ಪಾಡ್ದಿಪ್ಪೇರು. ಬೊಕ್ಕ ಅವೇನು ಮಲ್ಪೋಡನ್ನ ಪರಿಸ್ಥಿತಿ ಬರ್ಪುಂಡು ಸರ್ಕಾರ ಫೈನಾನ್ಷಿಯಲ್ ಅಬ್ಲಿಗೇಷನ್ಸ್ ಬರ್ಪುಂಡು. ಅಂಚನೆ ಸುರತ್ಕಲ್ದ ಟೋಲ್ದ ಅಂಚನೆ ಬತ್ತೀನಿ. ಅಪನಗ ಎಂಕಲ್ ಟ್ಯಾಕ್ಸಿ ಮ್ಯಾನ್ ಅಸೋಸಿಯೇಷನ್ದು ಸುರತ್ಕಲ್ದ ಟೋಲ್ ಪೋದು ಯಜಮಾಡಿಗ ಇಡೀ ಬರ್ರೆ ಬರ್ಪುನ ಆದೇಶ ಅಂಡ್ ಅಪನ ಎಂಕಲ್ taxi man association ದಗಲಿ ಡೆಲ್ಲಿ ಪೋದು ನಿತಿನ್ ಗಡ್ಕರಿ ಡಪ್ಪಾತಿರ್ದು ಇನಿಕ್ ಅವು ರದ್ದಾತಜಿ ಅವೇನಿ ಮೂಜಿ ಟೋಲ್ಗು ಬ್ರಹ್ಮರ ಕೊಟ್ಲು ತಲಪಾಡಿ ಬೊಕ್ಕ ಪಡ್ ಯಜಮಾಡಿ ಮೂಜೆ ಕವೇನಿ ಡಿವೈಡ್ ಮಲ್ತ ಇರುವ ಇರುವ ಪಕ್ಕ ಪಾಡು ಬಂದು ಪೆಂಡಿಂಗ್ ಉಂಡು ಬುಂಡ ಆ ತೂಗುಗತ್ತಿ ನನಲ ನಮ್ಮ ಯಜಮಾಡಿದ ತೋಲ್ದ ನನ್ಲ ಅಂಚೆನೆ ಉಂಡು ಅವು ಮುಗಿತಿಜಿ. ಅವು ಇಲೆಕ್ಷನ್ ದಾರ ದುಂಪೋತುಂಡು ಬುಂಡ ಅವು N M P ಇಟ್ಟಿಡ್ದು fund ಗೆತ್ತೊಂದು ಮಲ್ದಿನ ಚಿತ್ರ ಟೋಲು ಸುರತ್ಕಲ್ದ ಅಂಚಾದ ಅವು ಯಾಪಲ ಕ್ಯಾನ್ಸಲ್ ಆಪುಜಿ. ಆನಿ ಅಲ್ಲಿ ಹೋರಾಟ ಅಂಡ್ ಅಲ್ತ್ ಗೆತ್ತದ ಯಜಮಾಡಿ ಪಾಡಿಯರು. ಯಜಮಾಡಿದ ಒಂಜಿ ಟೆಂಪರರಿ ಭಾಷೆಡ್ ಅವು ಒಂಜಿ ಟೆಕ್ನಿಕಲ್ ಇಡು ಯಾನೇ ಅಪನ ಶಾಸಕ ಆದಿತ್ತೆ ಎಂಕಲ್ ಡೆಲ್ಲಿ ಪೋದು 2 ದಿನ 3 ದಿನ ಕುಲ್ಲುದ ಅವೇನ್ ದುಂಪಾಡ್ದಿತ್ತ. ಅಂಡ ಅವಲ ಆ ಟೋಲುದಲ ತೂಗುಗತ್ತಿ ನಮ್ಮ ಪಡುಬಿದ್ರೆ ಮಾತ್ರ ಉಡುಪಿ ಜಿನ್ನಕಲ ಮಿತ್ತು ಅಂಚನೆ ಉಂಡು ದೇಪಂದಿಗಳೇ ಗೊತ್ತಿಪ್ಪು. ಆ ಸುರತ್ಕಲ್ಡ್ ಎತ್ತು ಟೋಲ್ ಬಗ್ಗೆ ತುಂಬ ಅವೇನು ಪೂರ ಪಡುಬಿದ್ರೆ ಪಾಡ್ದಿತ್ತಾರೆ. 40 ರೂಪಾಯಿ ಬ ಕಾರದಾಗಲೇ 100 ರೂಪಾಯಿ ಹೊಂದಿತ್ತಾನೆ. ಅಂಡ ಅವಲ ಉಂಡು ಅಂಚಾದ ಟೋಲ್ದ ವಿಷಯ ನಮ್ಮ ವಿಶೇಷವಾದ ಹೋರಾಟ ಮಲ್ಪಡು ಉಂದೆಕ್ಕಂತ ಈ ಈ ಟೋಲ್ಗೆ ತೊಂಬನೇಕ ನ್ಯಾಯನೇ ಇಜ್ಜಿ. ಇನಿ ಇಂಚಿನ ದಾಲ ಒಂದು 4 ಲೇನ್ ರಸ್ತೆ ಆತಿಜಿ. ಇನಿ ಒಂದು 10 ಮೀಟರ್ದ ರಸ್ತೆ ಆತೀನಿ. ಪಡುಬಿದ್ರೆಡ್ದು ಕಾರ್ಕಳ 20-21 ಕಿಲೋಮೀಟರ್ದ ಒಂಜಿ ರಸ್ತೆ ಐವ ಲಾಲಾಜಿಯರ್ ಪಂಡಿರ್ ಅಚ್ಪ ಕೋಟಿ ರೂಪಾಯಿದ ರಸ್ತೆ ಅಂದ ಅಚ್ಪ ಕೋಟಿದ ರಸ್ತೆಗೆ ಟೋಲ್ ಪಾಡ್ದವೇನು ವಸೂಲು ಮಲ್ಪುನ ಅನಿವಾರ್ಯತೆ ಆ ಕಾರಣಗಳ ಸರ್ಕಾರಕ್ಕೆ ಒಂದು ಖಂಡಿತವಾದ. ಇನಿ ಉಡುಪಿಡಿ ಇನಿ ಯಾನ್ ಶಾಸಕ ಆದಿಪನಗ ಬ್ರಹ್ಮವಾರಡ್ದು ಸೀತಾ ನದಿ ರಸ್ತೆ ಹೆಬ್ರಿ ರಸ್ತೆ ಐತೆ ಪೊತ್ತುಲೆ ಅಲ್ಪ 4 ಲೇನ್ ರಸ್ತೆ ಆ ಒಂದು ನಿತೆ ಅಂಚಿ ಮಧ್ಯದ ಡಿವೈಡರ್ ಪಾಡ್ದು ಅಂಚಿ ಇಂಚಿ ಮಲ್ತೊಂದುಲೆ ಸುಮಾರು 55 ಕೋಟಿ ರೂಪಾಯಿದ ಆತನು. ಅವು ಒವ್ವೇ ಟೋಲ್ದ ರಸ್ತೆ ಆತ ಅವು ಸರ್ಕಾರ ದುಡ್ಡು ಕೊರ್ದು ಮಲ್ಪನ ರಾಜ್ಯ ಸರ್ಕಾರದ K S D P highway development authority ದಾಪ್ನ ಅಂಡ ಒಂದು ಕೆ ಶಿಪ್ ಆತಂಡು ಕೆ ಶಿಪ್ ಒವ್ವೇ ವ್ಯವಹಾರ ಮಲ್ಪರ ಇಪ್ಪನಂತ ಒವ್ವೇ ಕಾರಣಕ್ಕೆ ನಮ್ಮ ಹೊರ ಟೋಲ್ ಪಾಡ್ರೆ ಬುಣ್ಣಂದಾಂಡ ಅವು ಬಕ್ಕ ಆತಂಕಲ ಇಪ್ಪುನೆ. ಈ ಹೋರಾಟಕ್ಕೆ ನಮ್ಮ ಮಾತ ಒಟ್ಟಾವಡು ಒಂದು ಪ್ರಾಯಶಃ ಇನಿ ಎಂಕಲ್ ತೂಯ ಮುರಾನಿ ತಾತ್ಕಾಲಿಕವಾದ ತಡೆ ತಿಕ್ಕದನ್ನು ಬಣ್ಣ ಮಾತ ವಾಟ್ಸಪ್ ತೂಯ. ಅಂಡ ಒಂಜಿ ಪ್ರಥಮ ಹಂತ ಇಪ್ಪು ಅಂಡ ಒಂದು ಶಾಶ್ವತವಾದ ಫೈನಾನ್ಷಿಯಲ್ ಡಿಪಾರ್ಟ್ಮೆಂಟ್ ನೆಕ್ ಎಪ್ರೂವ್ ಆವಡು ಕ್ಯಾನ್ಸಲ್ ಆಪುನಗ ಪಂಡ ಒಂದು ರೋಡ್ ಆನಗ ಓವ ಕಮಿಟ್ಮೆಂಟ್ ಆದಿಪ್ಪುಂಡು A D B ಬ್ಯಾಂಕ್ದ ಸಾಲನ ಒಯ್ಟ್ ಅಪನ ಟೋಲ್ ಪಾಡ್ ಒನ್ ಕಮಿಟ್ಮೆಂಟ್ ಆತಪ್ಪ ಕೊರ್ದಿಪ್ಪೇರು ಅಂಡ ಇತ್ತೆ ಟೆಂಪರರಿ ಕೊಂಡ ಆಪುಜಿ ಒಂದು ಫೈನಾನ್ಷಿಯಲ್ ಆಬ್ಲಿಗೇಷನ್ಸ್ ಸರ್ಕಾರ ಮುಗಿಪಂದ ಇತ್ತಂಡ ಒಂದು ಯಾಪಲ ನಮ್ಮ ಮಿತ್ತು ತೊಂದರೆ ಇತ್ತ ಹೊರದುಂಪಾಡು ಅಂಚಾದ ಅಂಚಾದ ಇತ್ತೆ ಇಂಚಲ ಹೋರಾಟ ಪ್ರಾರಂಭ ಆತಂಡ ಒಂದು ಗುರಿ ಮುಟ್ಟನ ಮುಲ್ಪ ಫೈನಾನ್ಷಿಯಲ್ ಆಬ್ಲಿಗೇಷನ್ಸ್ ಒವ್ವೆ ಬ್ಯಾಂಕ್ದ A D B ಬ್ಯಾಂಕ್ದ ಇಪ್ಪು ಒವ್ವೆ ವಿಶ್ವ ಬ್ಯಾಂಕ್ದ ಇಪ್ಪು ಐತ ಆಬ್ಲಿಗೇಷನ್ ರಾಜ್ಯ ಸರ್ಕಾರ ಕೊನೆ ಮಲ್ತದು ಈ ಈ ರಸ್ತೆನಿ ಆ ಟೋಲ್ದ ಮುಕ್ತವಾದ ಮಲ್ಪುಂಡು ಒಂಜಿ ಪರ್ಮನೆಂಟ್ ಆರ್ಡರ್ ಅನ್ನ ಮುಟ್ಟ ನಮ್ಮ ಮಾತ ಹೋರಾಟ ಮಲ್ಪಡು. Taxi man association ಈ ಹೋರಾಟಕ್ಕೆ ಮಾತ್ರ ದುಂಬುದ ಸಂದರ್ಭ ಒವ್ವೇ ರೀತಿಯ ಹೋರಾಟಗನ್ನ ಅಂಡ್ಲ ಎಂಕಲ ಉಡುಪಿ ಜಿಲ್ಲೆ 4000 ಸದಸ್ಯರು ಎಂಕಲ್ ಜಿಲ್ಲೆದಾಗಲಿಲ್ಲ ದೇಪಂಡ ನಿಗಲೇಡ್ ಜಾಸ್ತಿ ಆಯ್ತಾ ಸಫರರ್ಸ್ ಎಂಕಲ್ ಆಯ್ತಾ ಆಯ್ತಾ ಸಮಸ್ಯೆ ಎದುರಿಸಿದವರು ಎಂಕಲ್ ಟ್ಯಾಕ್ಸಿ ದಗಲ್ ಅಂಚಾದ ನಿಗಲ್ನ ಹೋರಾಟ ದೊಟ್ಟು ಎಂಕಲುಲ್ಲ ಈ ಹೋರಾಟ ಯಶಸ್ಸಾವಡು ಒಂದು ಭಾರಿ ಮಲ್ಲ ರೀತಿಯ ಒಂದು ಹೋರಾಟ ಪ್ರಾರಂಭ ಮಲ್ದರ ಐಕ್ ಹೋರಾಟ ಸಮಿತಿಗೆ ಎಂಕಲ್ ನಿಗಲಿಗೆ ವಿಶೇಷವಾದ ಅಭಿನಂದನೆ ಸಲ್ಲಿಸದೆ ನನ್ನ ಪಾತ್ರ ಮುಲ್ಪ. ಹೋರಾಟಗೂ ನಿಗಲ್ನೊಟ್ಟುಗೂ ಸದಾ ಎಂಕುಲು ಉಲ್ಲಾ ಪನ್ಪಿನ ಉಡುಪಿ ಕ್ಷೇತ್ರದ ಮಾಜಿ ಶಾಸಕ ರಘುಪತಿ ಭಟ್ ಮೇರೆಗೆ ಸೊಲ್ಮೇಲನ ಸಂದ ಒಂದು ನಮ್ಮೊಟ್ಟಿಗೂ ದೇವಿ ಫ್ರೆಂಡ್ಸ್ ಅವರ ಹಾಲು ಮಟ್ಟು ಮೊಗಲ್ನ ಇರುವಿಕೆಯನ್ನು ಗೌರವಿಸ ಒಂದು ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರು Ermal Tenka auto rickshaw union Aruna masala ಆಡಳಿತ ಮಂಡಳಿ ಸಿಬ್ಬಂದಿ ಇವರನ್ನು ಇರುವಿಕೆಯನ್ನು ಗೌರವಿಸುತ್ತಾ ದೇವಿ ಫ್ರೆಂಡ್ಸ್ ಅವರಾಲು ಮಟ್ಟು ಇವರ ಇರುವಿಕೆಯನ್ನು ಗೌರವಿಸ್ತಾ ಇದ್ದೇವೆ. ಕರಾವಳಿ ಅಭಿವೃದ್ಧಿ ನಿಗಮದ ಮಾಜಿ ಅಧ್ಯಕ್ಷರಾದ ಶ್ರೀ ಮಟ್ಟಾರು ರತ್ನಾಕರ್ ಹೆಗ್ಡೆ ಇವರ ಇರುವಿಕೆಯನ್ನು ಗುರುತಿಸಿ ಗೌರವಿಸ್ತಾ ಇದ್ದೇವೆ. ಪ್ರವೀಣ್ ಶೆಟ್ಟಿ ಕಪ್ಪೆಟ್ಟು ಅಧ್ಯಕ್ಷರು ಬ್ರಹ್ಮಬೈದರ್ ಕಳಗರಡಿ ಕಪ್ಪೆಟ್ಟು ಇವರ ಇರುವಿಕೆಯನ್ನು ಗುರುತಿಸಿ ಗೌರವಿಸ್ತಾ ನಮ್ಮ ಹೋರಾಟಕ್ಕೆ ನಮ್ಮ ಜೊತೆ ಇರುವಂತಹ ಹಾಗೂ ಬೆಂಬಲಿಸ್ತಾ ಇರುವಂತಹ ಉಡುಪಿ ಜಿಲ್ಲಾ ಕೃಷಿಕ ಸಂಘ ಇವರ ಇರುವಿಕೆಯನ್ನು ಗುರುತಿಸಿ ಗೌರವಿಸುತ್ತಾ ಬೋಳ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘದ ಅಧ್ಯಕ್ಷರಾದ ಬೋಳ ಸದಾಶಿವ ಶೆಟ್ಟಿ ಮತ್ತು ಎಲ್ಲ ನಿರ್ದೇಶಕರನ್ನು ಗುರುತಿಸಿ ಗೌರವಿಸ್ತಾ ಇದ್ದೇವೆ. ಅದೇ ರೀತಿ ಬೆಳ್ಮಣ್ಣು ವ್ಯವಸಾಯ ಸೇವಾ ಸಹಕಾರಿ ಸಂಘದ ನಿತ್ಯಾನಂದ ಶೆಟ್ಟಿ ಅಧ್ಯಕ್ಷರು ಹಾಗೂ ಸರ್ವ ನಿರ್ದೇಶಕರನ್ನು ಗುರುತಿಸಿ ಗೌರವಿಸ್ತಾ ಇದ್ದೇವೆ. ಅದೇ ರೀತಿ ಉಡುಪಿಯ ಶಾಸಕ ಯಶ್ಪಾಲ್ ಸುವರ್ಣ ಅವರು ನಮ್ಮ ಜೊತೆ ಇದ್ದಾರೆ, ಇವರ ಇರುವಿಕೆಯನ್ನು ಗುರುತಿಸಿ ಗೌರವಿಸ್ತಾ ಈಗ ಭಾರತೀಯ JDSನ ಜಿಲ್ಲಾಧ್ಯಕ್ಷರಾದ ಯೋಗೀಶ್ ಶೆಟ್ಟಿ ಕಾಪು ಇವರು ನಮ್ಮ ಜೊತೆ ಇದ್ದಾರೆ, ಇವರು ಸಭೆಯನ್ನು ಉದ್ದೇಶಿಸಿ ಮಾತಾಡಬೇಕು ಅಂತ ವಿನಂತಿಯನ್ನು ಮಾಡಿಕೊಳ್ತಾ ಇದ್ದೇನೆ. ಸಭೆ ಟುಪ್ಪುನ ಸ್ವಾಮೀಜಿಲೆಗೆ ವಂದನೆ ಮಲ್ತೊಂದು ಅಂಚನೆ ಧರ್ಮಗುರುಕುಲೆಲ್ಲ ವಂದನೆ ಮಲ್ತೊಂದು ಹಿರಿಯರಿಗೆ ಪೂರಗಲೆಲ್ಲ ನಮಸ್ಕಾರ ಮಲ್ತೊಂದು ಸೇಡ್ ದಿನ ಪೂರ ನಾಗರಿಕ ಬಂಧುಲೆ ನಮ್ಮ ಪೂರ ವೇದಿಕೆಡು ಏರ್ಲ ಕುಲ್ದ ಜರಿನಿ ಪೂರ ಎದುರುಡೆ ಕುಲ್ದ ವೇದಿಕೆಡು ದೇವೇರ್ನ ಪ್ರಸಾದೊಂದು ದೀತ ದೇವೇರೇನು ಎದುರ್ದಿಯೊಂದು ಪೂರ ಧರ್ಮಗುರುಕುಲ್ನಗಳನ್ನ ಎದುರ್ದಿಯೊಂದು ನಮ್ಮ ಪೂರ ಒಂಜಿ ಬಹುಶಃ ಈ ಹೋರಾಟ ಸಮಿತಿದ ಅಧ್ಯಕ್ಷರು ಬಾರಿ ಪೊರ್ಲುದ ಸಮಿತಿದ ಪದಾಧಿಕಾರಿಲು ಬಾರಿ ಪೊರ್ಲುದ ಒಂಜಿ ಹೋರಾಟದ ಸಭೆನ ಆಯೋಜನೆ ಮಲ್ದಿರು. ಸಾಮೂಹಿಕವಾದ ಪ್ರಾರ್ಥನೆ ಮಲ್ತಂಡ ಅವು ದೇವರಿಗೆ ಬೇಗ ಮುಟ್ಟುಣಿಗೆ ಅಂಚೆನೆ ಸಾಮೂಹಿಕವಾದ ಹೋರಾಟ ಮಲ್ತಂಡಲ್ಲ ಅವು ರಕ್ಕಸರಿಗೆ ಬೇಗ ಮುಟ್ಟುಣಿಗೆ ಅಂಚ ಈ ನಮ್ಮ ಏನ ಟೋಲ್ ಗೇಟ್ ಈ ಪಾಡ್ನ ಒಂಜಿ ಅಂದಾಜಿನ ಮಲ್ದಿನ ರಕ್ಕಸೆರೆಗ್ ಖಂಡಿತವಾದಲ ಒಂದು ಮುಟ್ಟುಂಡು. ಸ್ವಾಮಿ ವಿವೇಕಾನಂದೆರಡ ಒಂಜಿ ರಾಜೆ ಪ್ರಶ್ನೆ ಕೇನುವೆಗೆ ಬದುಕು ಅಂದರೆ ಏನು ಐಕ್ ವಿವೇಕಾನಂದರ ಉತ್ತರ ಕೊರ್ಪೆರಿಗೆ ಸುತ್ತಲಿನ ಪರಿಸ್ಥಿತಿಗಳು ನಿನ್ನನ್ನು ತುಳಿಬೇಕು ಅಂತ ಕಾತರದಿಂದ ಕಾಯುತ್ತಿರುವಾಗ ಅದನ್ನು ಎದುರಿಸಿ ಮೆಟ್ಟು ನಿಂತು ನೀನು ಯಶಸ್ಸನ್ನು ಕಾಣ್ತೀಯಲ್ಲ, ಅದು ಬದುಕು ಒಂದು. ಬಹುಶಃ ಇನಿ ಟೋಲ್ ಗೇಟ್ ಹೋರಾಟ ಸಮಿತಿದ ನಮ್ಮ ಪೂರ ಇಂಚಿನ ಬದುಕನ್ನು ನಮ್ಮ ಮಲ್ಪೋಡು ಒಂದು ಖಾಲಿ ನಮ್ಮ ಕಂಚಿನಡ್ಕ ಪಡಬಿದ್ರಿ ಬೆಳ್ಮಣ್ಣದ ಟೋಲ್ದ ಹೋರಾಟ ಮಾತ್ರ ಅತ್ತು ಉಡುಪಿ ಜಿಲ್ಲೆಡೆ ನನ್ನ ಹಳ್ಳಿ ಹಳ್ಳಿಡು ಓಲ್ಲ ಟೋಲಾರಬಲ್ಲಿ ಕೇವಲ ಟೋಲ್ ಮಾತ್ರ ನಮ್ಮ ಊರುಗು ಬರ್ಪಿನ ಅನಿಷ್ಟೋಲೆಗ್, ನಮ್ಮ ಊರುಗು ಬರ್ಪಿನ ಕಷ್ಟೋಲೆಗ್ ಪೂರಗುಲ್ಲ ಪಕ್ಷಾತೀತವಾದ ಜಾತ್ಯಾತೀತವಾದ ಒಂಜೆ ಅದು ಒಗ್ಗಟ್ಟಡು ಹೋರಾಟ ಮಲ್ಪಡೊಂದು ಪನೊಂದು ಎನ್ನ ವೈಯಕ್ತಿಕ ಬೊಕ ಎಂಗಲ್ಲ ಪಕ್ಷದ ಪರವಾದ ಎಂಗಲ್ಲ ಸಂಪೂರ್ಣ ಬೆಂಬಲ ನಮ್ಮ ನಿಗಲ್ಲ ಪೂರ ಹೋರಾಟ ಸಮಿತಿಗೆ ಉಂಡೊಂದು ಪನೊಂದು ಎನ್ನ ರಡ್ಡು ಪಾತಿರನ್ನು ಮುಗಿಪೆ. ಬೊಕ್ಕೊಂಜಿ ತಾತ್ಕಾಲಿಕವಾದ ನಂಗೆ ಮಾತ್ರ ಒಂದು ಬೊಡ್ಚಿ ಒಂದು ಶಾಶ್ವತವಾದ ಶಾಶ್ವತವಾದ ಈ ಟೋಲ್ ಇಡಗ ಬರ್ರೇನೆ ಬೆಲ್ಲಿ ಈ ಒಂದು ಬರ್ ಯಾಪ ಮುಟ್ಲ ನಮ್ಮ ಈ ಹೋರಾಟನು ಮಲ್ತೊಂದು ತುಂಬ ಖಂಡಿತವಾದಲ ಅಗುಲ್ ನಮ್ಮ ಮುಟ್ಟ ಬರ್ಪುಜರಿನ ಒಂಜಿ ವಿನಂತಿನ ಮಲ್ತೊಂದು ಈ ಹೋರಾಟ ಸಮಿತಿದಾಗಲಿಗೆ ದಿನ ಪೂರಗಲಿಲ್ಲ ಧನ್ಯವಾದ ಅರ್ಪಣೆ ಮಲ್ತೊಂದು ಏನಾರ ಪಾತಿರನ್ನು ಮುಗಿಪೆ. ಈ ಹೋರಾಟಗೂ ಯಾನಿಗಲ್ನೊಟ್ಟು ಗುಲ್ಲೆ ಪನ್ಪಿನ ಪಾತಿರನ್ ಪನ್ಯ ಯೋಗೀಶ್ ಶೆಟ್ಟರಿಗೆ ಅಭಿನಂದನೆ ಸಲ್ಲಿಸೊಂದು ನಮ್ಮೊಟ್ಟು ಕರ್ನಾಟಕ ರಕ್ಷಣಾ ವೇದಿಕೆ ಯುವ ಸೇನೆ ಮೊಗಲ್ನ ಇರುವಿಕೆಯನ್ನು ಗೌರವಿಸುವಂದು ನಮಕ್ ಬಾರಿ ಮಲ್ಲ ಮಟ್ಟಡು ಸಪೋರ್ಟ್ ಮಲ್ತೊಂದಿಪ್ಪುನ ಬೆಳ್ಮಣ್ಣು, ಪಲಿಮಾರು, ಮುದ್ರಂಗಡಿ, ಪೆರ್ನಾಲ್, ಶಿರುವ, ಎರ್ಮಾಳ್, ಸಾಂತೂರು, ಮುಲ್ತ ಪೂರ ಚರ್ಚ್ದ ಆಡಳಿತ ಮಂಡಳಿ, ಚರ್ಚ್ ಪಾಲನಾ ಸಮಿತಿ ಬೊಕ ಚರ್ಚ್ದ ಪೂರ ಭಕ್ತರ್ನಗಲೆಲ್ಲ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೂ ಎತ್ಕೊನೊಂದುಲ್ಲ. ನನ್ನ ಮಿತ್ತಿಗೆ ಭಾಳ ದೂರದಿಂದ ಶಿವಮೊಗ್ಗದಿಂದ ಬಂದು ನಮ್ಮ ಈ ಹೋರಾಟಕ್ಕೆ ನಮ್ಮ ಜೊತೆ ಸೇರಿಕೊಂಡಿರುವಂತಹ ಪದವೀಧರ ಕ್ಷೇತ್ರದ ವಿಧಾನ ಪರಿಷತ್ ಸದಸ್ಯರು ಶ್ರೀಯುತ ಧನಂಜಯ್ ಸರ್ಜಿ ಇವರು ವೇದಿಕೆಗೆ ಬರಬೇಕು, ನಮ್ಮನ್ನು ಉದ್ದೇಶಿಸಿ ಮಾತಾಡಬೇಕು ಅಂತ ವಿನಂತಿ ಮಾತ್ಕೊಳ್ತಾ ಇದ್ದೇನೆ. ಡಾಕ್ಟರ್ ಧನಂಜಯ್ ಸರ್ಜಿ ಇವರ ಮಾತಿಗಾಗಿ. ನೆರೆದಿರುವಂಥ ಪರಮ ಪೂಜ್ಯರ ಆಶೀರ್ವಾದವನ್ನು ಬೇಡುತ್ತಾ ವೇದಿಕೆ ಮೇಲಿರುವಂಥ ಮುಂಬದಿಲಿರುವಂಥ ಎಲ್ಲ ಜನಪ್ರತಿನಿಧಿಗಳೇ, ಕರಾವಳಿ ಅಂದರೆ ಹೋರಾಟದ ಮಣ್ಣು ಅಂತ. ಕರಾವಳಿ ಅಂದರೆ ಹೋರಾಟದ ಮಣ್ಣು. ಅದರಲ್ಲೂ ಕರಾವಳಿಗೆ ಫೇಮಸ್ ಅಂದರೆ ನಮ್ಮ ಉಡುಪಿಯ ಮಣ್ಣು. ಆ ಮಣ್ಣಿನಿಂದ ಬಂದಂತಹ ಎಲ್ಲ ಇಲ್ಲಿ ನಡೆದಿರುವಂಥ ಗ್ರಾಮಸ್ಥರೇ ಮತ್ತು ಬಂಧು ಮಿತ್ರರೇ, ಕೇಂದ್ರ ಸರ್ಕಾರ ಏನೋ ಒಳ್ಳೆ ಕೆಲಸ ಮಾಡ್ತಾ ಇದೆ. ಏಕೆಂದರೆ ಒಂದು ದಿನಕ್ಕೆ 37 ಕಿಲೋಮೀಟ್ರು ಒಂದು ದಿನಕ್ಕೆ ರೋಡನ್ನು ಮಾಡ್ತಾ ಇದೆ. ಆ ಹೈವೇಗಳನ್ನು ಮಾಡಬೇಕಾದ್ರೆ ಈ ಟೋಲ್ನ ನಿರ್ಮಾಣ ಮಾಡ್ತಾರೆ. ಈ ಟೋಲ್ನ ನಿರ್ಮಾಣ ಯಾಕೆ ಮಾಡ್ತಾರೆ ಅಂದರೆ ಅಲ್ಲಿ ಖರ್ಚಾಗಿರುವಂಥ ದುಡ್ಡನ್ನು ವ್ಯವಸ್ಥೆಯಿಂದ ದುಡ್ಡನ್ನು ತಗೋಬೇಕು ಅನ್ನೋದಕ್ಕೋಸ್ಕರ ಟೋಲ್ನ ನಿರ್ಮಾಣ ಮಾಡ್ತಾರೆ. ನಮ್ಮ ಭಾರತ ದೇಶದಲ್ಲಿ 2021 ಅನಾಲಿಸಿಸ್ ಪ್ರಕಾರ, 2021 ಅನಾಲಿಸಿಸ್ ಪ್ರಕಾರ ನಮಗೆ 50,000 ಕೋಟಿ ಒಂದು ವರ್ಷಕ್ಕೆ ಟೋಲಿಂದ ಆದಾಯ ಇದೆ. 50,000 ಕೋಟಿ. ಅದರಲ್ಲಿ 1,118 ಟೋಲು ನಮ್ಮ ಭಾರತ ದೇಶದಲ್ಲಿ 2021 ಉಲ್ಲೇಖದ ಪ್ರಕಾರ ಇದೆ. ಒಂದು ದಿನಕ್ಕೆ 130,300 ಕೋಟಿ ಟೋಲ್ ಕಲೆಕ್ಷನ್ ಆಗುತ್ತೆ. ಟೋಟಲ್ 50,000 ಕೋಟಿ. ಈ ಟೋಲ್ ಕಲೆಕ್ಷನ್ ಏನಕ್ಕಾಗುತ್ತೆ ಅಂದರೆ ಅಲ್ಲಿಗೆ ಬಂದಂತಹ ಆ ಟೋಲ್ನ ವ್ಯವಸ್ಥೆ ಹೇಗಿದೆ ಅಂದರೆ ಎಷ್ಟು ಟೋಲ್ನ ಕಲೆಕ್ಟ್ ಮಾಡಬೇಕು ಅಂದರೆ ಅಲ್ಲಿ ಎಷ್ಟು ಹೈವೇಯಲ್ಲಿ ಬರುವಂಥ ಬ್ರಿಡ್ಜಸ್ ಎಷ್ಟಿದೆ, ಅಲ್ಲಿ ಟನಲ್ಗಳು ಎಷ್ಟಿದೆ ಅನ್ನೋದ್ರ ಮೇಲೆ ಟೋಲ್ನ ಕಲೆಕ್ಟ್ ಮಾಡ್ತಾರೆ. ಎಷ್ಟು ಉದ್ದ ಟೋಲ್ನ ಅಂದರೆ ಹೈವೇನ ಹಾಕಿದ್ದಾರೆ ಅನ್ನೋದ್ರ ಮೇಲೆ. ಅಂದರೆ ಒಂದು ವಿಪರ್ಯಾಸ ಅಂದರೆ ಇಲ್ಲಿ ಹೈವೇಲಿ ಟೋಲ್ನ ಕಲೆಕ್ಟ್ ಮಾಡೋದು ಓಕೆ, ಕಲೆಕ್ಟ್ ಮಾಡೋದು ಏನಕ್ಕೆ ಕಲೆಕ್ಟ್ ಮಾಡ್ತಾರೆ ಅಂದರೆ ರೋಡನ್ನು ಮಾಡಿದರೆ ಅದನ್ನು ಅಮೌಂಟನ್ನು ರಿಕವರಿ ಮಾಡೋದಕ್ಕೆ. ಈ ರಸ್ತೆ ಆಗಿ ಎಷ್ಟು ವರ್ಷ ಆಯಿತು? ಎಷ್ಟು ವರ್ಷ ಆಯಿತು? 11 ವರ್ಷ ಆಯಿತು. 11 ವರ್ಷ ಆಗಿದ್ದನ್ನು ಈಗ ಟೋಲ್ ಕಲೆಕ್ಟ್ ಮಾಡ್ತಾರೆ ಅಂದರೆ ಇದು ಯಾವ ರೀತಿ ನ್ಯಾಯ ಅಂತೇಳಿ, ಇದು ಯಾವ ರೀತಿ ನ್ಯಾಯ? ಯಾರಿಗೆ ಇದನ್ನು ಹೇಳಬೇಕು ಅಂತನ? ಯಾಕೆಂದರೆ ಒಂದು ಸಲ ಟೋಲ್ನ ಪೂರ್ತಿ ಕಲೆಕ್ಟ್ ಆದಮೇಲೆ ಅಲ್ಲಿ ಖರ್ಚಾದಂಥ ವ್ಯವಸ್ಥೆ ಬಂದಾದ ಮೇಲೆ ಅದರದ ಟೋಲ್ನ ಕಲೆಕ್ಷನ್ ಅಮೌಂಟನ್ನು 40% ರೆಡ್ಯೂಸ್ ಮಾಡಬೇಕು ಅಂದರೆ ಕೇಂದ್ರ ಸರ್ಕಾರದ ನಿಯಮ ಇದೆ. ಅದು ಬಿಟ್ಟು 11 ವರ್ಷ ಆಗಿರೋ ರೋಡಿಗೆ ಇವತ್ತು ಟೋಲ್ನ ಕಲೆಕ್ಟ್ ಮಾಡ್ತಾರೆ ಅಂದರೆ ಎಷ್ಟು ಮಟ್ಟಿಗೆ ಇದು ಸತ್ಯ ಅಂತ. ಏಕೆಂದರೆ ಈ ಗ್ರಾಮಸ್ಥರು, ಓಡಾಡುವಂಥ ಶಾಲೆಯ ಮಕ್ಕಳು, ಉದ್ಯಮಿಗಳು, ಸಣ್ಣ ಸಣ್ಣ ವ್ಯಾಪಾರಿಗಳು, ತರಕಾರಿ ತರೋರು, ಇವರಿಗೆಲ್ಲ ಟೋಲ್ನ ಹಾಕ್ತಾರೆ ಅಂದರೆ ಹೇಗಾಗ್ತದೆ ಇದು ಅಂತ. ಆ ನಿಟ್ಟಿನಲ್ಲಿ ಉಡುಪಿಯ ಮಣ್ಣು ಆಗಲೇ ಹೇಳಿದಾಗೆ ಹೋರಾಟದ ಮಣ್ಣು. ಖಂಡಿತವಾಗ್ಲೂ ನಿಮ್ಮ ಹೋರಾಟಕ್ಕೆ ನಮ್ಮ ಸಪೋರ್ಟ್ ಖಂಡಿತವಾಗೂ ಇದೆ. ಯಾವುದೇ ಕಾರಣಕ್ಕೂ ಈ ಟೋಲ್ ಆಗಬಾರ್ದು, ಆಗಬಾರ್ದು, ಆಗಬಾರ್ದು. ಧನ್ಯವಾದ. ನಿಮ್ಮ ಹೋರಾಟಕ್ಕೆ ನಿಮ್ಮ ಜೊತೆ ಇದ್ದೇನೆ. ಖಂಡಿತ ಸರ್ಕಾರವನ್ನು ಶಾಶ್ವತ ಟೋಲ್ ರದ್ದತಿಗೆ ಒತ್ತಾಯಿಸುವುದಾಗಿ ಮಾತನಾಡಿದಂತಹ ಡಾಕ್ಟರ್ ಧನಂಜಯ ಸರ್ಜಿ ಇವರಿಗೆ ಅಭಿನಂದನೆ ಸಲ್ಲಿಸುತ್ತಾ, ಇವತ್ತಿನ ಈ ಕಾರ್ಯಕ್ರಮ V4 ಚಾನಲಲ್ಲಿ ಲೈವ್ ಆಗ್ತಾ ಇದೆ. V4 channel ಅವರಿಗೆ ಅಭಿನಂದನೆಯನ್ನು ಸಲ್ಲಿಸ್ತಾ ಇದ್ದೇವೆ. ಅದೇ ರೀತಿ ಬಂದಂಥ ಎಲ್ಲ ಪತ್ರಕರ್ತ ಮಾಧ್ಯಮ ಮಿತ್ರರನ್ನು ಕೂಡ ಗುರುತಿಸಿ ಗೌರವಿಸ್ತಾ ಇದ್ದೇವೆ. ಈ ಕಾರ್ಯಕ್ರಮ ಯಶಸ್ಸಿಗೆ ಬಹಳ ದೊಡ್ಡ ಮಟ್ಟಿನಲ್ಲಿ ಪತ್ರಿಕಾ ಪ್ರಕಟಣೆಯ ಮೂಲಕ, ಪತ್ರಿಕೆಯಲ್ಲಿ ಪ್ರಚಾರ ಮಾಡುವುದರ ಮೂಲಕ ಸರ್ಕಾರದ ಗಮನಕ್ಕೆ ತರುವಲ್ಲಿ ಬಹಳಷ್ಟು ಶ್ರಮಿಸಿದಂಥ ಪ್ರತಿಯೊಬ್ಬ ಮಾಧ್ಯಮ ಮಿತ್ರರಿಗೂ ಕೂಡ ನಾವು ಹೋರಾಟ ಸಮಿತಿ ಪರವಾಗಿ ಹೃತ್ಪೂರ್ವಕವಾದಂಥ ಕೃತಜ್ಞತೆಗಳನ್ನು ಈ ಮೂಲಕ ಸಲ್ಲಿಸ್ತಾ ಇದ್ದೇವೆ. ನಮ್ಮ ಜೊತೆ ಪಿಲಾರು ಸಾಂತೂರು ಜವನೆ ರಿಜಿಸ್ಟರ್ಡ್ ಮುದ್ರಂಗಡಿ, ಪಾದೆಬೆಟ್ಟು ವಲಯ ಬ್ರಾಹ್ಮಣ ಸಮಿತಿ ರಿಜಿಸ್ಟರ್ಡ್ ಪಾದೆಬೆಟ್ಟು ಪಡುಬಿದ್ರಿ, ಕ್ರಷರ್ ಮಾಲಕ ಸಂಘ ಉಡುಪಿ ಜಿಲ್ಲೆ, ಲಾರಿ ಚಾಲಕ ಮಾಲಕ ಸಂಘ ಕಾರ್ಕಳ ತಾಲೂಕು, ಸುಡ್ಲ್ಯಾನ್ R&R colony ಅಭಿವೃದ್ಧಿ ಸಮಿತಿ, Nandikur industrial owner association Nandikur, Karnataka state tailors association Padubidri, Kannangaru Mogaveera Mahasabha Kannangaru, Tenka Yermal rickshaw ಚಾಲಕ ಮಾಲಕ ಸಂಘ, ಒಬಿಸಿ ಕಾಪು ಘಟಕ, ಕರ್ನಾಟಕ ರಕ್ಷಣಾ ವೇದಿಕೆ ಉಡುಪಿ ಜಿಲ್ಲೆ, ಶಿವಾಯ ಫೌಂಡೇಶನ್ ಮುಂಬೈ, ಹೆಜಮಾಡಿ ಹಾಲು ಉತ್ಪಾದಕರ ಸಂಘ, ಹಿತರಕ್ಷಣಾ ಸಮಿತಿ ಪಲಿಮಾರು ಇವರ ಇರುವಿಕೆಯನ್ನು ಗುರುತಿಸಿ ಗೌರವಿಸುತ್ತಾ ಈ ಕಾರ್ಯಕ್ರಮವು ಸ್ವಯಂ ಟೈಮ್ಸ್ ಅಲ್ಲಿ ಕೂಡ ಲೈವ್ ಬರ್ತಾ ಇದೆ, ನೇರ ಪ್ರಸಾರ ಕಾರ್ಯಕ್ರಮ ನಡೀತಾ ಇದೆ ಅಂತ ಹೇಳುತ್ತಾ, ಈ ಪ್ರತಿಭಟನಾ ಸಭೆ ಆದ ನಂತರ 12 ಗಂಟೆಗೆ ನಾವು ಇಲ್ಲಿಂದ ಪಡುಬಿದ್ರಿಯ ತನಕ ರ್ಯಾಲಿ ಹೋಗ್ತಾ ಇದ್ದೇವೆ. ಯಾರು ಕೂಡ ಈ ಸಭಾ ಕಾರ್ಯಕ್ರಮ ಮುಗಿಸಿ ರ್ಯಾಲಿ ಆಗುವವರೆಗೆ ದಯವಿಟ್ಟು ಯಾರು ಹೋಗ್ಬೇಕು ಅಂತೇಳಿ ಹೋಗಬಾರದು ಅಂತೇಳಿ ವಿನಂತಿಯನ್ನು ಮಾಡ್ಕೊಳ್ತಾ, ಜಿಲ್ಲಾಧಿಕಾರಿಗಳು ಭೇಟಿ ಕೊಡ್ಲಿಕ್ಕಿದ್ದಾರೆ. ಅವರಿಗೆ ನಾವೆಲ್ಲರೂ ಸೇರಿ ಒಕ್ಕೊರಲಿನಿಂದ ಘೋಷಣೆಯೊಂದಿಗೆ ಜಿಲ್ಲಾಧಿಕಾರಿಗೆ ಮನವಿಯನ್ನು ಕೂಡ ಕೊಡ್ಲಿಕ್ಕಿದೆ. ಈ ಪ್ರತಿಭಟನಾ ಸಭೆ ಆದ ನಂತರ ಪಡುಬಿದ್ರಿಗೆ ರ್ಯಾಲಿ ಹೋಗಿ ವಾಪಸ್ಸು ಇಲ್ಲಿಗೆ ಬರಲಿಕ್ಕಿದೆ. ಅಲ್ಲಿ ತನಕ ನೀವೆಲ್ಲರೂ ನಮ್ಮ ಜೊತೆ ಇರಬೇಕು. ಈ ಹೋರಾಟದ ಯಶಸ್ಸಿಗೆ ಪ್ರತಿಯೊಬ್ಬ ಹೋರಾಟಗಾರರು ನಮ್ಮ ಜೊತೆ ಕೈ ಜೋಡಿಸಬೇಕು ಅಂತೇಳಿ ವಿನಮ್ರವಾಗಿ ವಿನಂತಿಸ್ತಾ ಇದ್ದೇವೆ. ನಮ್ಮ ಜೊತೆ ಮುದರಂಗಡಿಯ ಚರ್ಚಿನ ಧರ್ಮಗುರುಗಳಾದ ರೆವರೆಂಡ್ ಫಾದರ್ ಫೆಡ್ರಿಕ್ ಡಿಸೋಜಾ ಅವರು ನಮ್ಮ ಜೊತೆ ಇದ್ದಾರೆ. ಇವರು ಎರಡು ಮಾತಿನ ಮೂಲಕ ಈ ಹೋರಾಟಕ್ಕೆ ಹೋರಾಟಗಾರರು ಉದ್ದೇಶಿಸಿ ಮಾತಾಡಬೇಕು ಅಂತೇಳಿ ವಿನಂತಿಯನ್ನು ಮಾಡ್ಕೊಳ್ತಾ ಇದ್ದೇವೆ. ಗೌರವಾನ್ವಿತ ಸಹೋದರ ಸಹೋದರರೇ, ಶುಭಕಾಮನೆಗಳು, ದೇವರ ಆಶೀರ್ವಾದಗಳು. ಈ ನಮ್ಮ ಪ್ರತಿಭಟನೆ ಸಭೆ ಜನ ವಿರೋಧಿ ಅಲ್ಲ, ಜನಪರ ಪ್ರತಿಭಟನಾ ಸಭೆ ಎಂದು ಹೇಳಿ ನಾವು ಸಂತೋಷ ಪಡ್ತೇನೆ. ಟೋಲ್ಗೇಟ್ ವಿಷಯವಾಗಿ ನಮ್ಮ ಮಾನ್ಯರು ಉತ್ತಮ ರೀತಿಯಲ್ಲಿ ಮಾತಾಡಿದರು. ಈ ಟೋಲ್ಗೇಟ್ನಲ್ಲಿ ನಮ್ಮ ರಾಜ್ಯ ರಸ್ತೆಯಲ್ಲಿ ಟೋಲ್ಗೇಟ್ ಹಾಕುವುದು ಸರಿಯಲ್ಲ ಅಂತ ನಮ್ಮೆಲ್ಲರ ಒಂದು ಆಶೆ ಆಗಿದೆ. ನಿಜವಾಗಿಯೂ ನಾನು ಹೇಳುವುದಾದರೆ, ಸಮಸ್ತ ಜನರ ಆತ್ಮವು ಇಲ್ಲಿ ಇದೆ. ಸಮಸ್ತ ಜನರ ಆತ್ಮದ ವಿರುದ್ಧ ಯಾವ ಕಾನೂನು ಕೂಡ ಸರಿ ಹೋಗುವುದಿಲ್ಲ. ಅದರಿಂದ ಇಂಥ ಸಮಯದಲ್ಲಿ ನಾನು ಖಂಡಿತವಾಗಿ ಹೇಳ್ತೇನೆ, ಈ ಸ್ಥಳದಲ್ಲಿ ಟೋಲ್ಗೇಟ್ ಆಗುವುದೇ ಇಲ್ಲ, ಆಗಬಾರದು, ಖಂಡಿತವಾಗಿಯೂ ಆಗುವುದಿಲ್ಲ. ದೇವರು ನಮ್ಮ ಸಂಗಡ ಇದ್ದು ನಮ್ಮನ್ನೇ ನಡೆಸಿಕೊಂಡು ಹೋಗ್ತಾರೆ. ಆದ್ದರಿಂದ ಈ ಸುಸಂದರ್ಭದಲ್ಲಿ ನಾನು ಪ್ರಾರ್ಥನೆ ಮಾಡ್ತೇನೆ, ನಮ್ಮೆಲ್ಲರ ಹೃದಯದ ಆ ಭಾಷೆ ಎಲ್ಲರಿಗೂ ಅರ್ಥವಾಗಲಿ, ನಮ್ಮ ನಡೆ ಮನುಷ್ಯತ್ವದ ಕಡೆಗೆ ಹಾಗೂ ನ್ಯಾಯ ನೀತಿಯ ಕಡೆಗೆ ಸದಾ ಹೋಗಲಿ ಎಂದು ನಾನು ಆಶಿಸುತ್ತಾ, ನಿಮ್ಮೊಟ್ಟಿಗೆ ನಾವು ಇದ್ದೇವೆ ಎಂಬ ಭರವಸೆಯನ್ನು ನೀಡುತ್ತಾ ನಿಮಗೆ ನಾನು ಜಯವನ್ನು ಕೋರ್ತೇನೆ. ದೇವರು ಆಶೀರ್ವದಿಸಲಿ. ಕೃತಜ್ಞತೆಗಳು. ಈ ಹೋರಾಟದ ಯಶಸ್ಸಿಗೆ ಆಶೀರ್ವಾದವನ್ನು ನೀಡಿದಂತಹ ಮುದ್ರಂಗಡಿಯ ಧರ್ಮಗುರುಗಳಿಗೆ ಶಿರವಾಗಿ ಪ್ರಣಾಮಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ಇದೀಗ ಶ್ರೀ ಮಟ್ಟಾರ್ ರತ್ನಾಕರ ಹೆಗ್ಡೆ, ಕರಾವಳಿ ಅಭಿವೃದ್ಧಿಯ ಪ್ರಾಧಿಕಾರದ ಮಾಜಿ ಅಧ್ಯಕ್ಷರು, ಇವರು ನಮ್ಮನ್ನು ಉದ್ದೇಶಿಸಿ ಎರಡು ಮಾತನ್ನಾಡಬೇಕು ಅಂತ ವಿನಂತಿ ಮಾಡಿಕೊಳ್ತಾ ಇದ್ದೇವೆ. ಪರಮ ಪೂಜ್ಯ ಸ್ವಾಮೀಜಿಯರೇ, ಧರ್ಮಗುರುಗಳೇ, ಈ ಒಂಜಿ ಅಭೂತಪೂರ್ವವಾಯಿನ ಒಂಜಿ ಪ್ರತಿಭಟನಾ ಸಭೆಯನ್ನು ಆಯೋಜನೆ ಮಲ್ದಿನ ಮಾತ ಸಂಘಟಕರೇ, ಮಾತಾ ರಾಜಕೀಯ ಪಕ್ಷದ ಧುರೀಣರೇ, ಉದ್ಯಮಿಲ ಆತ್ಮೀಯ ಬಂಧುಲೆ, ಬಹುಶಃ ನಮ್ಮ ಹೋರಾಟ ಮಲ್ತಜಿಂದಂಡ ಇನಿ ಒವು ಕೆಲಸಲ ಆಪುಜಿ ಪನ್ಪಿನ ಇದು ನಂಗೆ ಗೊತ್ತು ಒಂದುಂಡು. ಬೆಳ್ಮಣದ ಈ ಒಂಜಿ ರಸ್ತೆದ ಟೋಲ್ ಗೇಟ್ದ ಬಗ್ಗೆ ಸುಮಾರು 4-5 ವರ್ಷದ ದುಂಬು ವರ ಸುದ್ದಿ ಬತ್ತಿನ ಸಂದರ್ಭಡು ನಂದಳಿಕೆ ಸುಹಾಸ್ ಹೆಗಡ್ರು, ಮಾತಾ ರಾಜಕೀಯ ಪಕ್ಷದಗಳು, ಕಾರ್ಕಳದ ಶಾಸಕರೇನ ಸುನೀಲ್ ಕುಮಾರ್ ಮಾತೆಲ್ಲ ಸೇರಿದು ಬಾರಿ ಮಲ್ಲ ಪ್ರತಿಭಟನೆಯನ್ನು ಅನೇಕ ದಿನ ಕಾಲ ಮಲ್ಲ ನಮ್ಮ ಆ ಪ್ರತಿಭಟನೆಯ ಕಾರಣವಾದ ಆ ಸಂದರ್ಭಡು ಟೋಲ್ ಗೇಟ್ ಬಹುಶಃ ಆ ಪೂಜಿ ಪನ್ಪಿಲೆಕ್ಕ ಒಂಜಿ ನಿರ್ಧಾರ ಆತರ ಬಣ್ಣದು ನಮ್ಮ ಎನ್ನೊಂದಿತ್ತ. ಆಂಡ ಈ ಈತ್ ವರ್ಷ ಪೋಯಿ ಬೊಕ್ಕ ಕುಡ ಒಲ್ಪನ ಟೋಲ್ ಗೇಟ್ ಪಾಡುವೇರು ಅಥವಾ ಈಗ ಟೆಂಡರ್ ಆತಡು ಅವೇನು ಏರ ಮಲ್ಪರೆ ಪ್ರಯತ್ನ ಮಲ್ತೊಂದುಲ್ಲೇರು ಪನ್ಪಿನ ಸುದ್ದಿ ಸಿಕ್ಕಿನದಾಗ ಇಡೀ ನಮ್ಮ ಸಮಾಜನೇ ಸಮಾಜಕ್ಕೆ ಸೇರಿದ ಈ ಒಂಜಿ ಬೃಹತ್ ಪ್ರತಿಭಟನೆಯನ್ನು ಮಲ್ತೊಂದಿಲ್ಲ. ಒಂಜಿ ಅರ್ಥ ಪನ್ಪುಂಡು ನಂಡ ಹೆಜಮಾಡಿ toll gate toll ಕೊರ್ದು ವಿದಾಯ ಬತ್ತದ ಮಂಗಳೂರು ಒಂದು ಕಾರ್ಕಳ ಕಡೆಗೆ ಬೋರ್ಡ್ ನಂಡ ಕೂಡ ನಮ್ಮ ಮೂಲ ಟೋಲ್ಗೆ ಟೋಲ್ ಕೊರಡು ಬಂದಾಗ ಭಾರಿ ಕಷ್ಟ. ರಡೆಡ್ ಸರಿ ಮುಜು ಸರಿ ಟೋಲ್ ಕೊರ್ದು ದುಡ್ಡು ಕೊರ್ದು ಬೋಬಿನ ಮಣ್ಣಾಗ ಟೂ ವೀಲರ್ಸ್ದ ನಮ್ಮ ಜವನರಿಗಾವಡು ಅಥವಾ ಫೋರ್ ವೀಲರ್ಸ್ ಬರ್ಪಿನಗಳಿಗಾವಡು ಭಾರಿ ತೊಂದರೆ. ಈ ಒಂಜಿ ಜಾಗಡ್ ಅನೇಕ ಕೈಗಾರಿಕೆಗಳು ಮತ್ತು ಬರೋದು ಉಪ್ಪುನಾಗ, ಜನೋಪಯೋಗಿ ಕೈಗಾರಿಕೆಗಳು ಬರೋದು ಉಪ್ಪುನಾಗ, ಇಂಡಸ್ಟ್ರಿಯಲ್ ಏರಿಯಾ ಮತ್ತು ಉಪ್ಪುನಾಗ ಸಾವಿರಾರು ಜನ ದಿನಲ ಈ ರಸ್ತೆ ಬರಪಿನ ಅಂಚಿನ ಅವಶ್ಯಕತೆ ಉಪ್ಪುಡು. ಎಂಕಂತ ಯಾನು ಈ ಊರ್ದೇನೆ ಪಾದ ಬೆಟ್ಟದಾಯೆ ಯಾನು ವಾರ ಮೂಸರಿಂದಲೇ ಈ ರಸ್ತೆ ಬರ್ಪ ಎನ್ನ ದೈವಸ್ಥಾನ ದೇವರನ ದೇವಸ್ಥಾನ ಬೊಕ್ಕ ಇಲ್ಲು ಮತ್ತು ಆ ಮೂಲೆ ಇತ್ತು ಹಿಡಿದ್ರೆ ಬರೋದು ಬೇಕಲ್ಲ. ಈ ರಸ್ತೆ ಬರೀಟೆ ಭಾರಿ ಜಾಗ ಇತ್ತಿಡಿತ್ತು ಇಜ್ಜಿಂದಂಡಲ ಒಂಜಿ ಟೈಮ್ ಇತ್ತಿಡು. ಆಯ್ನಟ ಕಾರಣ ನಮ್ಮ ಬಹುಶಃ ಈ ಒಂಜಿ ಟೋಲು ಜನ ವಿರೋಧಿ ಆದಿತ್ತಿನ ಟೋಲ್ನು ಒಂಜಿ ಪಾಡ್ರೆ ಬಲ್ಲಿ ಮುಲ್ಪಿನ ಪನ್ಪಿನ ಒಂಜಿ ವಿಚಾರಡು ಹೋರಾಟರು ಮಲ್ತೊಂದಿಲ್ಲ. ಮಾನ್ಯ ಕಾಂಗ್ರೆಸ್ ಪಕ್ಷದಾಗಲೂ ಅಗಲು ಅಗಲಾದಿ ಒಂಜಿ ಒಳ್ಳೆ ಎಡ್ಡೆ ರೀತಿಯ ಪ್ರತಿಭಟನೆ ಮಲ್ದೇರು. ಇನ್ನು ಪೇಪರ್ ಬತ್ತಿನ ತುಂಡ ದಾದ ಉಂಡು ಬಣ್ಣಗ ಟೋಲ್ ಗೇಟ್ ರದ್ದತಿ ಬಗ್ಗೆ ಪೇಪರ್ ಪಂತಿಚೇರು ಉದಯ ಕುಮಾರ್ ಶೆಟ್ಟರು ಮೂರು ಉಲ್ಲೇರು ಟೋಲ್ ಗೇಟ್ ರದ್ದತಿ ಬಗ್ಗೆ ಪಂತಿಚೇರು ಟೋಲ್ ವಸೂಲಿನೂ ಮುಂದೂಡಲಾಗಿದೆ ಎಂದು ನಂಗೆ ಟೋಲ್ ವಸೂಲಿ ಮುಂದೂಡನತ್ತು ಟೋಲ್ ಗೇಟ್ ಬೆಳ್ಮನ್ ಈ ನಮ್ಮ ಪಡುಬಿದ್ರಿ ಬೆಳ್ಮನ್ ರಸ್ತೆ ಆವರೆಗೆ ಬಲ್ಲಿ ಪನ್ಪಿನ ಹೋರಾಟ ನಮ್ಮ ನಮ್ಮದಾದ ಬಣ್ಣಗ ಕರಾವಳಿದ ಜನಕುಲು ಎಂಚ ಬಣ್ಣಗ ಒಂಜಿ ಸರಿ ರಸ್ತೆ ಬರ್ಪ ಲಕ್ಕ ನಂಬಕ್ಕ ನಮ್ಮ ನಮ್ಮ ಕೆಲಸ ಲಕೊಂಪೋಪ ನಮ್ಮ ಎತ್ತು ನಮ್ಮ ಕೆಲಸಡು ಸೀಮಿತವಾದಿಲ್ಲ ಅಥವಾ ಆಯ್ತು ಒರಿತದಿಲ್ಲ ನಮ್ಮನ್ನಾಗ ಎಲ್ಲ ದಾದಾಂಡ ನಮ್ಮ ಈ ಕೂಡ ಅವನು ಮುಂದುವರಿಸುವ ಮನಪಿನ ಒಂದು ಭಾವನೆ ಬೇತೆಗಳ ಉಂಟು. ಉತ್ತರ ಕರ್ನಾಟಕದ ಭಾಗಗಳು ನಮ್ಮ ಜನಗಳು ಪೊಂಡ ರೈತರನ್ನ ಕೇಳಿದಂಡ ಚಳವಳಿ ಬಣ್ಣಗ ಅಗಲು ತಿಂಗಳುಗಟ್ಟಲತ್ತು ವರ್ಷಗಟ್ಟಲತ್ತು ರಸ್ತೆ ಒಂದು ಚಳವಳಿ ಮಲ್ಪನಂಚಿನ ಪ್ರಸಂಗ ಉಂಟು. ನಮ್ಮ ಭಾರಿ ಸೌಮ್ಯ ಸ್ವಭಾವದವರು ಪಂಡ ಮೃದು ಸ್ವಭಾವದವರು ಪಂಡದು 2 ದಿನ ಮಲ್ಪೇರಿ 3 ದಿನ ಮಲ್ಪೇರು 4 ದಿನ ಮಲ್ಪೇರು ಬೊಕ್ಕ ಏರು ಮಲ್ಪೇರು ಆಗಲ ಸ್ವಭಾವ ನೆಂಚ ಬೊಕ್ಕ ನಮ್ಮ ಕೂಡ ಶುರು ಮಲ್ಪಲಿ ಒಂದು ಉದ್ದೇಶ ಸರ್ಕಾರಗರ ಉಪ್ಪರೆಯವು ಅಥವಾ ಬೇತೆಗಳ ಉಪ್ಪರೆಯವು ಸರ್ಕಾರಗೂ ಇಡೀ ಆಡಳಿತ ಪಕ್ಷವೇನ ಆಡಳಿತ ಪಕ್ಷವೇನ ಸರ್ಕಾರಗೂ ನಮ್ಮ ಒಂಜಿ ಈ ಒಂಜಿ ಬೃಹತ್ ಪ್ರತಿಭಟನೆ ಮುಖಾಂತರ ಒಂಜಿ ಸಂದೇಶ ಕೊರಡು ಒಂದು ಇನಿ ಆಪಿನ ಕೇವಲ ಸಾಂಕೇತಿಕವಾದ ಪ್ರತಿಭಟನೆ ಒಂದು ವೇಳೆ ಬೊಕ್ಕಲ ನಿಗುಲಕ್ಕೆ ಕೆಲಸ ಮುಂದುವರಿದ ಪೋಯಿರಂಡ ಬೊಕ್ಕ ಈಗ ಆಪಿನ ಅನಾಹುತಗಳಿಗೆ ನಿಗುಲೆ ಕಾರಣ ಬಂದ ಎಚ್ಚರಿಕೆಯನ್ನ ಈ ಒಂಜಿ ಸಭೆತ ಮುಖಾಂತರ ನಮ್ಮ ಇನಿ ಸರ್ಕಾರಗೂ ಕೊರಡಾತಡು. ಒವೇ ಕಾರಣಗಳ ಒಂಜಿ ರಾಷ್ಟ್ರೀಯ ಹೆದ್ದಾರಿ ಎತ್ತೊಂದು ರಾಜ್ಯ ಹೆದ್ದಾರಿ ಪಿ ಪಿಪಿ ಟಿ ಮಾದರಿ ಈ ರಸ್ತೆಯನ್ನು ಮಲ್ದಿಜೇರು. ಒಂದಿನ ಸರ್ಕಾರ 100ಕ್ಕೆ 100 ದುಡ್ಡು ಬಾರ್ದು ಮಲ್ದಿನ ಒಂಜಿ ರಸ್ತೆ. ಈ ರಸ್ತೆ ಕೂಡ ಮೊಗಲು ಟೋಲ್ ಕಲೆಕ್ಟ್ ಮಲ್ಪ ಎಂಕುಲು ಬಂಡ ದಾ ಒಂದು ಜೀವಾಳಿತನದ ಒಂಜಿ ಉದಾಹರಣೆ ಪನೊಲಿ. ಖಂಡಿತ ಬಲ್ಲ ಒಂದು ನಮ್ಮ ಮಲ್ಪರೆ ಬಿಟ್ರೆ ಸಾಧ್ಯನೇ ಹೆಚ್ಚಿ. ನಮ್ಮ ನೆಕ್ಕೋಸ್ಕರ ಮಾತ ಶಾಸಕರನ್ನೆಲ್ಲ ಮಾತಾ ಪಕ್ಷದಗುಲ್ಲ ಸೇರಿದು ಈ ಹೋರಾಟವನ್ನು ನನಾತ್ ಇನಿ ಮಲ್ತದ ಮುಗಿಲಿಲ್ಲ ಮಿಲ್ ದುಂಬುಗು ಸರಿಯಾದ ಒಂಜಿ ಬೆಳ್ಮಣ ಈ ಪಡುಬಿದ್ರಿ ಬೆಳ್ಮಣ್ ರಸ್ತೆ ಟೋಲ್ ಗೇಟ್ ಆ ಪೂಜೆ ಬಂದ ನಿರ್ಧಾರ ಸರ್ಕಾರ ಮಲ್ಪನ ಮುಟ್ಟ ನಮ್ಮ ಈ ಹೋರಾಟವನ್ನು ಮಲ್ಪಡ ಬಣದ ಅವಕಾಶ ಕೊಡಲಿಕ್ಕೆ ನಿಗಲಕ್ಕೆ ಕೃತಜ್ಞತೆ ಸಲ್ಲಿಸದ ಎನ್ನರ ಪಾತ್ರ ಮುಗಿಪೆ. ಜೈ ಹಿಂದ್. ಕರಾವಳಿ ಅಭಿವೃದ್ಧಿ ಪ್ರಾಧಿಕಾರದ ಮಾಜಿ ಅಧ್ಯಕ್ಷರು ಮಟ್ಟ ರತ್ನಾಕಡೆಯರಿಗೆ ಅಭಿನಂದನೆ ಸಲ್ಲಿಸೊಂದು ಮುಲ್ ಪೂರ ಬೈಯತ್ತಿನಂಚಿನ ಬಂದಂಥ ಎಲ್ಲ ರಾಜಕೀಯ ನಾಯಕರುಗಳಿಗೆ, ಪಕ್ಷದ ಬೇರೆ ಬೇರೆ ಪಕ್ಷದಿಂದ ಬಂದಿರುವಂಥ ಎಲ್ಲ ಕಾರ್ಯಕರ್ತರಲ್ಲಿ ಮಗದೊಮ್ಮೆ ವಿನಂತಿ ಮಾಡಿಕೊಳ್ತಾ ಇದ್ದೇವೆ. ವೇದಿಕೆಯಲ್ಲಿ ಯಾವುದೇ ರಾಜಕೀಯದ ಪಕ್ಷದ ಹೆಸರು ಬೇಡ, ಯಾವುದೇ ವ್ಯಕ್ತಿಗಳ ರಾಜಕೀಯ ವ್ಯಕ್ತಿಗಳ ಹೆಸರು ಬೇಡ, ಕೇವಲ ಟೋಲ್ ಗೇಟ್ನ ಉದ್ದೇಶದ ಮಾತ್ರ ನಮ್ಮದು ಹೋರಾಟ. ಯಾವುದೇ ವ್ಯಕ್ತಿ ಕೂಡ ವೇದಿಕೆಯಲ್ಲಿ ಮಾಡುವಾಗ ಮಾತಾಡುವಾಗ ಇರ್ಬೋದು, ನಂತರ ಇರ್ಬೋದು, ಅವರ ಪರವಾಗಿ ಘೋಷಣೆ ಆಗಲಿ ಅವರ ವಿರೋಧವಾಗಲಿ ಘೋಷಣೆಗಳನ್ನು ಕೂಗುವಾಗಿಲ್ಲ. ದಯವಿಟ್ಟು ಪಕ್ಷದ ಚಪ್ಪಲನ್ನು ಹೊರಗಿಟ್ಟು ಈ ಸಭಾಂಗಣದ ಒಳಗೆ ಬಂದು ಪಕ್ಷಾತೀತವಾಗಿ, ಜಾತ್ಯತೀತವಾಗಿ, ಧರ್ಮಾತೀತವಾಗಿ ಎಲ್ಲರ ಒಗ್ಗಟ್ಟಿನಲ್ಲಿ ಮಾಡ್ತಾ ಇರುವಂಥ ಈ ಒಂದು ಹೋರಾಟಕ್ಕೆ ನಿಮ್ಮೆಲ್ಲರ ಸಂಪೂರ್ಣ ಸಹಕಾರ ಇರುತ್ತೆ ಅನ್ನುವಂಥ ಭರವಸೆಯೊಂದಿಗೆ ಕಾರ್ಯಕ್ರಮವನ್ನು ಮುಂದುವರಿಸ್ತಾ ಇದ್ದೇವೆ. ಕಾರ್ಕಳ ಪಡುಬಿದ್ರಿ ಕ್ಷೇತ್ರದ ಸಮಸ್ತ ಕಾಪು ಮತ್ತು ಕಾರ್ಕಳ ವಿಧಾನಸಭಾ ಕ್ಷೇತ್ರದ ಎಲ್ಲ ಜಿಲ್ಲಾ ಪಂಚಾಯತ್ನ ಸದಸ್ಯರುಗಳು, ಅಧ್ಯಕ್ಷ ಉಪಾಧ್ಯಕ್ಷರುಗಳು ಎಲ್ಲರೂ ನಮ್ಮ ಜೊತೆ ಇದ್ದಾರೆ. ಪಡುಬಿದ್ರಿ, ಬೆಳ್ಮಣ್ಣು, ಕಟಪಾಡಿ, ಇರುವತ್ತೂರು, ಬೈಲೂರು ಭಾಗದ ಜಿಲ್ಲಾ ಪಂಚಾಯತ್ ಸದಸ್ಯರುಗಳು, ತಾಲೂಕು ಪಂಚಾಯತ್ ಮಾಜಿ ಅಧ್ಯಕ್ಷರು, ಹಾಲಿ ಅಧ್ಯಕ್ಷರು ಮತ್ತು ಸಮಸ್ತ ಸದಸ್ಯರು ಉಪಸ್ಥಿತರಿದ್ದಾರೆ. ಎಲ್ಲ ಗ್ರಾಮಗಳ ಪಂಚಾಯತ್ನ ಅಧ್ಯಕ್ಷರು ಮತ್ತು ಸದಸ್ಯರ ಇರುವಿಕೆಯನ್ನು ಗುರುತಿಸಿ ಗೌರವಿಸ್ತಾ ಇದ್ದೇವೆ. ಎಲ್ಲ ಸ್ವಸಹಾಯ ಸಂಘದ ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರುಗಳು ನಮ್ಮ ಜೊತೆ ಇದ್ದಾರೆ, ಅವರ ಇರುವಿಕೆಯನ್ನು ಗೌರವಿಸ್ತಾ ಇದ್ದೇವೆ. ಎಲ್ಲ ರೈತ ಸಂಘಗಳ ಮುಖಂಡರು, ಅಧ್ಯಕ್ಷರು ಮತ್ತು ಸದಸ್ಯರು ನಮ್ಮ ಜೊತೆ ಇದ್ದಾರೆ, ಇವರ ಇರುವಿಕೆಯನ್ನು ಗೌರವಿಸ್ತಾ ಇದ್ದೇವೆ. ವಿಕಾಸ್ ಭಾರತ್ ಟ್ರಸ್ಟ್ ರಿಜಿಸ್ಟರ್ಡ್ ಬೆಳ್ಮಣ್ಣು ಇದರ ಅಧ್ಯಕ್ಷರು ಮತ್ತು ಪದಾಧಿಕಾರಿಗಳು ಸದಸ್ಯರನ್ನು ಗುರುತಿಸಿ ಗೌರವಿಸುತ್ತಾ, ಬ್ರಹ್ಮಶ್ರೀ ನಾರಾಯಣಗುರು ಸೇವಾ ಸಂಘ ಬೆಳ್ಮಣ್ಣು ಇದರ ಅಧ್ಯಕ್ಷ ಮತ್ತು ಸರ್ವ ಸದಸ್ಯರ ಇರುವಿಕೆಯನ್ನು ಗುರುತಿಸಿ ಗೌರವಿಸ್ತಾ ಇದ್ದೇವೆ. ಮುಂದೆ ನಮ್ಮ ಜೊತೆ ಈ ಹೋರಾಟಕ್ಕೆ ಬೆಂಬಲಿಸ್ತಾ ಇರುವಂತಹ ಉಡುಪಿಯ ಶಾಸಕ ಯಶ್ಪಾಲ್ ಸುವರ್ಣ ಅವರಿದ್ದಾರೆ. ಅವರು ನಮ್ಮನ್ನು ಉದ್ದೇಶಿಸಿ ಎರಡು ಮಾತಾಡಬೇಕು ಅಂತ ವಿನಂತಿ ಮಾಡಿಕೊಳ್ತಾ ಇದ್ದೇವೆ. ಒಡೆಯಗೊಡೆಯ ಉಡುಪಿ ಶ್ರೀಕೃಷ್ಣ ಮುಖ್ಯ ಪ್ರಾಣನನ್ನು ಗ್ರಾಮದ ನೆಲೆ ಊರಿರುವ ಎಲ್ಲ ದೈವ ದೇವತೆಗಳಿಗೆ ಮನದಲ್ಲಿ ನಮಿಸುತ್ತಾ ಇವತ್ತಿನ ಈ ಒಂದು ಅರ್ಥಪೂರ್ಣ ಸಭೆಯ ಈ ಸಂದರ್ಭದಲ್ಲಿ ನಮ್ಮೊಂದಿಗೆ ಉಪಸ್ಥಿತಿರುವ ಪರಮಪೂಜ್ಯ ಸ್ವಾಮೀಜಿಯವರೇ, ಈ ಭಾಗದ ಜನಪ್ರತಿನಿಧಿಗಳೇ, ಬಹುಶಃ ಈ ಒಂದು ಹೋರಾಟಕ್ಕೆ ನಾವು ಸದಾ ನಿಮ್ಮೊಂದಿಗಿದ್ದೆ ಎಂಬುದನ್ನು ಬೆಂಬಲ ಸೂಚಿಸಲಿಕ್ಕೆ ಆಗಮಿಸಿರುವ ಈ ಭಾಗದ ಎಲ್ಲ ನಾಗರಿಕ ಬಂಧುಗಳೇ, ಮಾಧ್ಯಮದ ಮಿತ್ರರೇ, ಬಹುಶಃ ಊರಿಗೆ ಆಪತ್ತು ಬಂದಾಗ ಅದನ್ನು ತಡಿಲಿಕ್ಕೆ ಯಾವುದೇ ರಾಜಕಾರಣಿಯಿಂದಾಗಲಿ ಯಾವುದೇ ವ್ಯಕ್ತಿಯಿಂದ ಸಾಧ್ಯ ಇಲ್ಲ. ಅದನ್ನು ತಡಿಬೇಕು, ಅದನ್ನು ಕಿತ್ತೊಸಿಬೇಕಾದರೆ ನಾವೆಲ್ಲ ಊರಿನ ಜನರು ಒಗ್ಗಟ್ಟಿನಿಂದ ಒಂದೇ ಧ್ವನಿಯಾಗಿ ಕೆಲಸ ಮಾಡಿದರೆ ಮಾತ್ರ ಸಾಧ್ಯ. ಆ ಸಂದರ್ಭದಲ್ಲಿ ಇವತ್ತು ತಾವೆಲ್ಲರೂ ಇವತ್ತು ಸೇರಿದ್ದೀರಿ. ಯಾವುದೇ ಕಾರಣಕ್ಕೂ ಪಡುಬಿದ್ರಿ ಇರ್ಬೋದು, ಕಾರ್ಕಳಕ್ಕೆ 11 ವರ್ಷ ಹಿಂದೆ ಆದ ರಸ್ತೆಗೆ ಮತ್ತೊಮ್ಮೆ ಟೋಲ್ಗೆಲ್ಲ ಅಳವಡಿಸುವ ಮೂಲಕ ಅದರಿಂದ ಧನ ಸಂಗ್ರಹ ಮಾಡಿ ಸರ್ಕಾರದ ಖಜಾನೆಗೆ ತುಂಬಿಸಲಿಕ್ಕೆ ಮುಂದಾದರೆ ಖಂಡಿತವಾಗಿಯೂ ನಾವು ಸುಮ್ಮನೆ ಇರೋದಿಲ್ಲ. ಯಾವುದೇ ಸರ್ಕಾರ ಇರ್ಬೋದು, ನಮ್ಮ ತಾಳ್ಮೆಯನ್ನು ನೀವು ಪರೀಕ್ಷೆ ಮಾಡಲಿಕ್ಕೆ ಹೋಗಬೇಡಿ. ಒಂದು ವೇಳೆ ಇಲ್ಲಿ ಟೋಲ್ಗಳು ಅಳವಡಿಸಿದರೆ ಯಾವ ರೀತಿಯಲ್ಲಿ ಅದಕ್ಕೆ ಉತ್ತರ ಕೊಡಬೇಕು, ಈ ಭಾಗದ ಜನರೊಟ್ಟಿಗೆ ಸೇರಿಕೊಂಡು ಅದನ್ನು ಕಿತ್ತೋಸಿಗ್ಲಿ ಕೂಡ ನಾವು ಸದಾ ಬದ್ಧರಿದ್ದೇವೆ ಅಂತ ಹೇಳುತ್ತಾ, ಖಂಡಿತವಾಗಿಯೂ ಮುಂದೆ ಈಗಾಗಲೇ ಈ ಪ್ರತಿಭಟನೆ ಮೂಲಕ ಆ ಸರ್ಕಾರದ ಗಮನ ಬಂದಿರಬೇಕು. ಸರ್ಕಾರ ಇನ್ನಷ್ಟು ಎಚ್ಚೆತ್ತುಕೊಂಡು ಅದನ್ನು ಹಿಂಪಡೆಯುವಂಥ ಕೆಲಸ ಮಾಡದಿದ್ದರೆ ಯಾವ ರೀತಿಯಲ್ಲಿ ನಿಮ್ಮ ಹೋರಾಟ ಮುಂದುವರಿಯುತ್ತದೆ. ಉಡುಪಿಯ ಶಾಸಕರಲ್ಲಿ ನಮ್ಮೆಲ್ಲ ಜನರ ಪರವಾಗಿ ನಾನು ನಿಮ್ಮೊಂದಿಗೆ ಸದಾ ಇದ್ದೇನೆ. ಖಂಡಿತವಾಗಿಯೂ ಮತ್ತೊಮ್ಮೆ ಈ ಒಂದು ಕಾರ್ಯಕ್ರಮ ಕೇವಲ ಒಂದು ವೇದಿಕೆಗೆ ಸೀಮಿತವಾಗಿರದೆ ನಮ್ಮ ಉದ್ದೇಶ ಈಡೇರುವ ತನಕ ನಾವೆಲ್ಲರೂ ಒಟ್ಟಾಗಿ ಇದನ್ನು ಟೋಲ್ ಮುಕ್ತ ರೋಡಾಗಿ ಮಾಡಲಿಕ್ಕೆ ಸಂಪೂರ್ಣವಾದ ಸಹಕಾರವನ್ನು ನೀಡುತ್ತೆ ಹೇಳುತ್ತಾ, ಖಂಡಿತವಾಗಿ ಉಡುಪಿಯ ಶಾಸಕನಲ್ಲಿ ಉಡುಪಿಯ ಜನರು ಸದಾ ನಿಮ್ಮೊಂದಿಗೆ ಇದ್ದಾರೆ ಎಂಬ ಮಾತನ್ನು ಈ ಸಂದರ್ಭ ಹೇಳುತ್ತಾ, ಮತ್ತೊಮ್ಮೆ ಈ ಒಂದು ಅರ್ಥಪೂರ್ಣವಾದ ಒಂದು ಸಭೆಯನ್ನು ಆಯೋಜನೆ ಮಾಡಿದ ಸಂಘಟಕರಿಗೆ ನನ್ನ ವಿಶೇಷವಾದ ಅಭಿನಂದನೆ ಕೃತಜ್ಞತೆ ಸಲ್ಲಿಸುತ್ತಾ ನನ್ನ ಮಾತನ್ನು ಮುಗಿಸ್ತೇನೆ. ಕಾರ್ಯಕ್ರಮವನ್ನು ಮುಂದುವರಿಸ್ತಾ ಇದ್ದೇವೆ. ನಮ್ಮನ್ನು ಉದ್ದೇಶಿಸಿ ಮಾತಾಡಿದಂಥ ಯಶ್ಪಾಲ್ ಸುವರ್ಣ ಅವರಿಗೆ ಅಭಿನಂದನೆಯನ್ನು ಸಲ್ಲಿಸುತ್ತಾ, ನಮ್ಮೊಂದಿಗೆ Rajapura Saraswata credit cooperative society ಅಧ್ಯಕ್ಷರು ಹಾಗೂ ಸರ್ವ ಸದಸ್ಯರಿದ್ದಾರೆ ನಮ್ಮ ಜೊತೆ. ಅವರ ಇರುವಿಕೆಯನ್ನು ಗುರುತಿಸಿ ಗೌರವಿಸ್ತಾ ಇದ್ದೇವೆ. R S P ಸಭಾ, R S P ಸಂಘ ಬೆಳ್ಮಣ್ಣು ಪುನಾರು ಇವರು ನಮ್ಮ ಜೊತೆ ಇದ್ದಾರೆ. ಇವರ ಇರುವಿಕೆಯನ್ನು ಗುರುತಿಸಿ ಗೌರವಿಸ್ತಾ ಇದ್ದೇನೆ. ಧರ್ಮಸ್ಥಳ ಗ್ರಾಮೀಣಾಭಿವೃದ್ಧಿ ಯೋಜನೆಯ ಸ್ವಸಹಾಯ ಸಂಘಗಳ ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರ ಇರುವಿಕೆಯನ್ನು ಗುರುತಿಸಿ ಗೌರವಿಸ್ತಾ ಇದ್ದೇವೆ. ಹಾಗೂ ಯುವತಿ ಯುವಕ ಮಂಡಲ ಇನ್ನಂಜೆ ಇವರ ಇರುವಿಕೆಯನ್ನು ಗೌರವಿಸುತ್ತಾ ಇದ್ದೇವೆ. ಅರುಣ ಮಸಾಲ ಇವರ ಆಡಳಿತ ಮಂಡಳಿಯ ಸದಸ್ಯರು ಹಾಗೂ ಸಿಬ್ಬಂದಿ ವರ್ಗದವರನ್ನು ಇರುವಿಕೆಯನ್ನು ಗೌರವಿಸುತ್ತಾ, ವಿಶ್ವಕರ್ಮ ಸೇವಾ ಸಂಘ ರಿಜಿಸ್ಟರ್ಡ್ ಮಂಜರ್ ಪಲ್ಕೆ ಇಲ್ಲಿಯ ಸದಸ್ಯರುಗಳನ್ನು ಅಧ್ಯಕ್ಷರನ್ನು ಗುರುತಿಸಿ ಗೌರವಿಸ್ತಾ ಇದ್ದೇವೆ. ಹಾಗೆ ಕೆ ಎಂ ಎಫ್ನ ಅಧ್ಯಕ್ಷರಾದಂಥ ಸುಚರಿತ ಶೆಟ್ಟಿ ಇವರ ಇರುವಿಕೆಯನ್ನು ಗೌರವಿಸುತ್ತಾ, ನಿಟ್ಟೆ ಕೆಮ್ಮಣ್ಣು ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಮುಕ್ತೇಸರಾದಂಥ ಯತಿರಾಜ್ ಶೆಟ್ಟಿ ಅವರು ನಮ್ಮ ಜೊತೆ ಇದ್ದಾರೆ. ಇವರ ಇರುವಿಕೆಯನ್ನು ಗುರುತಿಸಿ ಗೌರವಿಸ್ತಾ ಇದ್ದೇನೆ. ದಯವಿಟ್ಟು ಹಾಗೂ ಮುಂದಕ್ಕೆ ಸ್ವಾಮೀಜಿಯವರು ನಮ್ಮನ್ನು ಉದ್ದೇಶಿಸಿ ಮಾತಾಡಬೇಕು, ಆಶೀರ್ವಚನ ನೀಡಬೇಕು ಅಂತ ವಿನಂತಿಯನ್ನು ಮಾಡಿಕೊಳ್ತಾ ಶ್ರೀಯುತ ಕೇಮಾರು ಮಠದ ಈಶಾ ವಿಠಲ ಸ್ವಾಮೀಜಿಯವರು ವೇದಿಕೆಗೆ ಬರಬೇಕು ಅಂತ ವಿನಂತಿಯನ್ನು ಮಾಡಿಕೊಳ್ತಾ ನಮ್ಮನ್ನು ಉದ್ದೇಶಿಸಿ ಆಶೀರ್ವಚನ ಮಾಡಬೇಕು ಅಂತ ವಿನಂತಿ ಮಾಡಿಕೊಳ್ತೇನೆ. ಗುರುಭ್ಯೋ ನಮಃ. ಯೋಂತ ಪ್ರವಿಶ್ಯ ಮಮ ವಾಚಮಿಮಾಂ ಚ ಪ್ರಸುಪ್ತಾಂ ಸಂಜೀವಯತ ಕಿಲ ಶಕ್ತಿಧರ ಸ್ವಧಾಮ್ನ ಅನ್ಯಂಚ ಹಸ್ತ ಚರಣ ಶ್ರವಣತ್ವಗಾದೀನ್ ಪ್ರಾಣನ್ನಮೋ ಭಗವತೆ ಪುರುಷಾಯ ತುಭ್ಯಂ. ಮೂಕಾಂಬಿಕಾ ಕೃಪಾಲೋಕಾತ್ ಆಕಾಂಕ್ಷಿಕ ಫಲಪ್ರದ ಮೂಕಾನ್ ಕೃತಮೇ ಶತ್ರುಂ ಏಕಾಂತಿಕ ಜನಪ್ರಿಯ. ನಮ್ಮೊಂಜಿ ಎಲ್ಲೆಡ್ಮ 10 ವರ್ಷ ದುಮ್ಮೊಂಜಿ ಬೆಲ್ಮಾಂಡ್ ಒಟ್ಟು ಸೇರಿದಿತ್ತ ಸ್ವರ್ಣ ಕಾರಿಡಾರ್ ಬಂಡದು ಐದು ಬೊಕ್ಕ ಒಂಜಿ 4-5 ವರ್ಷದ ಬೊಕ್ಕ ಟೋಲ್ ಗೇಟ್ ದೇಕ್ ಒಟ್ಟು ಸೇರಿಯ. ಈ ಸರ್ತಿ ಮೂಲ ಕಂಚಿನಡ್ಕದ ಟೋಲ್ ಗೇಟ್ಗೆ ಒಟ್ಟು ಸೇರಿದ. ಬಹುಶಃ ಒಂದು ಬರ್ಪಿಂದಾಗ ಬಂದಾಗ ಪಕ್ಷಾತೀತವಾದ ಒವ್ವೇ ಜಾತಿ ಧರ್ಮ ಮಾತ ಬೊಡ್ಚಿ ಜನಕ್ಲೇನ ಒಂಜಿ ಒಟ್ಟು ಮಲ್ಪೋಡು ಒಂದು ಬನ್ಪಿನಂಚಿತ್ತಿನ ಉದ್ದೇಶಕ್ಕೆ ಬರ್ಪಿನ ಅಂದ ಹೆಂಗೆ ತೋಜುನ್ ಹೆಂಗೆ ತೂನ ಅವು ಹಿಂಗೆ ಮಸ್ತ್ ದೇವನ ಇಜ್ಜಿಂದಂಡ ಈ ರಾಜಕೀಯ ವ್ಯಕ್ತಿಲು ಇನಿ ಉಪದ್ರೋಡು ಒರಿಯಾನ ಇಲ್ಲಾಡು ಉನಿಯರೆಜ್ಜಿ ಬರಿತಾ ಲೆಪ್ಪರೆಜ್ಜಿ ಇನಿ ಮಾತೇರ್ಲ ಒಟ್ಟಾದ ಕುದಂದೇರು. ಇನಿ ಕಾಂಗ್ರೆಸ್ ಏರು, B J P ಏರು, J D S ಏರು ಏರ್ಲ ಗೊತ್ತಾಜಿ, ವಾ ವಾ ಪೊರ್ಬುಲ್ ಏರು, ಏರು ಕ್ರಿಶ್ಚಿಯನ್ ಏರು ಹಿಂದೂಂದೇ ಗೊತ್ತಾಜಿ ಪೂರ ಒಂಜಿ ಆತ ನಮ್ಮ ಸಾವು ಭಾರಿ ಇಂಪಾರ್ಟೆಂಟ್. ಹೆಂಗೆ ಒಂಜಿ ಪಾತ್ರ ನೆನಪಾಪುನು ಶ್ರೀರಂಗಮ್ಮಡಿ ಇಂಚ ಪಾಯಿನಂಚಿತ್ತಿನಂಜಿಗ ಒಂಜಿ ಇಶ್ಯೂ ಒಂಜಿ ಒರಿ ಮಲ್ಲ ಪೂಜೆ ದೀದುಪ್ಪೇರು ದೇವಸ್ಥಾನ ದೇವಸ್ಥಾನ ಪೂಜೆ ದೀದು ಪೂಜೆಗೆ ಪೋರೆನ್ನಾನಗ ಸಾವಿರ ಗಟ್ಟಲೆ ಜನ ವನಸಿಲೆತ್ತೇರು ಪೂಜೆಗೆ ಪೋರೆನ್ನಾನಗ ತಾದಿಡು ಗಾಡಿಡು ತೂಪೇರು ಆಕ್ಸಿಡೆಂಟ್ ಆದಿಪ್ಪು ಒಂಜಿ ಬಾಲೆ Accident ಆರು ಪೂಜೆ ಪೋಪಿನಾರು ಪೂಜೆ ಬುಡ್ದು ಆ ಬಾಲೆನ ಆಸ್ಪತ್ರೆ ಪಾಡ್ದು ಆ ಪೂಜೆನ ಮಿಸ್ ಮಲ್ತದು ಆರ್ ಆ ಬಾಲೆಗೆ ಟ್ರೀಟ್ಮೆಂಟ್ ಕೊರ್ಪೇರು. ಆಡ ಏರ ಪನ್ಪೇರು ಆಲ್ಡ ದಾದ ಇರು ಈತ ಪೂಜೆನೆ ಮಿಸ್ ಮಲ್ತಾರ ಮಾರ್ರೆ ಇರು ದೇವರಿಗೆ ದಾದನಲ್ಲ ಬೇಜಾರಾವಂದ ಪನ್ನಾಗ ಆರು ಪನ್ಪೇರು ಯಾನು ಪೂಜೆ ಪೋತನ ಎಂಕ್ ಇಷ್ಟ ಆತು ಆನಂದನ ಇನಿ ಯಾನು ದೇವರಿಗೆ ಇಷ್ಟ ಆಯಿನ ಕೆಲಸ ಮಲ್ತೆ ಅಂದ್ ಮನ್ಪಿನ ಪಾತ್ರನು ಅಂದು. ಅಂಚೆ ಇಡೀ ನಿಗುಲು ಇನಿ ಇಡೀ ಸ್ವಸ್ಥ ಸಮಾಜ ಈತ ಜನ ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ ಬುಡ್ದು ಇನಿ ಒಂಜಿ ಸಮಾಜದ ಅಭಿವೃದ್ಧಿಗೆ ಮಲ್ತೆ ಒಂದು ದೇವರಿಗೆ ಇಷ್ಟವಾಯಿನ ಅಂಚಿತ್ತಿನ ಕೆಲಸ ಒಂದು ದೇವರಿಗೆ. ಏನ್ ಏಪಲ ಪಲ ಮೆಡ್ರಾಸ್ ತೋರಿ ಸಾದೊಂಜಿ ಪಾತೆರನು ಮನ್ಪೇರು ನಮ್ಮ ದೇವರನ್ನು ಪ್ರತಿಷ್ಠೆ ಮಲ್ತಂಡ ಗರ್ಭಗುಡಿ ಇಟ್ಟು ದೇವರ ಉಪ್ಪುವೇರಿಗೆ ಆನಂದ ಬಡವಗ್ ಉಪಕಾರ ಮಲ್ಪರೆ ಬತ್ತಂಡ ಓಲಾಂಡಲ ಬಡ ಉಡುತ್ತಿನಾಯಗ ನುಪ್ಪು ಕೊರ್ರೆ ಪೋಂಡ ದೇವರ ಗರ್ಭಗುಡಿ ಇದು ನಮ್ಮ ಪಿರವು ಬರ್ಪೇರಿಗೆ ನಮಕ್ ಸಾಯ ಮಲ್ಪರೆ ಅಂದ್ ಅಂಚೆ ಇನಿ ದೇವೇರ್ ಪಿದಾಯಿ ಬರ್ಪಿನ ಲೆಕ್ಕ ಆತನ ಗರ್ಭಗುಡಿ ದೇಪನ್ನ ಎಂಜಿ ಒಂದೊಂಜಿ ಮಸ್ತ್ ಎಡ್ಡೆ ಕೆಲಸ ಇನಿ ಏನು ಏಪಲ ಪನೊಂದು ಉಪ್ಪು ಹಿಂಗೆ ಮಸ್ತ್ ಖುಷಿ ಕೊಡ್ತೀನಿ ಬಾರಿ ಈ ಒಂಜಿ ಸುಹಾಸ್ ಹೆಗ್ಡೆ ಕಾರಣ ಟೀಮ್ ಯಾನ ಅಭಿನಂದನೆ ಮಲ್ಪ ಮೊಗುಲು ಭಯಂಕರ ಹುಷಾರ್ ಮೊಗುಲು ದೇವನ್ನಾಗ ಯಾನ್ ಈತ್ ಕಾರ್ ಈತ್ ಹೋರಾಟಲೆಗೆ ಪೋಪೆ ಪ್ರತಿ ಹೋರಾಟಡ್ಲ ಓಲಾಂಡಲ ಒಂಜಿ ಕಡೆಟ್ ರಾಜಕೀಯ ಓಲಾಂಡಲ ಒಂಜಿ ಕಡೆ ಜಾತಿ ನಂಡಿ ಬೆಲ್ಮಂದ ಹೋರಾಟ ಒಂಜಿಲ ಜಾತಿ ರಾಜಕೀಯ ದಾಂತೆ ಮಲ್ದಿನ ವೈಯಕ್ತಿಕ ನೆಲೆಟಿ ಟೀಮ್ಗೆ ಅಭಿನಂದನೆ ಕೊರ್ಪೆ ಉದೇನು ಏಪಲ್ ಅವನೇನು ಕಂಟಿನ್ಯೂ ಮನ್ಪೋಡು ಬೊಕ ಏನಲ್ಲ ಪ್ರತಿ ವರ್ಷ ಎಲ್ಲ ಲೆಪ್ಪು ಏರು ಹೋರಾಟಕ್ಕೆ ದ್ಯಾಗನ್ ಲೆಪ್ಪು ಜೇರು ಯಾನ್ ಕುದುದು ಬಾತೇರಿ ಅದೆಲ್ಲ ಬೇಜಾರು ಮನ್ಪೋಡ್ಜಿ ಮಾತೇರ್ಲ ಉಂತುದು ಬಾತೇರಿ ಏನ ಏಪಲ ಪನೊಂದು ಇಂಗ್ಲೀಷ್ ಪ್ರೊಫೆಸರ್ ಒಂಜಿ ಕಡೆ ಪಾತೆರನ್ ಮನ್ಪೇರು and speaker can sit and speak but speech should stand Mann ಮನ್ಪೇರು ಕುಲ್ದು ಅಂತ ಅಮ್ಮ ಪಾತೆರ ಮುಟ್ಟು ಉಂತು ನಾವು ಬಾರಿ ಮುಖ್ಯವಾಯಿನ ಅಂಚಿತ್ತಿ ನಾವು ಇಂಕ ಏನೇನು ಸ್ವರ್ಣ ಕಾರಿಡಾರ್ ಇಪ್ಪು ನಮ್ಮ ಬೇತೆ ಬೇತೆ ಏನು ಹೋರಾಟ ಮಲ್ಪೈಟಿ ಅನ್ ಮಂದ ಇಟ್ಟು ದೇವರದ ಇಟ್ಟು ಇಂಕ ಒಂಜಿ ನೆನಪಾಂಡು ಸುವಾಸನ್ಯ ಪನ್ಯ ಈ ಒಂಜಿ ಕಾರ್ಯಕ್ರಮಡು ದಾದ ಪನ್ನಾಗ ಏರೆನ್ನ ಮುಖಂಡರೆನ್ ದುಂಬುದೀತ ಒಂದು ಯಶಸ್ವಿ ಆತಿನ ದೇಪನ್ನಾಗ ದೇವರೇ ನಮ್ಮ ದುಂಬುದೀತ I T ಯಶಸ್ವಿ ಆತನ ಪನ್ಪಿನ ಪಾತಿರ ಬಂದೇರ ಅವು ಹಿಂಗೆ ಮಸ್ತ್ ಖುಷಿ ಕೋರ್ನಿ ಅಂಚೆತ್ತಿ ನಾವು ನಾನು ಮಾತೆರೆಲ್ಲ ಮಾತೆಲ್ಲ ತೂಪ ಏರ್ಲ ಪೊಸ ಮೋನೆಲಿಜ್ಜ ಪೂರ ದುಂಬುದ ಹೋರಾಟಡು ತಿನಗುಲೆ ಉಲ್ಲಿ ರವೇನ್ ಮದಜ ಟೀಮ್ ಒಂಜಿ ಒಟ್ಟು ಮಲ್ದಿನ ಉಂಡತಿ ಏರ್ ನಂಕ್ ಉಪಕಾರ ಸ್ಮರಣೆ ನಂಗೆ ಏರು ಉಪಕಾರ ಮಲ್ತೇರ ಅವೇನು ಸ್ಮರಣೆ ಮಲ್ಪು ನಾವು ಒರಿ ನೀರಾವರಿದ ಅಧಿಕಾರಿ ಒಂಜಿ ನೀರಾವರಿಗೆ ಟೆಸ್ಟ್ ಮಲ್ಪದ್ನ ಕಿರೆಕ್ ಪೋಯರಿಗೆ ಕಿರೆಕ್ ಪೋನಾಗ ತತ್ತದ ಕಿರೆತ್ತವು ಲೈಬೂರಿಯರಿಗೆ ಮಾತ ಜನ ಒಟ್ಟಾಯರು ಮೇರೆನ್ ಒಯ್ಪರೆ ಬಂಡದು ಒಂಜಿ ನೂದು ಅಡಿ ಅಡಿಟ್ಟಿತ್ತೇರು ಮೇರೆನ್ ಒಯ್ಪರೆ ಒಯ್ಪರೆ ಬಂದು ಮಿತ್ತು ಬನ್ನಾಗ ಒರಿ ಪಿಯೋನ್ ಬತ್ತದು ಆಯೆ ಒಂಜಿ ಆರ್ಡರ್ ಬತ್ತೊಂಬತ್ತೆಗೆ ಆ ಅಧಿಕಾರಿಗೆ ನೀರಾವರಿ ಅಧಿಕಾರಿಗೆ ಟ್ರಾನ್ಸ್ಫರ್ ಆತು ನಮ್ಮ ಜಿಲ್ಲೆ ಇಜ್ಜಿನ್ ಮೇರೊಂಜಿ 50 ಫೀಟ್ ಬೈದೇರು ಮೊಗಲು ಅಡಿಗೆ ಬುಡ್ಮ ಬುಡ್ದು ಮೆ ಮಲ್ಲೆ ತುಪ್ಪಾಡದು ಬಂದು ಮಂಡೇರಿಗೆ ಅಂಚ ಆರ್ ಕಲಾಸ್ ನಂಗೆ ಬೋಡಾನಗ ಪತ್ತೊನ್ನು ಬೊರ್ಚಾನಗ ಬುಡ್ಪಿನ ಅಂಚೆಜಿ ಟೀಮ್ ಅವು ಹೆಂಗ್ ಮಸ್ತ್ ಖುಷಿ ಕೋರೆ ಮಾತೆರೆ ಒಂಜಿ ಒಮ್ಮತ್ತೋಡು ಪತ್ತೊಂದು ಪೋಪಾರ ಅವು ಬಾರಿ ಮಸ್ತ್ ಇಂಪಾರ್ಟೆಂಟ್ ಯಾನ್ ಈತೆ ಪನ್ಪಿನ ದಾದ ಬನ್ನಗ ಈ ಒಂಜಿ ಟೋಲ್ ಪನ್ಪಿನ ಒಂಜಿ ನಮ್ಮ ಅವಿಭಜಿತ ದಕ್ಷಿಣ ಕನ್ನಡ ಒಂಜಿ ಲೂಟಿ ಒಂದೊಂಜಿ ಉನೇನು ಉಂತಾವನ ಕೆಲಸ ಅಲ್ಪೋಡು ಮೊಗುಲ್ ಮೂಲ್ ಟೋಲ್ ಬಾಡೆ ನಮ್ಮ ಮಾತ ಯಜಮಾಡಿ ಉಂತಾವಡು ಸಾಸ್ತಾನ ಉಂತಾವಡು ಬಂದು ಪ್ಲಾನ್ ಮಂತೊಂದಿಲ್ಲ ಮೊಗುಲ್ ಮೂಲ್ ಟೋಲ್ ಬಾಡುವೇರು ಪೂರ ಅವಿಭಜಿತ ದಕ್ಷಿಣ ಕನ್ನಡ ಟೋಲ್ ಮುಕ್ತ ಜಿಲ್ಲೆ ಅವಡು ಮೂಲು ಅವು ಬಾರಿ ದೇಪನ್ನಗ ಮೂಲು ಜನಕ್ಕಳ್ದ ಆರ್ಥಿಕ ಸಂಗ್ರಹ ಇಜ್ಜಿ ಬಡವೇ ರುಪ್ಪುನು ಇತ್ತಾತೆ ಪಂಡೇರ್ ಮಾತೆಲ್ಲ ಪಂಡೇರ್ ಬಡವೇ ರುಪ್ಪುನು ಮೂಲು ಏನ ಟೋಲ್ ಪಾಪ ಏತು ಬಂಗ ಉಂಡು ಏತು ಪರಿಸ್ಥಿತಿ ಉಂಡು ಇನಿತೂಲೆ ನಮ್ಮ ಜಿಲ್ಲೆಗೆ ನಮ್ಮ ಬುದ್ಧಿವಂತರ ಜಿಲ್ಲೆ ಬಂದ್ಪ ನಮ್ಮ ನಮ್ಮ ಏತು ಎಡ್ಡೆರ ಒಂದಿಲ್ಲ ನಂಗೆ ಒಂಜಿ ಜಾಗೃತಿ ಬೋರ್ಡ್ ನಂಗೆ ಮೂಲು ಏತು ಟೋಲ್ ಇನಿತುಲೆ ಕೇರಳದ ಸೌತ್ ಕೇರಳ ಒಂಜಿ ಒಂತೆ ಒಂಜಿ ಮುಜಿನಾಳ್ ಟೋಲ್ ಉಂಡು ನಿಗಲ್ ನಾರ್ತ್ ಕೇರಳಗ್ ಪೋಲೆ ಒಂಜಿ ಟೋಲ್ ಲಜ್ಜಿ ಅವಳು ಪಾಡ್ರೆ ನೋಡು ಜನಕ್ಕುಲು ಆತು ಜೋರುಲ್ಲೇರು ನಮಲೊಂತೆ ಅಂಚೆ ಜೋರ ಆವಡ್ ನಮ್ಮ ನಮಲೊಂತೆ ಗಟ್ಟಿ ಆವಡ್ ನಮ್ಮ ಈಗ ಭಗವದ್ಗೀತೆ ಕೃಷ್ಣ ಬಲ್ಲೆಕ್ಕ ಕ್ಷುದ್ರಂ ದೌರ್ಬಲ್ಯಂ ತತ್ವ ತಕ್ತೋತಿಷ್ಟ ಪರಂತಪ ಅನ್ಪೇರು ಕೃಷ್ಣ ಬಂದ್ಬೇರಿ ಲಕುದುಂತು ಲಪನ್ ಅನ್ಯಾಯದ ವಿರುದ್ಧ ಆತರ ದೌರ್ಜನ್ಯದ ವಿರುದ್ಧ ನಮ್ಮ ಲಕುದುಂತು ನನ್ನ ಚಿತ್ತಿನ ಕೆಲಸ ನಮ್ಮ ಮಲ್ಪೋಡು ಬಂದು ಭಗವದ್ಗೀತೆ ಉಪದೇಶ ಮಲ್ಪು ನಾಯನ ಹಿಡ್ದ ಅವರ ನಮ್ಮ ಖಂಡಿತ ಬುಡ್ರವಲ್ಲಿ ಇನಿ ತುಲೆ ನಮಕ್ಕ ಇನಿ ಬೇತೆ ಬೇತೆ ನಮ್ಮನ್ನ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆ ಇಂಡಸ್ಟ್ರಿ ಬರ್ತನೆ ನಂಗೆ ದಾದ ಇಂಡಸ್ಟ್ರಿ ಬರ್ತನೆ ಏನ ಪ್ರಯೋಜನ ಬರ್ತನೆ ನಂಗೆ ನಮಕ್ ಪುಗೆ ತಿನ್ನಿಯಾರೆ ಏನ್ ಕರಿಸತ್ತಿಲ್ಲ ಬಂತೆ ಪುಗೆ ಮಾತ್ರ ತಿನ್ನಿಯಾರೆ ಬೊಕ್ಕೊಂಜಿ ನಮ್ಮ ಉಲ್ತ ಓರೋರ್ದ ಒಲ್ತೊಲ್ತ ಜನಕ್ಕುಲು ಬತ್ತದು ಹಿಂದಿದಾಗುಲು ಬತ್ತದು ನಂಗೆ ಕೊಂಚ ಹಿಂದಿ ಕಲ್ಪ ಅದು ಪೋಯಿರು ನಮ್ಮ ಎಂಕಲ್ಲತ್ತೆ ಬೇಲೆ ಬೆರ್ಪನೆಲ್ಲ ಹಿಂದಿಯೇ ಬತ್ತೀರು ಮತ್ತೆ ಅವತ್ತೆ ನಂಗೆ ಭಾರಿ ಬೇಜಾರು ಕೊರ್ಪಿನ ವಿಷಯ ಬೇಲೆ ಬರ್ಪಿನಾಗಲ್ಲ ಬಿಜಕ್ರ ದೊಮ್ಮನಾಗಲ್ಲ ಹಿಂದಿಯೇ ಬತ್ತೀರ್ನತ್ತೆ ಎಂಕಲ್ಲ ಭಾರಿ ಅವಸ್ಥೆ ಎಂಕಲ್ಲ ಮನ್ನಿ ಎಂಚಿನ ಒಂದು ಅವಸ್ಥೆ ಅಂದು ನೀನು ನಂಗೆ ನಮ್ಮ ಜೋಕ್ ನಮ್ಮ ಜೋಕ್ಲಿನ ಓಲುಲ್ಲ ನಮ್ಮನೆ ಜೋಕ್ಲೆಗ್ I T B T America ಒಡೆ ಒಡೆ ಪೋಡು ಇನಿ ಮಾತೇರ್ನಾಗ ಹಿಂಗೆ ಕರಿಸತಿ ಹೋರಾಟ ಹಾಲ್ಪನಾಗ ಮುನಿಯಾಲ ಉದಯನ್ನೆಲ್ಲ ಸುರೇಶನ್ ಇಂಜಿ ಪಾತೆರ వండిರು ಒಟ್ಟಿಗೆ ಇಂಕುಲು ಇತ್ತ ಸ್ವಾಮಿಲ ಇರು ಹೋರಾಟ ಮನ್ಪುವಾರು ಆ ಗುರುಮೆ ಸುರೇಶನ್ಲ వండిರು ಹೋರಾಟ ಮಲ್ಪ ದಾದ ಬೋರ್ಡನ್ನು ಬನ್ಲೆತ್ತೆ వండదు నేను ತೂಲೆ ಬೊರ್ಚಾಂದಿನಿ ಇಂಡಸ್ಟ್ರಿ ಬರ್ಪುಂಡು ನಮ್ಮ ಜೋಕ್ಲಿನಿ ಕಂಪ್ಯೂಟರ್ ಅವುಂದು ಮಾತ ಕಲ್ತೊಂದುಲ್ಲ ನಮಕ್ಕಿನಿ ಬೋಡಾಯಿನಿ ಅವಿಭಜಿತ ದಕ್ಷಿಣ ಕನ್ನಡ ಒಂಜಿ I T B T ಉಂದು ಬೋಡಾಯಿನ ಅಂಚಿತ್ತು ನಾವು ಜೋಕ್ಲೆಗ್ ಇನಿ ಉಂದು ಜಾಬ್ ಬೋರ್ಡ್ ಜೋಕ್ಲೆ ದುಡ್ಡುಜ್ಜಿ ಇನಿ ಅಪ್ಪೆಮ್ಮನ್ ತೂವರೆ ದಾಂತಿನ ಲೆಕ್ಕ ಆತನು ಓಡೆ ಓಡೆ ಪೋದು ಅಮೇರಿಕೋಡು ಓಲೋಲುಲ್ಲೆ ಅವೇನು ಉಂತಾದ ನಮ್ಮನ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಗ್ ಒಂಜಿ ಮೆಡಿಕಲ್ ಕಾಲೇಜ ಒಂಜಿ government engineering college ಅವು ಆಪಿನ ಅಂಚಿತ್ತಿನ board government medical college ನಮ್ಮ ಜೋಕ್ಲೆಗ್ ಅವು ಬಾರಿ ಇಂಪಾರ್ಟೆಂಟ್ ಇಂಟುಲೆ ಏತೋ ಈ ನಮ್ಮ ಅಭಿವೃದ್ಧಿ ಆವಡ್ಡ ನಮಕ್ಕೊಂಜಿ train bullet train ಇಂಚಿತ್ತಿನ ಮತ ಮಲ್ಪುನ ಅಂಚಿತ್ತಿನಕ್ಕೆ ನಮ್ಮ ಸಪೋರ್ಟ್ ಮಲ್ಪುನ ಅಂಚಿತ್ತಿನ ಮಲ್ಲ ಬೇಲೆ ನಮ್ಮ ಮಲ್ಪೊಡು ನಮ್ಮ ಮಾತೆಕ್ಲನೆಕ್ ಸಪೋರ್ಟ್ ಮನ್ಪುಗ ಯಾನಂತೂ ಖಂಡಿತ ನಿಗಲ್ನೊಟ್ಟು ಉಲ್ಲ ಯಾನ್ ಏಪಲ ನಾನು ಹೆಚ್ಚ ಪಾತಿರ್ನ ಪೊರ್ತತ್ತು ಮಸ್ತ್ ಇತ್ತೇನೆ ಮಸ್ತ್ ಉದ್ದಾಂಡ್ ಅಂಡ ನಿಗಲು ಈತೇನೆ ಯಾನ್ ಒಂಜೆ ನಿಗಲು ವಿನಂತಿ ಮಲ್ಪನು ಈ ಸೌಹಾರ್ದತೆ ಈ ಸೋದರತೆ ಏಪ ಮುಟ್ಟಲ ನಿಗಲ್ಡ ಇಪ್ಪಡು ಪನ್ಪಿನ ಅಂಚಿತ್ತೆ ಕಡೇತ ವಿನಂತಿ. ದೇವನ್ನಾಗ ಇಂಕ ಮಸ್ತ್ ಮಸ್ತ್ ದೇವನ್ನಾಗ ಪೊಕ್ಕಡೆ ಎತ್ತು ಒಂದು ಗಮ್ಮತ್ಗತ್ತು ಒಂಜಿ ಕಣನೆ ಬುಡೇದಿ ಲಡಾಯಿ ಮಲ್ತೊಂಡೇರಿಗೆ ಕಣನೆ ಬುಡೇದಿಗ್ ಕಣನೆ ಸಾಮಾನ್ಯರಿಗೆ ಇತ್ತೆ ಪೊಂಜೋ ಬಾರಿ ಹುಷಾರು ಕಣನೆ ಕಣನೆ ವಂಡೆಗೆ ತೂ ನಾಯಿ ವಂಡೆಗೆ ಮಾಲ್ ವಂಡಲ್ಗೆ ದಾಲ ನೆರ್ಜಾಲ್ ಮೋಲು ಇರ್ ಕುರೆಪುಂದೆ ಆಗನ್ ವಂಡಲ್ಗೆ ಒಂಜಿ ನಾಮಪದ ಒಂಜಿ ಕ್ರಿಯಾಪದ ಬಾರಿ ಸೋಕು ಪೊಂಜೋಲು ಉಸಾಡ್ ಲಡಾಯಿ ಅನ್ಪೇರು ಆಲೆ ಆತ ಲಡಾಯಿ ಅನ್ನಗ ಮೊಲು ಕೋಪ ಬತ್ತದ ಮೊಲು ದಾದ వండాలు ಅನ್ನಾಗ ಚಾ ಬತ್ತ ಬತ್ತಲ್ಗೆ ಕಣನಾಗ ಬೇಜಾರ ಚಾ ಯಾ ಪೊಕ್ಕಡೆ ನೀರು ನೀವು వండದು ಈರೊಂಜಿ ಬೇಲೆ ಮಲ್ಪ್ಲೆ ಇರ್ ಚಾ ಪರ್ಲೆ వంಡಲ್ಗೆ ಚಾ ಯಾನ್ ನಿಕ್ ನಿರ್ಣ್ಯ ತಪ್ಪಾನು ಮಾರ ಇದು ಸಾರಿ ಅವ ವಂಡೆಗೆ ಚಾ ಕೊರ್ರೆ ಚಾ ಕೊರ್ರೆ ಅಂದು ಪೋನಾಗ ಕೊರ್ತಾತನ ಮೋಲ್ ಪೀರಗೆ ತೊಂಡೆ ಬೊರ್ಚಿ ಬೊರ್ಚಿ ಚಾ ಪೀರ ಕೊರ್ಲೆ ವಂಡಲ್ಗೆ ಈ ಪೀರ ಇಜ್ಜಿ ಮಲ್ಲತ್ ಯಾ ದ್ಯಾಗ್ ದ್ಯಾಗ್ ಮನೆ ಸಕ್ಕರೆ ಬಾರ್ದು ಜಾಕ್ ಮದತ್ ಪೋತು ನೊಂದು ಸಕ್ಕರೆ ಬಾರ್ದು ಜನ ಮಲ್ಲತ್ ಇನಿ ನಿಕ್ ನಿರ್ಣಯ ಕಾತ್ರ ಚಪ್ಪೆ ಚಾನೆ ಬರ್ಪೆಂದು ಒಯ್ತಿಗೆ ತೊಂಡಾಗ ಮೋಲ್ ಬೊಕ್ಕಲ ಒಯ್ತಿಗೆ ತೊಂಡೋಲ್ಗೆ ಇಜ್ಜಿ ಮಾರೆ ಕೊರ್ಲೆ ಕೊರ್ಲೆ ಬಂದಾಗ ದ್ಯಾಕ್ ಎಣ್ಣಾಗ IT ಈಸ ಬಾರ್ದೆ ಮಾರೆ ಇರ್ ನಿರ್ತಿನೇ ವಂಡಲ್ಗೆ ಈ ಪರಿಸ್ಥಿತಿ ಆತನ ಅಂಚತ್ತು ಒಂಜಿ ಸಹೋದರತೆ ಪ್ರೀತಿ ನೈಜ ಕಾಳಜಿಡು ಒಟ್ಟಾಲೆ ಪಂಡದ ಕಡೆಯತ್ತೊಂಜಿ ಕತೆ ಬಂದು ಉಂತಾವೆ ನಮ್ಮ ಒಡೆ ಪೋಂಡಲ ಈ ಒಂಜಿ ಇತ್ತಾತೆ ತಾತ್ಕಾಲಿಕ ರದ್ದಾತನ ಮಂಡೇರು ತಾತ್ಕಾಲಿಕತ್ ಪೂರ್ಣವಾದ ರದ್ದಾವಡು ನಮ ಸರಿ ಇಲ್ಲನ ಜಗತ್ತು ಸರಿ ಇಜ್ಜ ಗೊತ್ತಾ ಇಜಿರ ಪತ್ತೊಂಜಿ ವರ್ಷದ ಆಯಿ ಬೊಕ್ಕೊಂಜಿನಕ್ಕೆ ಟೋಲ್ ಕಲೆಕ್ಷನ್ ಮಲ್ಪೇರು ವಾ ದುರಂತ ನಮ್ಮ ಉಲ್ಲ ಅಂದ್ ಗೊತ್ತಾಗ ಎಂಚಿನ ಹಿಂಗೆ ಅರ್ಥನೇ ಹೆಂಗೆ ಹೊರರ ಪಾತೆರ್ನಾಗ ಅರ್ಚ ಮರಣಿಯರಿ ಬಂಡೇರು ಏನಡ ಸ್ವಾಮಿಲ ಈರ್ನ ಸ್ಪೀಚ್ ಪೂರ ತೂದೇ ಯಾನ್ ರಾತ್ರಿ ಜೆಪ್ಪುನು వండేరు ಎಂಕ ಅರ್ಥನೇ ಆಬಜಿ ಮೆನ್ನ ಸ್ಪೀಚ್ ಬೇರೆ ಲಕ್ಕ ಉಂಡ ಜಬಡ ಉಂಡ ಅನ್ನ ಮರಣಂಜಿ ಕಡೆಗೆ ನಾನು ಆ ಕಾರ್ಯಕ್ರಮ ಲೆತ್ತೇರಿ ಇಲ್ಲಡೆಗೆ ಬರಿಟ್ಟು ಪೋಯಾನು ಪೋನಾಗ ಏನು ಪೋಂದಿಲ್ಲ ಆರು ಒಂಜಿ ಚೊಂಬು ಬತ್ತಂದು ಜಾನಿ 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 ಬನ್ನೋದಿಲ್ಲೇರಿ ಯಾನ್ ಯಾನ್ ಬತ್ತೆಂದಲ್ಲ ನಾಯಿ ಬಿಡ್ಪೇರ ಅಂದೇಂದಿನಿ ತುವರ ಬಂಡ ದಾದವನಾರ್ನ ಮಗನ ಬುದರ ಜಾನಕಿ ರಾಮ್ ಎಂದಿಗೆ an short Ram ಜಾನಿ ಎಂಚಿನ ನಮ ಸರಿ ಇಲ್ಲನ ಪ್ರಪಂಚ ಸರಿ ಇಜ್ಜ ನಮ ಸರಿ ಇಜ್ಜನ ಒವುಂದೇ ಗೊತ್ತಾಜೆ ಪತ್ತೊಂಜಿ ವರ್ಷ ಇಡ್ಬೇಕ ಟೋಲ್ ಪಾಡ್ವೇರೆ ನಮ್ಮ ಈ ಪ್ರತಿ ಊರಿಲ ನಿಗಲ್ಲ ನಿಗಲ್ಲ ಈ ಟೋಲ್ ಮುಗ್ಗಿನ ಮುಟ್ಟ ನಿಗಲ್ಲ ಮಂಡೇಡುಪ್ಪಾಡು ನಿಗಲ್ಲ ಏ ಓಡೆ ಪೋಂಡಲ ರಾತ್ರಿ ಜೆತ್ತುಂಡಲ ಲಕ್ಕುಂಡಲ ಎದಾಗಲ ಈ ಟೋಲ್ ಬಂದ ಓಡುಂದು ಮನ್ಪಿನ ಅಂಚಿತ್ತಿನ ಒಂಜಿ ನೆನಪುಡುಪ್ಪಾಡು ಕಡೆತ್ತೊಂಜಿ ಪಾತೆರ ಪನ್ನ ಎಂಚ ನೆನಪು ಬಂದಾಗ ಒರಿ ಬಸ್ ಕಂಡಕ್ಟರ್ ತೇರಿಗೆ ಆರ್ನ ಅಮ್ಮೇರು ತೀರಿಯರಿಗೆ ಅಮ್ಮೇರು ತೀರ್ದಾನಾಗ ಪಿಂಡವಾಡಿಯರ వండదు పోయేರಿಗೆ ಬಟ್ರ್ ಪಿಂಡವಾರ್ದು ಇಂಚೆ ಎದುರು ಪೋನಾಗ ಆ ಮೇರು ಕಂಡಕ್ಟರ್ ಪಂಡ್ರೆ ಶುರು ಮಾಡ್ತೆ ಅರ್ಧ ಪ್ರವೃತ್ತಿ ಅವು ಅರೆ ಪಂಡು ಪಂಡದು ಆ ಪಾಡು ದುಂಬಾಡು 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 ಉಂಡೇರಿಗೆ ದುಂಬಾಡು ದುಂಬಾಡು ಉಂಡೇರಿಗೆ ಕಡೆಕ್ ಪೋನಾಗ ಒಂತೆದುರ ರೈಟ್ ಪಾಡು ಉಂಡೇರಿಗೆ ಅವಾರ್ನ ಅಂಚ ನಮ್ಮ ಮಾತಿರಲ್ಲ ಈ ಟೋಲ್ ರೈಟ್ ಪಾಡು ಅನ್ಪಿನ ಲೆಕ್ಕ ಆವಡು ಬಂದದು ಮಾತಿರಲ್ಲ ಮೀಡಿಯಾದಾಗ ನಮ್ಮ ಹೋರಾಟ ಪುರ ಪಕ್ಕಡೆ ನಮ್ಮ ಮಾತ ಸಭೆ ಮೇಲೆ ಪಾಂಡ ಇನಿ ನಮ್ಮ ಹೋರಾಟ ಒರಿದು ನನ್ನ ಮಾಧ್ಯಮದಾಗಲೇ ಇರ್ತೀವಿ ನೀನು ಮುಟ್ಟಾದು ಇನಿ ಮಾಧ್ಯಮದ ಜನಕ್ಕಲು ನಮ್ಮನ್ನು ಮಸ್ತ್ ಸಪೋರ್ಟ್ ಮಾಡ್ದೇರಿ ಎನ್ನ ವೈಯಕ್ತಿಕ ನೆಲೆಟ್ಟು ಮಾಧ್ಯಮದಾಗಲ್ದ ಏನು ವಿನಂತಿ ಮಲ್ಪುನು ಎಂಕುಲು ಏತು ಜನ ಸೇರ್ತ ಮುಖ್ಯತ್ತು ನಿಕುಲು ಸರಕಾರ ಮುಟ್ಟಾವನ ಕೆಲಸ ಮಲ್ತದೆ ಇಡೀ ಸಮಾಜ ಲಕ್ಕವನ ಏಪ ಮುಟ್ಟಲ್ಲ ನಿಗುಲು ಎಂಕಲ್ನೊಟ್ಟಿಗೆ ಇಪ್ಪೋಡು ಪೊಲೀಸ್ ಇಲಾಖೆ ಅಪ್ಪು ಅತ್ರ ಪ್ರತಿ ಜನಕ್ಕುಲ್ಲ ಒಂಜಿ ಶಿಸ್ತುಡು ಎನ್ನ ಸುವಾಸನೆ ಪನ್ನೆ ಲೆಕ್ಕನೆ ಮುಲ್ತುರ್ದ ಅಡೆ ಪೋನ ಮುಟ್ಟಲ ತಹಶೀಲ್ದಾರ್ ಕೊರ್ರಿ ಬೊಕ್ಕಲ ಐದು ಬೊಕ್ಕ ನಿಗುಲು ಇಲ್ಲದೆ ಪೋನ ಮುಟ್ಟಲ ನಿಗುಲು ಏರ್ಲ ಲಡೈ ಮನ್ಪರೆ ಗಲಾಟೆ ಮನ್ಪರೆ ಬಲ್ಲಿ ಒಂಜಿ ಸಭೆ ತುನ ಒಂಜಿ ಪಾತೆರ ಕಡೆತ್ತ ನೆನಪಾಪ್ನ A P J Abdul Kalam ಪಾತೆರ A P J Abdul Kalam ಏತು ಸಹೋದರತೆ ಅರ್ಡ ಅರ್ನ ಪುದರ್ಡೋರಿ ವ್ಯಾಖ್ಯಾನ ಮಲ್ಪೆರ್ ಎ ಪನ್ನ A P J A ಪನ್ನ ಅಲ್ಲ ಪಿ ಪನ್ನ ಪರಮೇಶ್ವರ ಜಿ ಪನ್ನ ಜೀಸಸ್ ಒಂದು ಮನ್ಪೆರಂಜ ಮೂಜಿ ಜನಲ ಒಟ್ಟಾತೆರಂಜ ಮೂಜಿ ಜನಲ ನಮ್ಮ ಒಟ್ಟಾಕ ಪಣದೇನ ಪಾತೆರನು ಕೃಷ್ಣಾರ್ಪಣ ಅಲ್ಪ ಕೃಷ್ಣಾರ್ಪಣ ವಸ್ತು. ಬಾರಿ ಪೊರ್ಲುಡೆ ಆಶೀರ್ವಚನ ಮಲ್ತದೆ ಪೂರ ಪ್ರತಿಭಟನಾಕಾರರನ್ನು ಉದ್ದೇಶಿಸಿದ ಪಾತೆರ್ನಂಚಿನ ಸ್ವಾಮೀಜಿಲೆಗ್ ತರತಗ್ಗ ಒಂದು ನಮಕ್ ಬಾರಿ ಮಲ್ಲ ನಮಗೆ ದೊಡ್ಡ ಮಟ್ಟಿನ ಸಹಕಾರವನ್ನು ನೀಡಿ ಈ ಹೋರಾಟಕ್ಕೆ ಸಂಪೂರ್ಣ ಬೆಂಬಲವನ್ನು ನೀಡಿದಂಥ ಕೆನರಾ ಬಸ್ ಮಾಲಕರ ಸಂಘ ಇವರನ್ನು ನಾವು ಅಭಿನಂದಿಸ್ತಾ ಇದ್ದೇವೆ, ಗುರುತಿಸಿ ಗೌರವಿಸ್ತಾ ಇದ್ದೇವೆ. ಅದೇ ರೀತಿ ಈ ಹೋರಾಟಗಾರರಿಗೆಲ್ಲರಿಗೂ ತಂಪಾದ ಮಜ್ಜಿಗೆಯ ವ್ಯವಸ್ಥೆಯನ್ನು ಮಾಡಿದಂಥ KMF Mangaluru ಇವರಿಗೆ ಹೋರಾಟ ಸಮಿತಿಯ ಮತ್ತು ಸಮಸ್ತ ಹೋರಾಟಗಾರರ ಪರವಾಗಿ ಕೃತಜ್ಞತೆಯನ್ನು ಈ ಮೂಲಕ ಸಲ್ಲಿಸ್ತಾ ಇದ್ದೇವೆ. ಇದೀಗ ನಮ್ಮ ಜೊತೆ ಕರ್ನಾಟಕ ರಕ್ಷಣಾ ವೇದಿಕೆಯ ಜಿಲ್ಲಾಧ್ಯಕ್ಷರಾದಂಥ ಅನ್ಸಾರ್ ಅಹ್ಮದ್ ಅವರಿದ್ದಾರೆ. ಅವರು ನಮ್ಮನ್ನು ಉದ್ದೇಶಿಸಿ ಎರಡು ಮಾತಾಡಬೇಕು ಅಂತ ವಿನಂತಿ ಮಾಡಿಕೊಳ್ತಾ ಇದ್ದೇವೆ. ಪ್ರತಿಭಟನಾ ಸಭೆಯಲ್ಲಿ ಸೇರಿರುವಂತಹ ಊರಿನ ನಾಗರಿಕರೇ, ಎಲ್ಲ ಪಕ್ಷದ ರಾಜಕೀಯ ಮುಖಂಡರುಗಳೇ, ಧರ್ಮಗುರುಗಳೇ, ಟೋಲ್ನ ವಿಚಾರದಲ್ಲಿ ನಾನು ಹೆಚ್ಚು ಹೇಳಲಿಕ್ಕಿಲ್ಲ ಅನಿಸ್ತದೆ. ಎಲ್ಲವನ್ನು ಸಂಕ್ಷಿಪ್ತವಾಗಿ ವಿಸ್ತಾರವಾಗಿ ಎಲ್ಲರೂ ಹೇಳಿದ್ದಾರೆ. ಕಳೆದ ತಿಂಗಳು 15ನೇ ತಾರೀಕಿಗೆ ಇಲ್ಲಿ ಒಂದು ಟೋಲ್ ಬರ್ತದೆ ಅನ್ನುವಂತಹ ವಿಷಯ ನಮ್ಮ ಗಮನಕ್ಕೆ ಬಂತು. ಆಗಸ್ಟ್ 16ನೇ ತಾರೀಕಿಂದ ಟೋಲ್ ವಸೂಲಿ ಆರಂಭ ಮಾಡ್ತಾರೆ ಅನ್ನುವಂಥ ಆದೇಶ ಆಗಿದೆ ಅನ್ನುವಂಥ ಮಾಹಿತಿ ನಮ್ಗೆ ಸಿಕ್ಕಿತು. ಹಾಗಾಗಿ 23ನೇ ತಾರೀಕಿಗೆ ನಾವು ಕರ್ನಾಟಕ ರಕ್ಷಣಾ ವೇದಿಕೆ ವತಿಯಿಂದ ಕಾಪು ಪ್ರೆಸ್ ಕ್ಲಬ್ಬಲ್ಲಿ ಒಂದು ಪತ್ರಿಕಾಗೋಷ್ಠಿ ಮಾಡಿ ಅದನ್ನು ಬಲವಾಗಿ ಖಂಡಿಸಿದ್ವಿ ಹಾಗೂ ಕೂಡಲೇ ಈ ಆದೇಶವನ್ನು ರದ್ದು ಮಾಡಬೇಕಂತೇಳಿ ಮನವಿಯನ್ನು ಸಹ ಜಿಲ್ಲಾಧಿಕಾರಿಯವರ ಮುಖಾಂತರ ಮಾಡಿಕೊಂಡಿದ್ವಿ. ಮುಂದಿನ ಬೆಳವಣಿಗೆ ಏನಾಯ್ತಂದ್ರೆ 15 ದಿನಗಳ ನಂತರ ಯಾರು ಹಾಸನದ ಭಾರತಿ ಕನ್ಸ್ಟ್ರಕ್ಷನ್ನವರು ಇದನ್ನು ಗುತ್ತಿಗೆ ವಹಿಸ್ಕೊಂಡಿದ್ರು, ಅವರು ಈ ಜಾಗಕ್ಕೆ ಅಲ್ಲೊಂದು ಲೈಟ್ ಕಂಬ ಇದೆ, ಲೈಟ್ ಕಂಬದ ಕೆಳಗೆ ಬಂದು ಒಂದು ಕಲ್ಲಿಟ್ಟು ಗುದ್ದಲಿ ಪೂಜೆ ಮಾಡಿದರು. ಆ ಸಂದರ್ಭದಲ್ಲಿ ಕರ್ನಾಟಕ ರಕ್ಷಣಾ ವೇದಿಕೆ ನಾವು ಹಾಗೂ ಊರಿನ ಮುಖಂಡರು ಪ್ರಕಾಶ್ ಶೆಟ್ಟಿ ಪಾದವೆಟ್ಟು ಎಲ್ಲರೂ ಇದ್ರು. ಎಲ್ಲರೂ ಸೇರಿ ಆ ಗುದ್ದಲಿ ಪೂಜೆಯನ್ನು ಅವರ ಕೈಯಿಂದಲೇ ತೆರವುಗೊಳಿಸಿ ಅವರನ್ನು ಓಡಿಸಿದ್ದೇವೆ, ಎಚ್ಚರಿಕೆ ಕೊಟ್ಟು ಓಡಿಸಿದ್ದೇವೆ. ಏನಂತಂದ್ರೆ ಇನ್ನು ಮುಂದೆ ನೀವು ಈ ಜಾಗಕ್ಕೆ ಬಂದರೆ ನಿಮಗೆ ಹೊಡೆದೇ ಕಳಿಸ್ತೀವಿ ಅಂತ ಎಚ್ಚರಿಕೆಯನ್ನು ಕೊಟ್ಟು ಕಳಿಸಿದ್ದೇವೆ. ಅದರ 3 ದಿನದ ನಂತರ ಅಹಂಕಾರ ನೋಡಿ ಇವ್ರದ್ದು. ಅದರ 3 ದಿನದ ನಂತರ ಸರ್ಕಾರದ ಇಂಜಿನಿಯರ್ ಅವರು ಬರ್ತಾರೆ. ಅವರೊಟ್ಟಿಗೆ ನಾವು ಯಾರಿಗೆ ಎಚ್ಚರಿಕೆಯನ್ನು ಕೊಟ್ಟು ಕಳಿಸಿದ್ವೋ ಆ 3 ಜನ ಅವರು ಹಿಂದೆ ಕೈ ಕೊಟ್ಕೊಂಡು ಇಲ್ಲಿ ಬಂದು ಸ್ವಲ್ಪ ಶಾರ್ಟ್ ಟೈಪ್ ಮಾಡಿದರು. ನಮಗೆ ಹೆಮ್ಮೆ ಇದೆ, ತೃಪ್ತಿ ಇದೆ, ಎದೆ ತಟ್ಟಿಕೊಂಡು ಹೇಳ್ತೇವೆ ನಾವು ಮಾಡಿದ ಸರಿ ಅಂತೇಳಿ. ನಾವು ಹೇಳಿದ ವಾಗ್ದಾನವನ್ನು ಮಾಡಿದ್ದೇವೆ, ಅವರ ಕಪಾಳಕ್ಕೆ 2 ಹೊಡೆದೇ ಕಳಿಸಿದ್ದೇವೆ ನಾವು. ಏನು ಬೇಜಾರಿಲ್ಲ, ಹೆಮ್ಮೆ ಇದೆ. ಈ ವಿಚಾರವನ್ನು ನಾನು ಯಾಕೆ ಹೇಳಲಿಕ್ಕೆ ಬಯಸ್ತೇನೆ ಅಂತಂದರೆ, ಇನ್ನು ಮುಂದಕ್ಕೂ ಸಹ ಟೋಲ್ ಗೇಟ್ನ ಪರವಾಗಿ ಯಾರು ಬರ್ತಾರೆ ಅವರ ಕಪಾಳಕ್ಕೆ 2 ಬಿಡ್ಡೆ ಕಳಿಸುವಂಥದ್ದು, ಅದರಲ್ಲಿ ಯಾವುದೇ ಮುಲಾಜಿಲ್ಲ, ಯಾವುದೇ ರಾಜಿ ಇಲ್ಲ. ಹಾಗಾಗಿ ನಾನು ಆ ದಿನ ಪ್ರೆಸ್ ಕ್ಲಬ್ನಲ್ಲಿ ಪ್ರೆಸ್ನವರೊಂದು ಮಾತು ಕೇಳಿದರು, ನಿಮ್ಮ ಹೋರಾಟ ಮುಂದಿನ ನೀವು ಏನಿರ್ತದೆ ಅಂತೇಳಿ. ನಾನು ಅವ್ರಿಗೆ ಹೇಳಿದೆ, ನಮ್ಮ ಹೋರಾಟದ ಆರಂಭ ಈ ಪತ್ರಿಕಾಗೋಷ್ಠಿ, ಮುಕ್ತಾಯ ಎಲ್ಲಿಯವರೆಗೆ ಶಾಶ್ವತವಾದ ರದ್ದು ಪತ್ರ ನಮ್ಮ ಕೈಗೆ ಸೇರುವುದಿಲ್ವೋ ಅಲ್ಲಿಯವರೆಗೆ ನಮ್ಮ ಹೋರಾಟ ನಿರಂತರ ಅನ್ನುವಂಥ ಮಾತನ್ನು ಹೇಳಿದ್ದೇನೆ. ಈಗಲೂ ನಾವು ಮಾತಿಗೆ ಬದ್ಧರಾಗಿದ್ದೇವೆ. ಮುಂದಿನ ದಿನಗಳಲ್ಲಿ ನಮ್ಮ ಸುಹಾಸ್ ಹೆಗ್ಡೆಯವರ ಒಂದು ತಂಡ ಈ ಹೋರಾಟವನ್ನು ಕೈಗೆತ್ತಿಕೊಂಡಿತ್ತು. ಆ ಸಂದರ್ಭದಲ್ಲಿ ಕರ್ನಾಟಕ ರಕ್ಷಣಾ ವೇದಿಕೆ ಸಂಪೂರ್ಣವಾದ ಬೆಂಬಲವನ್ನು ಅವರಿಗೆ ನಾವು ನೀಡಿತು. ಇಲ್ಲಿ ಇಷ್ಟು ಜನ ಸೇರಿದ್ದೀರಿ, ಬಹಳ ಸಂತೋಷದ ವಿಚಾರ. ಈ ಇಷ್ಟು ಜನ ಸೇರಿದ್ದಾರೆ, ಈ ಎಲ್ಲ ಪರಿಶ್ರಮದ ಹಿಂದೆ ಆ ಕ್ರೆಡಿಟ್ ಎಲ್ರಿಗೂ ಸೇರ್ತದೆ. ಅದಕ್ಕಿಂತ 1% ಹೆಚ್ಚು ಸುವಾಸಕರಿಗೆ ಸೇರಬೇಕು. ಯಾಕಂತಂದರೆ ಅವರ ನಾಯಕತ್ವ ಇದೆಯಲ್ಲ, ಭಾಳ ಸಂತೋಷ ಆಯ್ತು ನನಗೆ. ಅವ್ರ ನಾಯಕತ್ವ, ಅವರ ಮಾತನಾಡೋ ರೀತಿ, ಎಲ್ಲರನ್ನು ಸೇರಿಸ್ಕೊಂಡು ಹೋಗೋ ರೀತಿ ಇದೆಯಲ್ಲ, ಅದು ಬಹಳ ಬಹುಶಃ ಎಲ್ರಿಗೂ ಬರೋದಿಲ್ಲ. ಅವರ ನಾಯಕತ್ವದಲ್ಲಿ ಇನ್ನಷ್ಟು ಹೋರಾಟಗಳು ನಡೆಯಲಿ. ಅವರ ನಾಯಕತ್ವದಲ್ಲಿ ಪಡುಬೀದಿನ ಕಾರ್ಕಳವರೆಗೆ ಏನು ನಮ್ಮ ಉದ್ದೇಶ ಇದೆ, ಟೋಲ್ಗೇಟ್ ರದ್ದಾಗಬೇಕಂತೇಳಿ, ಆ ಉದ್ದೇಶ ಈಡೇರಲಿ ಅಂತ ಹೇಳ್ತಾ ನಾನು ಮಾತನ್ನು ಮುಗಿಸ್ತೇನೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಹಲೋ ಜನಗಳ ಒಂಜಿ ವಿನಂತಿ, ನಾನು ಒಂಜಿ 5 ನಿಮಿಷ ನಮ್ಮ ಮುಲ್ತುರ್ದು ಮೆರವಣಿಗೆ ಬಿದಾಡುವ ಏರ್ಲ ಪೋಪಿನ ಅಗತ್ಯ ಅಜ್ಜಿ. ನಮ್ಮ ಬೈದಿನ ಕಂಪ್ಲೀಟ್ ಮಲ್ತು ಬೋರ್ಡ್ ನಮ್ಮ ನಮ್ಮ ಏನೋ ಉದ್ದೇಶ ನಮ್ಮ ಕುಲ್ದ ಮೂಲು ಅವೇನು ಮುಗಿತದ್ದು ಬೋರ್ಡ್ ನಮ್ಮ ಇತ್ತ ನಮ್ಮೆಟ್ಟು ಮಸ್ತ್ ಜನ ಪಾತ್ರ ಇತ್ತೀರು ಮಾತಾಡಲು ಒಂಜಿ ನಾನು ಕ್ಷಮೆಗೆ ನೊಂದಿಲ್ಲ. ನನ್ನ ಪಾತ್ರನ ಸಮಯ ಮುಗ್ಗಿಣ ನಮ್ಮ ನಮ್ಮ ಇತ್ತ A D C ಮುಲ್ಪ ಬತ್ತೀರು ಅರೆಗೆ ಒಂಜಿ ಮನವಿ ಕೊರ್ರೆ ಉಂಟು ನಮ್ಮ ಮತ್ತೆ ಆ ಮನವಿ ಕೊರಿ ಸಾತಿಗೆ ನಮ್ಮ ಮುಲ್ತುರ್ದು ನಮ್ಮ ಮೆರವಣಿಗೆ ಬಿದ್ದಾಡುವ ಹಿಡಿದು ನಮ್ಮ ಶಾಸಕರು ಅಂದು ಶಾಸಕರು ಪಾತೆರ್ದು ನಮ್ಮ A D C ಮನವಿ ಕೊರೊಂದಿಲ್ಲ. ನಮ್ಮ ಈ ಹೋರಾಟದ ಪ್ರತಿಭಟನಾ ಸಭೆಗೆ ಅಪರ ಜಿಲ್ಲಾಧಿಕಾರಿಗಳು ನಮ್ಮ ಜೊತೆ ಸೇರಿಕೊಂಡಿದ್ದಾರೆ. ಅದೇ ರೀತಿ ಕಾಪುವಿನ ತಹಶೀಲ್ದಾರರು ಕೂಡ ನಮ್ಮ ಜೊತೆ ಸೇರಿಕೊಂಡಿದ್ದಾರೆ. ಅವರನ್ನು ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಬಹಳ ಉತ್ತಮ ರೀತಿಯಲ್ಲಿ ನಮಗೆ ಈ ಒಂದು ಸಂಘಟಿಸಲಿಕ್ಕೆ ಕಾರ್ಕಳ ಮತ್ತು ಕಾಪು ಕ್ಷೇತ್ರದ ಎಲ್ಲ ರಾಜಕೀಯ ಪಕ್ಷದವರು ನಮಗೆ ಅತ್ಯಂತ ಸಹಕಾರವನ್ನು ನೀಡಿದ್ದಾರೆ. ಕಾಪುವಿನ ಮಂಡಲಾಧ್ಯಕ್ಷರ ಮತ್ತು ಜಿತೇಂದ್ರ ಶೆಟ್ಟಿ ಮತ್ತು ಸಂಪೂರ್ಣ ತಂಡಕ್ಕೆ ಹಾಗೂ ಕಾರ್ಕಳದ ಬಿಜೆಪಿಯ ಮಂಡಲಾಧ್ಯಕ್ಷ ನವೀನ್ ನಾಯಕ್ ಮತ್ತು ಬಹಳ ದೊಡ್ಡ ಮಟ್ಟಿನಲ್ಲಿ ಈ ಹೋರಾಟಕ್ಕೆ ಬಂದಂಥ ಎಲ್ಲ ಕಾರ್ಯಕರ್ತ ಬಂಧುಗಳಿಗೂ ಅವರಿಗೂ ಸಹ ಆತ್ಮೀಯವಾಗ ನಾವು ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತವನ್ನು ಕೋರುತ್ತಾ, ಈಗ ನಮ್ಮ ಶಾಸಕರಾದಂಥ ಕಾಪು ಕ್ಷೇತ್ರ ಶಾಸಕರಾದಂಥ ಗುರ್ಮೆ ಸುರೇಶ್ ಶೆಟ್ಟಿ ಅವರು ಮಾತಾಡಲಿಕ್ಕಿದ್ದಾರೆ. ನಮಗೆ ಸಂಪೂರ್ಣವಾಗಿ ಸದಾ ಬೆಂಬಲವನ್ನು ನೀಡುತ್ತಿರುವಂತಹ ಕಾರ್ಕಳ ಕ್ಷೇತ್ರದ ಶಾಸಕ ಸುನಿಲ್ ಕುಮಾರ್, ಕುಂದಾಪುರದ ಕ್ಷೇತ್ರದ ಶಾಸಕ ಕಿರಣ್ ಕುಮಾರ್ ಕೊಡ್ಗಿ ಮತ್ತು ಬೈಂದೂರು ಕ್ಷೇತ್ರದ ಶಾಸಕರಾದ ಗುರುರಾಜ್ ಗಂಟಿಹೊಳೆ ಇವರು ತುರ್ತು ಕಾರ್ಯಕ್ರಮದ ನಿಮಿತ್ತ ಬೆಂಗಳೂರು ಮತ್ತು ದೆಹಲಿಯಲ್ಲಿರುವ ಕಾರಣ ಈ ಹೋರಾಟಕ್ಕೆ ಸಂಪೂರ್ಣ ಬೆಂಬಲವನ್ನು ಸೂಚಿಸಿರ್ತಾರೆ. ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ನಾವು ಧನ್ಯವಾದಗಳನ್ನು ಸಮರ್ಪಿಸುತ್ತಾ ಈಗ ಕಾಪು ಕ್ಷೇತ್ರದ ಶಾಸಕರಾದ ಗುರ್ಮೆ ಸುರೇಶ್ ಶೆಟ್ಟಿ ಅವರು ನಮ್ಮನ್ನು ಉದ್ದೇಶಿಸಿ ಮಾತಾಡಬೇಕು ಅಂತ ವಿನಂತಿ ಮಾಡಿಕೊಳ್ತಾ ಇದ್ದೇವೆ. ನಮ್ಮ ದಿನ ದೈವ ದೇವರೆಂದು ಮುದಿ ಒಂದು ಎದುರುಕುಲ್ ದಿನ ಎನ್ನ ಅತ್ಯಂತ ಆತ್ಮೀಯ ಸ್ವಾಮಿಲು ಅರ್ನ ಅಡಿಕ್ ಮುಡಿಬಾಕೊಂದು ಮುದರಂಗಡಿ ಚರ್ಚಿದ ಫಾದರ್ನ ಆಶೀರ್ವಾದ ಯಾಚನೆ ಮಲ್ತೊಂದು ಮುಲ್ಪ ಬೋದಿನ ಮಾತ ಪಕ್ಷದ ಬಂಧುಲೆ ಅಂಜನೆ ಅಧಿಕಾರಿ ವರ್ಗದೊಗಲೆ ಪತ್ರಿಕಾ ಬೊಕ್ಕ ದೃಶ್ಯ ಮಾಧ್ಯಮದ ಮಿತ್ರರೇ, ಪಕ್ಷಾತೀತ ಧರ್ಮಾತೀತ ಜಾತ್ಯತೀತ ಒಂದು ಬಹುಶಃ ಸುರುಟು ಯಾನೇ ಪಂಡದು ಪೋಡು ಸುವಾಸಣ್ಣ ಅನಿದ ಒಂಜಿ ಸಬೆಟ್ಟು ಪನ್ಪೇರ್ beginning of the bigger thing is always small ಪನ್ಪೇರ್. ಎಂತೆಂಥ ಮಹಾಯಾನಗಳು ಪ್ರಾರಂಭವಾಗೊಂದು ಒಂದು ಪುಟ್ಟ ಹೆಜ್ಜೆಯಿಂದ ಬಂದದ್ದು. ಎಂಕುಲು ಆ ಮಹಾಗಣಪತಿ ದೇವರನ ಸಾನ್ನಿಧ್ಯೋಡು ಅన్ని ಕಿಂಗ್ ಒಂಜಿ ಸಭೆ ಸೇರಂಡು ಒಂಜಿ ನೂದಿರ್ನು ಜನ ಇತ್ತ ಎಂಕುಲು. ಅದಗ ನೆತ್ತ ನೇತೃತ್ವವನ್ನು ಏರು ವಹಿಸೋಡು ಬಂದಾಗ ಯಾನ್ ವಹಿಸೋಣ ನಾವು ಪಕ್ಷಕ್ಕೆ ಸೀಮಿತ ಆಪುಂಡು. ಸುವಾಸಣ್ಣ ಬತ್ತಿತ್ತೇರ ಅನ್ನಿ ಪುಣ್ಯಕ್ಕೂ ಯಾನ್ ಬಂಡೆ ಸುವಾಸಣ್ಣ ನೆತ್ತ ನೇತೃತ್ವ ನಿರ್ವಹಿಸಲಿ ಅಂಡ ಒಂದು ಎಚ್ಚರಿಕೆ ಪಡು ನೆಟ್ಟು ಮಾತ್ರಲ ಇನ್ವಾಲ್ವ್ ಅವಡು. ಖಾಲಿ ಒಂಜಿ ಪಕ್ಷ ಒಂಜಿ ಧರ್ಮ ಒಂಜಿ ಜಾತಿ ಹತ್ತು ನೆಟ್ಟು ಮಾತಿರ್ಲ ನೆಟ್ಟು ಇನ್ವಾಲ್ವ್ ಅವಡು. ಐಕ್ ಈರೇ ಸಮರ್ಥ್ಯ ಪಂಪಿನ ಪಾತ್ರ ಪಂಡಿರು ಆರು ಬಾರಿ ಬಿಸಿ ಇತ್ತೇರು. ಮೂಜಿ ಸರಿ ಪಂಡಿರು ಸೋಷಣ್ಣ ಏನೋ ಒಂಜಿ ಬುಡ್ಲೆ ಯಾನ್ ನಿಗನ ಟುಪ್ಪೆ ಅಣ್ಣ ಹಿಂಗೆ ನೆತ್ತ ನೇತೃತ್ವ ಬುರ್ಚಿ ಪಂಡೆ ಯಾನ್ ಬಂಡ ಇಂಜಿ ಪಲೆಯ ಪಂಡಿನ ಮೆಗ್ಗೆ ಇರು ಕೇನೋಡು ಪಣ್ಣಿನ ಪಾತ್ರ ಪಣ್ಣಾಗ ಆರು ಕಾಯ ವಾಚ ಮನಸ ಇನ್ನು ಮಲ್ದೇರು. ಖಂಡಿತ ಇನ್ನು ಏತು ಜನ ನೀವು ಬೋದರ ಒಂದು ಶಾಸಕ ಅದು ಬಂದ್ಪೆ ಎನ್ನ ಪಾಲ್ದ ದೇವೇರಾದ್ ನೀವು ನೀನು ಬೋದಾರ ಬಂದುಲೆ ಎನ್ನ ಪಾಲ ದೇವೇರಾದ್ ನೀವು ನೀನು ಬೋದಾರ ಅವು ಮಾತ್ರ ಅತ್ತು ಈ ಬಾಗೋಡು ಎಂಚಿನ ಅಕ್ರಮ ಅನ್ಯಾಯ ನಡುತ್ತಂದ ಐಕ್ಯ ಎಂಕುಲು ಗಟ್ಟಿ ಗಟ್ಟಿ ಅದು ಉಲ್ಲ ಪಂಪಿನ ಒಂಜಿ ಶಕ್ತಿನ ಮಹಾಶಕ್ತಿನ ನಿಗುಲಿನ ತೊಯ್ಪಾ ಕೊಡ್ತಾರೆ. ಹೆಂಗೆ ಗೊತ್ತುಂಡು ಸಂಘಟನೆ ಸಂಕಟ ಆ ಸಂಘಟನೆ ಮಲ್ತನೆ ಮಾತ್ರ ಅರ್ಥ ಪುಣ್ಗೆ. ಪನ್ಪೇರು ನೀರಿನಿಂದ ಸ್ನಾನ ಮಾಡಿದವರು ಬಟ್ಟೆ ಬದಲಾಯಿಸ್ತಾರೆ, ಬೆವರಿಂದ ಸ್ನಾನ ಮಾಡಿದವರು ಇತಿಹಾಸ ಬದಲಾಯಿಸ್ತಾರೆ ಪನ್ಪಿನ ಪಾತ್ರ ನಮ್ಮ ಕೇಂದ್ರ. ಖಂಡಿತವಾದ್ಲ ಈ ಕೆರಿನ 15 ದಿನೊಟ್ಟು ನಿಗುಲು ಏತು ಬೆಗರ್ ಜಪಡ್ತಾರೆ. ಮರಣಿ ಒಂಜಿ 2 ದಿನ ಪಿರಾವಡಿ ನಾನು ಫೋನ್ ಮಲ್ಪ ನಿಜವಾಗ್ಲೂ ಏನು ಹಾಸ್ಪಿಟಲ್ ಇತ್ತೆ ಸುವಾಸನೆ ಕೇಂದ್ರ ಈ ಆಸ್ಪತ್ರೆ ಉಳ್ಳಾರ ಬಂಡದು ಹಿಂಗೊಂಜಿ ಜ್ವರ ಬತ್ತು ನಾನು ಮಿತು ನಮ್ಮ ಮಿತು ನೆಗಡೆ ಕೇಂದ್ರ ಈರು ಆಸ್ಪತ್ರೆ ಇತ್ತಾರ ಬಂಡದು ಖಂಡಿತ ನಾನು ಆಸ್ಪತ್ರೆ ಇತ್ತೆ ಆಂಡ 1 ಗಂಟೆಗಾರ 2 ಗಂಟೆಗಾರ ಸುವಾಸನೆ ಫೋನ್ ಮಲ್ತೊಂತಿರು ಸುರೇಶಣ್ಣ ಎಂಜಾವು ಎಂಜಾವು ಬಂಡು ಏನು ಬಂಡೆ ಯಥೋ ಧರ್ಮ ಸತೋ ಜಯ ಯಥೋ ಧರ್ಮ ಸತೋ ಕೃಷ್ಣ ಬಂದು ಪಾತ್ರ ಪಣ್ಯಾನ್ ಒಲ್ಪ ನಮ್ಮ ಧರ್ಮ ಉಂಡ ಅಲ್ಪ ಭಗವತ್ ಸಾನ್ನಿಧ್ಯ ಉಪ್ಪುನು ಸುಹಾಸಣ್ಣ ಒಲ್ಪ ಭಗವತ್ ಸಾನ್ನಿಧ್ಯ ಉಪ್ಪುಂಡ ನಮ್ಮ ಪಾಡ್ಯ ಕೆಲಸ ಖಂಡಿತ ಜಯ ಆಪುಣು ಪನ್ಪಿನ ಗಟ್ಟಿ ಪಾತ್ರನು ಏನ ನಂಬುನ ದೈವ ದೇವರೊಂದು ಮುಂದೆ ನಮ್ಮಲ್ದ ಹೋರಾಟ ಪನ್ನಾಗ ಮಾಮಿ ತಿಗಲೆ ಗುದ್ದನ್ನು ಮರ್ಮಲು ಮೆದಲೆ ಗುದ್ದನಂಚಾರ ಬಲ್ಲಿ ಇನಿ ನಿಗಲಿಗೇನ ಬೋಡು ಮಾಮಿಲ ಬೊರ್ಚಿ ಮರ್ಮಲ್ಲ ಬೊರ್ಚಿ ನಮ್ಮ ಹೋರಾಟ ಜಯ ಓಡು ಜಯ ಜಯ ಔಡ್ ಬಂದಾಗ ಪನ್ಪೇರತ್ತೆ ಇನಿ ಖುಷಿ ಬಂದಾಗ ಮಾತ ಧರ್ಮದಗಲೇನು ಜಾತಿಯಲ್ಲೇನು ಸೇರೋದು ನಮ್ಮ ಹೋರಾಟ ಮಾಡ್ತೊಂದಲ್ಲ. ಪನ್ಪೇರು ಗಂಗೆ ತಾನೊಂದು ನದಿ, ತುಂಗೆ ತಾನೊಂದು ನದಿ, ಸಂಗಮದವರೆಗೆ ಬೇರ್ತನ ಸಮುದ್ರ ಸೇರಿದೊಡೆ ಗಂಗೆ ಯಾರು ತುಂಗೆ ಯಾರು ಪಣ್ಲೆಕ್ಕ ಸಮುದ್ರ ರೂಪೊಂಡಿಗಿನ ಬೋದರ್ ಬಂದಲೇನಿ. ಇನಿ ಕೇವಲ ಕಾಪುದ ವಿಷಯ ತಂದು ಸುಮಾರು ನಲ್ಪ ಹಳ್ಳಿದ ವಿಷಯ ನಲ್ಪ ಗ್ರಾಮೋಗಿ ತೊಂದರೆ ಆಪುಂಡು ಅವೇನು ನೆನೆಬಿಡ್ತಿ ಒಂದು ಇನಿ ಮಾತೆಲ್ಲ ಬೋದರ್ ನೆತ್ತ ಪಿರೋಡ್ ಬೆಂತಿನ ಪ್ರತಿ ಒರಿಯಾಗಲ ಒಂದು ಶಾಸಕ ಅದು ನತಮಸ್ತಕ ಅದು ಯಾನು ಖಂಡಿತ ನಿಗಲಿಗೆ ಯಾನ ನಮಸ್ಕಾರ ಪನೊಂದಿಲ್ಲ ಅಂಚನೆ ಪನ್ಪೆರತೆ ಅಲ್ಪ ಸಂಕಲ್ಪ ಶುದ್ಧಿಯಿಂದ ಅಲ್ಪ ಖಂಡಿತ ಸಂಕಲ್ಪ ಸಿದ್ಧಿ ಆಪುಣಿಗೆ ಐಕಿ ಈ ಸಭೆ ಉದಾಹರಣೆ ಪನ್ಪೆ ಹೆಂಗ್ ಒಂಜಿ ಹಿರಿಯ ಅಧಿಕಾರಿ ಕೋಡೆ ರಾತ್ರಿ ಫೋನ್ ಮಾಡ್ತಾರೆ ಶೆಟ್ರೆ ಒಂದು ನಿಮಗೆ ಅಧಿಕೃತ ಪತ್ರ ಕಳಿಸಿದ್ದೇನೆ ಬಂದು ವಾಟ್ಸಪ್ ಒಂದು ಬರ್ತನು ಐಡು ತಾತ್ಕಾಲಿಕ ಪಂಡತ್ತನು ಯಾನ್ ಕೂಡ ಅರೆ ಪಿರ ಫೋನ್ ಎಡ್ಡೆ ಆಫೀಸರ್ ಆರ್ ಪಕ್ಕಡ ಬಂಡ ಬಲ್ಲಿ ಅರಿಗೆ ಯಾನ್ ಪಂಡೆ ಸರ್ ನಮಗೆ ತಾತ್ಕಾಲಿಕ ಬೇಡ ತಾತ್ಕಾಲಿಕ ಎಂಗುಲ್ ಮರಣಿ ತಡೆ ತಡೆದ they ಬಂದಾಗ ಒಂಜಿ ಕೋರಿಗೆ ಪತಿ ಕೋರ್ನಾಗ ನಮ್ಮ ಎದುರ ಬದರು ಉಂತಾವ ಉಂತಾದು ಅಂಜೆ ಮರಣಿ ಬತ್ತುತ್ತೇರು ಎಂಗುಲ್ ವೈಕಲ ತಾಯರು ಬಂಡರಿಗೆ ಹೆಂಗೆ ಯಾರ ಫೋನ್ ಮಾಡ್ತೀರು ಯಾನಂದ್ರೆ ಸೌಮ್ಯ ಜನ ಯಾನು ಈ ಲಡೆ ಗಿಡೆ ಮಲ್ಬೇರ ಹೂಪಿನ ಎತ್ತೆ ಅನ್ನು ಯಾನ್ ಬಂಡೆ ನಿಧಾನ ಪನ್ನೆ ಈ ನನ್ನ ಪುಟ್ಟು ಕಣಿಗೆ ನೂಕಲೆ ಬಗ್ಗೆ ಏನಪ್ಪ ಯಾನ್ ತೂವನ್ನೇ ಬಂಡೆ ಹೆಂಗನ ಜವನೀರು ಅವೇನೇ ಮಲ್ದೇರು ಏನ್ ಬಂಡೆ ನಾನು ಎಷ್ಟು ಬತ್ತಂದ ನೂಕುನತ್ತು ಕೆಪ್ತಾಂಡೆ ಬಸ್ ದರ್ಪ ಬಂಡೆ ಎಂಕುಲು ಪೂರ ಮುಲ್ಪ ನರ ನರ ಹತ್ತು ಪೂರ ಕಟ್ಟದ ಕೋರಿಲೆಪ್ಪನು ಐಟ್ ಸುವಾಸನ ಲೆಕ್ಕ ಒಂಜಿ 10 ಮೆಡಲ್ದ ಕೋರಿಲ್ಲ ಉಲ್ಲ ಈ ಬಾಗೋಡು ಮೆಡಲ್ದ ಕೋರಿಲ್ಲ ಉಲ್ಲ ಹಂಗ ಅಂಚಾದು ಖಂಡಿತವಾದ್ಲ ಇನ್ನು ಪನ್ಪೇರತ್ತೆ ಸಂಕಲ್ಪ ಶುದ್ಧಿ ಸಾಧನಾ ವಿಶೇಷತೆ ಮತ್ತು ಸಾಧ್ಯ ಸಾಧಕನ ಸಾಮರ್ಥ್ಯಲು ಕೂಡಿನಲ್ಪ ಅಲ್ಪ ವಾ ಅಪಜಯ ಎಲ್ಲ ನಂಗೆ ಬರ್ಪುಜಿಗೆ ಅಂಚಾದು ಧರ್ಮಸ್ಯ ಮುಖಾನಿ ಭಿನ್ನಾನಿ ಭಿನ್ನ ಪಾತ್ರ ನಮ್ಮ ಕೇಂದ್ರ ಶಾಸ್ತ್ರ ಬಂದ್ಕೊಂಡು ನಂಗೆ ಕೇವಲ ನಮ್ಮ ಸಂಸಾರಕ್ಕೋಸ್ಕರ ನಮ್ಮ ಬದುಕಿನತ್ತು ಆಂಡ ನಮ್ಮ ಬದುಕಿಡು ಒಂಜ ದೆಡ್ಡೆ ಕೆಲಸ ಮಲ್ತೊಂಬ ನಮ್ಮ ನಮ್ಮ ಉಸಿರು ಚೆಲ್ಲೋಡಿಗೆ ಯಾಪ ನಮ್ಮ ಪಕ್ಷಾತೀತವಾದ ಜಾತ್ಯತೀತವಾದ ಧರ್ಮಾತೀತವಾದ ಒಂಜಿ ಹೋರಾಟ ಮಲ್ಪನ ಐಕ್ ನಮ್ಮ ದೇವರ ಸಹಾಯಕರ ನಂಗೆ ಸಹಕಾರ ನಂಗೆ ಒಪ್ಪುನು ಅಂಚಾದು ಖಂಡಿತ ಇರಲ್ಲ ಪೋಡಿಗೆ ಬೊರ್ಚಿ ಇನ್ನು ಈ ಹೋರಾಟ ಇಡೀ ಉಂತಾರೆ ಬಲ್ಲಿ ಒಂಜಿ ಶಾಸಕ ಅದು ಏನು ಮರಣ ಒಂಜಿ ಕೊಡಿ ಒಂಜಿ ಪಂಡೆ ದಾಲಾಂಡ ಕೇಸ್ ಹಾಪಂಡ ಸುರುತ ಕೇಸ್ ನಿಮಿತ್ತ ಯಾವಡು ಪೆಟ್ಟು ಬೂರುಂಡ ಸುರುತ ಪೆಟ್ಟು ಎಂಕೆ ಬೂರುಂಡ ಬಂದಿನ ಬಾವಿ ಶಾಸಕ ನೆರಡಿ ಅನ್ ಬಂದಿನಿ ವಾ ರಾಜಕೀಯ ವ್ಯಕ್ತಿ ಬಂದಿನ ಅತ್ಯ ಪನ್ಪೇರು ಆಳ ಬಲ್ಲೆವು ಬಾಳ ಬಲ್ಲೆವು ಸೋಲ ನೊಲ್ಲೆವು ಒಲ್ಲೆವು ವಿಶ್ವವೆಲ್ಲವೂ ಮುನಿದು ನಿಂತರು ನಾಡನ್ನುಳಿಸಲು ಬಲ್ಲೆವು ಪಣ್ಲೆಕ್ಕ ನಮ್ಮ ನೆಲ ನಮ್ಮ ಜಲ ನಮ್ಮ ಭಾಷೆ ನಮ್ಮ ಪ್ರಕೃತಿ ನೆಕ್ಕು ಒಲ್ಪಲ ಹೆಚ್ಚು ಕಮ್ಮಿ ಆನಂದ ನಮ್ಮ ಪೂರ ಮಾತ ಬೇದನ ದೂರ ದೂರದಿದು ಒಂಜಪ್ಪೆ ಜೋಕು ಲೆಕ್ಕ ನಮ್ಮ ಉಂತುಗ ಪನ್ನೊಂದು ಯಾನು ಬೊಕಾರ ನಿಗಲ ಏತು ಧನ್ಯವಾದ ಪಣ್ಲ ಹೆಂಗೆ ಗೊತ್ತುಂಡು ಏತು ಬಂಗ ಮುಡ್ತಾರೆ ನಿಗುಲು ಎಂಗುಲು ಖಾಲಿ ನೆವನ ಮಾತ್ರ ಶಾಸಕ ಅದು ಯಾನ್ ಆನಿ ಪಣ್ಲೆಕ್ಕ ಭಾರಿ ಜಾಗೃತೆ ಇಂಜಿನ ವಿಚಾರ ಬಂದಾಗ ಒಂಜಾತ ರಾಜಕೀಯ ಬರ್ಪುಂಡು ಒಂಜಾತ ಪಾತ್ರ ಬರ್ಪುಂಡು ಅಂಜನೆ ಒಂಜಾತ ಟೀಕೆ ಬರ್ಪುಂಡು ಒಂಜಾತ ಬೇನೆ ಬರ್ಪುಂಡು ಅವಮಾನ ಬರ್ಪುಂಡು ಐಕೆ ಪನ್ಪೇರು ಈ ಜಗತ್ತು ನಿಮ್ಮನ್ನು ಅವಮಾನಿಸ್ತದೆ ಈ ಜಗತ್ತು ನಿಮ್ಮನ್ನು ಅನುಮಾನಿಸ್ತದೆ ಕೊನೆಗೆ ಈ ಜಗತ್ತು ನಿಮ್ಮನ್ನು ಸನ್ಮಾನಿಸ್ತದೆ ಬಂಡದು ಅಂಚಾದು ಖಂಡಿತ ಇನ್ನೆತ್ತರು ಎಲ್ಲ ಎಂಗೆಲ್ಲ ಪ್ರಯತ್ನ ಒಂಜಿ ಶಾಸಕ ಇನ್ನೆತ್ತು ಯಾನು ಇತ್ತನೆ ಮಿನಿಸ್ಟರ್ಡ ಪಾತಿರದೆ ಉಸ್ತುವಾರಿ ಸಚಿವರಲ್ಲ ಅರ್ನ ಪ್ರಯತ್ನ ಮತ್ತೊಂದು ಪಕ್ಕಡೆ ಪಂಡವಲು ಈ ಕೆರೆಟ್ ಎಂಕ್ವೈರಿ ಬರ್ಪಿನತ್ತು ಬೇತರ ಆಯ್ತು. ಉಸ್ತುವಾರಿ ಸಚಿವರಲ್ಲ ಅರ್ನ ಪ್ರಯತ್ನ ಮತ್ತೊಂದು P W minister is very good. ಅಂಜನೆ ಅಧಿಕಾರಲ್ಲ ಪಾಸಿಟಿವ್ ಉಲ್ಲೇರು, ಚೀಫ್ ಸೆಕ್ರೆಟರಿ ಶಾಲಿನಿ ರಜನೀಶ್ ಗೋಯಲ್ ಉಲ್ಲೇರು, ಆರು ನಂಗೆ ಪಾಸಿಟಿವ್ ಒಂಜಿ ಅಲ್ಪ ಬಂದಾಗ ಆ P W D secretary ಒಂಜಿ ಬಂದೊಂದಿಲ್ಲೇರು ಒಂದನ್ನು ಒಂಚೂರು ಟೆಕ್ನಿಕಲ್ ಪ್ರಾಬ್ಲಮ್ ಬಂದದ್ದು. ವಾ ಟೆಕ್ನಿಕಲ್ ಪ್ರಾಬ್ಲಮ್ ಇತ್ತಂದ ನಮ್ಮ ಪೆದ್ದದ್ದು 15 ವರ್ಷ ಪಕ್ಕ ಬಾಯ್ಕೆ ಬೇಡ್ರಿ ಅಪ್ಪಣ, ಪೆದ್ದದ್ದು 15 ವರ್ಷ ಬಾಯ್ ಬಾಯ್ಕೆ ಬೇಡ್ರಿ ಅಪ್ಪಣ. ವಾ ಅರ್ಥ ಒಂದು ಯಾಪ ರಸ್ತೆ ಆತೀನಿ ಅಪ್ಪ, ಟೋಲ್ ಕೇನ್ ಯಾಪ ಅಂಚಾದು ಖಂಡಿತ ಬರಲ್ಲ. ಇನ್ನು ಅಧಿಕಾರ ಬೋದೇರು ನಮ್ಮ ಇತ್ತ ಅಗಲಿಗೆ ಮನವಿ ಕೊರದು ಬಕ್ಕ ಮಗನ ಸುವಾಸಣ್ಣ ಒಂಜಿ ಗುರಿ ಬಕ್ಕ ನೇರ ದಿಟ್ಟ ನಿರಂತರ ಪನ್ನಗ ಸಂದರ್ಭ ನಿಷ್ಠೂರಲ್ಲ ಆ ನರಿಗೇನ ಅವರು ಕಾರ್ಯಕ್ರಮ ಯಶಸ್ವಿ ಅವರು ಆರು ಒಂಜಿ 4-5 ವರ್ಷ ಪಿರೋಡು ಅದೇ ಸುವಾಸಣ್ಣ 5 ವರ್ಷ ಪಿರೋಡು ಅತ್ತೆ ನಮ್ಮ ಬೆಳ್ಮನಡು 4 ವರ್ಷ ಪಿರೋಡು ಅದಕ್ಕೆ ಯಾಲ ಬೋದುತ್ತೆ ಬಾರಿ ಪೊರ್ಲುಡು ಮಲ್ತ ಅವೇನು ತಡೆದೇರು ಅವೇ ಶಕ್ತಿ ಮುಲ್ಪ ನಿಗಲ್ ಪೂರ ತೊಯಪಾದರು ಅಂಚಾದು ನಮ್ಮ ನಮ್ಮಿನ ಪೂರ ದೇವರೆಂದು ಮುಂದೆ ಒಂದು ನಮ್ಮ ಏನ ಸಂಕಲ್ಪ ಮಲ್ದ ಅವು ಒಲ್ಪಲ್ಲ ವಿಘ್ನ ಒಂದು ಲೆಕ್ಕ ಮಾತೆರನ್ನು ಸೇರೊಂದು ಮಾತ ಪಕ್ಷದಗಲೇನು ಮಾತ ಧರ್ಮದಗಲೇನು ಮಾತ ಜಾತಿಯಲ್ಲಿ ಸೇರೊಂದು ಕೂಡ ಈ ಪ್ರಯತ್ನ ನಿರಂತರ ಉಪ್ಪುಡು ಒಡೆ ಮುಟ್ಟ ನಮ್ಮ ಮಾತೆರ ಪಣಿ ಲೆಕ್ಕ ನಮ್ಮ ನಿಮ್ಮ ಹೆಂಗೆ ನಮ್ಮ ಕರೆಗೆ ಹೋಗ್ಬಿಟ್ಟದು ಮಾತ ಪಕ್ಷದಲ್ಲಿ ಏನು ಒರಿಯನ ಪುದಾರ್ ಪಂಡ ಪೋಪುಜಿ ಮಾತೆರ್ಲ ಬೋದಿರು ನಮ್ಮ M P M L A ಪೂರ ಬೋದಿರು ಬೇತೆ ಬೇತೆ ಪಕ್ಷದ ಗಣ್ಯರು ಮಾನ್ಯರು ಬೋದಿರು ಕಾಂಗ್ರೆಸ್ ಪಡು J D S ಪಡು ಅಥವಾ ರಕ್ಷಣಾ ವೇದಿಕೆ ಪಡು ಕಮ್ಯುನಿಸ್ಟ್ ಪಡು ಮಾತೆರ್ಲ ಬೋದಿರು ಒಂದು ಶಾಸಕ ನೆಲಟ್ ನಿಗಲಿ ಪೂರ ಏನು ತರೆ ತಗ್ಗದು ಬೆರಿ ತಗ್ಗದು ಸೊಲ್ಮೆ ಸಂದ ಪನ್ಪಿನ ಪಾತ್ರ ನಾನು ದುಂಬುದೇ ಕೆಲಸ ಹೋಗಲ್ಲ ಹೆಂಗನ ಲಿಪ್ಪುಗು ನೀವು ಹೋಗರೊಂದು ಬಲ್ಲೆ ಖಂಡಿತ ಒಂದು ಶಾಸಕ ಅದು ನಿಗನ ದುಂಬತ್ತು ನಿಗನ ಪಿರವಡಿ ಅನುಪ್ಪೆ ಪನ್ಪಿನ ಪಾತ್ರ ನಂಗೆ ಒಂಜೇ ಸಂಕಲ್ಪಪ್ಪನು ಈ ಊರು ಎಡ್ಡೆ ಅವಡು ಸಮೃದ್ಧ ಕಾಪು ಒಂಜಿ ಸಾಮರಸ್ಯದ ಕಾಪು ಅದು ಊರಿಟ್ಟು ಬಂದ ಪಾತ್ರಕ್ಕೆ ಏನೆರಡು ಪಾತ್ರ ನಮಸ್ಕಾರ. ಹೋರಾಟದ ಪ್ರಾರಂಭಿಕ ದಿನದಿಂದಲೂ ಕೂಡ ಸಂಪೂರ್ಣ ಸಹಕಾರವನ್ನು ಮಾರ್ಗದರ್ಶನ ನೀಡ್ತಾ ಇರುವಂಥ ಸ್ಥಳೀಯ ಶಾಸಕರಿಗೆ ನಾವು ಧನ್ಯವಾದವನ್ನು ಸಮರ್ಪಿಸ್ತಾ, ನಮಗೆ ಸಂಪೂರ್ಣ ಸಹಕಾರ ನೀಡಿದ ಬ್ರೈಟ್ ಫ್ಲೆಕ್ಸಿ ಫ್ಯಾಕ್ಟ್ರಿ ಕಾಂಜರಕಟ್ಟೆ ಇಲ್ಲಿಯ ಎಲ್ಲ ಸಿಬ್ಬಂದಿ ವರ್ಗ ವರ್ಕರ್ಸ್ಗಳಿಗೆ ಅಭಿನಂದನೆಯನ್ನು ಸಲ್ಲಿಸ್ತೇವೆ. ಸಮಸ್ತ ಇನ್ನ ಗ್ರಾಮಸ್ಥರಿಗೆ ಹಾಗೂ ವಿಶಾಲ್ ಬಸ್ಸಿನ ಮಾಲಕರಾದ ಜೀವಂದ ರೆಡ್ಡಿ ಅಂತ ಮತ್ತು ಎಲ್ಲರಿಗೂ ನಾವು ಕೃತಜ್ಞತೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ಈಗ ಹೋರಾಟ ಸಮಿತಿಯ ಅಧ್ಯಕ್ಷರ ಮಾತಿಗಾಗಿ ಈಗ ನಮ್ಮ ಈ ಮನವಿಯನ್ನು ತಗೊಳ್ಳಿಕ್ಕೆ ಅಪರ ಜಿಲ್ಲಾಧಿಕಾರಿಯವರು ಬಂದಿದ್ದಾರೆ. ನಾನು ಈ ಮಧ್ಯೆ ಇಷ್ಟು ದಿವಸ ನಮ್ಮ ಜೊತೆ ಹೋರಾಡಿದ ಇಷ್ಟು ಕಷ್ಟಪಟ್ಟ ನಮ್ಮ ಇಲ್ಲಿಯ ಮುಖಂಡರುಗಳಿದ್ದಾರೆ, ಅವರಿಗೆ ಮಾತಾಡಲಿಕ್ಕೆ ಕೊಡಬೇಕಿತ್ತು ನಾನು. ಬಟ್ ದಯವಿಟ್ಟು ಸಮಯದ ಅಭಾವದಿಂದ ನನಗೆ ಕೊಡಲಿಕ್ಕೆ ಆಗ್ತಾ ಇಲ್ಲ, ಇದು ಸ್ವಲ್ಪ ಅರ್ಥ ಮಾಡಿಕೊಳ್ಳಿ ಎಲ್ಲರೂ. ಈಗ ಈ ಮನವಿಯನ್ನು ಕೊಡಲಿಕ್ಕೆ ನಾನು ನಮ್ಮ ಈ ಒಂದು ಪ್ರತಿಭಟನೆಯ ಅಧ್ಯಕ್ಷರು ಅಂತಲೇ ಹೇಳ್ತೇನೆ ನಾನು ಅವರನ್ನು, ಲಕ್ಷ್ಮಣ್ ಶೆಟ್ಟರು ಇಲ್ಲಿ ಬರಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇನೆ ನಾನು. ನಮ್ಮ ಜೊತೆ ಮೊನ್ನೆಯಿಂದ ಇಲ್ಲಿ ನಮ್ಮ ಜೊತೆ ಹೋರಾಡಿದ ಲಕ್ಷ್ಮಣ್ ಶೆಟ್ಟರು ನನಗೆ ಇಲ್ಲಿ ಬರಬೇಕು. ಆಮೇಲೆ ಬೇರೆ ಬೇರೆ ಪಕ್ಷದ ಮುಖಂಡರುಗಳಿದ್ದಾರೆ, ದಯವಿಟ್ಟು ನಾನೊಂದು 4 ಜನರನ್ನು ಕರೀತೇನೆ ಇಲ್ಲಿ, ಯಾಕಂದರೆ ಇಲ್ಲಿ ಇಲ್ಲದಿದ್ದರೆ ಇಡೀ ಸ್ಟೇಜ್ ತುಂಬ ಆಗ್ತದೆ ನಮಗೆ, ಯಾಕಂದರೆ ಎಲ್ಲರೂ ಬೇಕಾಗಿದೆ. ಆದ್ದರಿಂದ ನವೀನ್ ಚಂದ್ರ ಶೆಟ್ಟರು ಬರಬೇಕು ಇಲ್ಲಿಗೆ, ಪ್ರಕಾಶ್ ಶೆಟ್ಟಿ ಪಾದಿಬೆಟ್ಟು ನಮ್ಮ ಉಗ್ರ ಹೋರಾಟಗಾರ ಇವರು, ಹಾಗೆ ದಿನೇಶ್ ಕೋಟ್ಯಾನ್ರವರು, ಶಶಿಕಾಂತ್ ಪಡುಬಿದ್ರಿ, ಆಮೇಲೆ ಪಡುಬಿದ್ರಿ ಪಂಚಾಯತ್ನ ಅಧ್ಯಕ್ಷರು ಶಶಿಕಲಾ ಅವರು ಇದ್ದರೆ ಖಂಡಿತವಾಗಿ ಇಲ್ಲಿ ಬರಬೇಕು ಅಂತ ನಾನು ಅವರನ್ನು, ಅವರು ಇವಾಗ ಹಿಂದೆ ಕೂತಿದ್ದಾರೆ ನೋಡಿ ನೋಡಿ, ಅವರೆಲ್ಲರೂ ಇಲ್ಲಿ ಹೆಸರು ಬೇಡ ಅಂತ ಹೇಳುವವರು ಇರೋದು ಇಲ್ಲಿ ಆ್ಯಕ್ಚುಲಿ. ಆಮೇಲೆ ನಮ್ಮ ಈ ಕ್ಷೇತ್ರದ ಶಾಸಕರು ಇದು ಮುಗಿದ ಕೂಡಲೇ ಒಂದು ಮುಗಿಸಾತಿಗೆ ನಮ್ಮ ಮೆರವಣಿಗೆಡು ಪಡುಬಿದ್ರಿ ಜಂಕ್ಷನ್ ಮುಟ್ಟಬಹುದು ಪಿರಬರ್ಪ ದಯದಿದ್ದು ಭಾರಿ ಶಿಸ್ತದ ಮೆರವಣಿಗೆ ಅವಾರ್ಡ್ ನಮ್ಮ ಇದು ಜನ ಉಲ್ಲ ನಮ್ಮ ಒಲ್ಪಲ ರೋಡ್ ಬ್ಲಾಕ್ ಆರೆ ಬಲ್ಲಿ ಒಲ್ಪಲ ರೋಡ್ ಬ್ಲಾಕ್ ಮಲ್ಪನ್ ಬೊಡ್ಚಿ ನಮ್ಮ ಜನಕಲೇ ತೊಂದರೆ ಕೊರ್ಪಿನ ಪ್ರತಿಭಟನೆ ಅವರ ಬಲ್ಲಿ ಎಕಡೋರ ಬಂತಾನು ಅಂಚನೆ ಹಸ್ರ ಮಾತ್ರಲೆ ನೋಟು ಸಹಕಾರ ಮಲ್ಪೋಡು ಓಲ್ಲ road block award ಅಹಿತಕರ ಘಟನೆ ಗಲಾಟೆ ಒಂದು ಒಲ್ಪಲ ಒಂಜಿ ಚೂರ್ಲ ಅವರ ಬಲ್ಲಿ ನಂಗೆ ಒಂದು ನಿಗಳೊಂಜನ್ನ ಕಳಕಳಿತ ವಿನಂತಿ. ದಯವಿಟ್ಟು ನಮ್ಮ ಅಪರ ಜಿಲ್ಲಾಧಿಕಾರಿಯಾದ ಮಮತಾ ಅವರು ವೇದಿಕೆಗೆ ಬರಬೇಕು ಮೇಡಮ್ ದಯವಿಟ್ಟು. ಹಾಗೆಯೇ ಗೀತಾ ಪಾಟೀಲ್, ಪ್ರಭಾರ ಡಿವೈಎಸ್ಪಿ, ಹಾಗೆ ಕಾಪು ತಹಶೀಲ್ದಾರ್ ಪ್ರತಿಭಾ ಹಾಗೂ ಸರ್ಕಲ್ ಇನ್ಸ್ಪೆಕ್ಟರ್ ಕಾಪು ಜಯಶ್ರೀ ಇವರೆಲ್ಲರೂ ವೇದಿಕೆಗೆ ಬರಬೇಕು. ಈಗ ನಾವು ಮನವಿ ಪತ್ರವನ್ನು ಓದಿ ಹೇಳ್ತಾ ಇದ್ದೇವೆ, ಓದ್ತಾ ಇದ್ದೇವೆ. ಎಲ್ಲ ಪ್ರತಿಭಟನಾ ಸಮಸ್ತ ಕಾರ್ಕಳ ಪಡುಬಿದ್ರಿಯ 40 ಹಳ್ಳಿಗಳ ಜನತೆಯ ಪರವಾಗಿ, ಸಮಸ್ತ ನಾಗರಿಕರ ಪರವಾಗಿ ಈ ಒಂದು ಮನವಿಯನ್ನು ನಾವು ಜಿಲ್ಲಾಧಿಕಾರಿಗಳ ಮೂಲಕ ಸರ್ಕಾರಕ್ಕೆ ಕೊಡ್ತಾ ಇದ್ದೇವೆ. ಜಿಲ್ಲಾಧಿಕಾರಿಗಳಿಗೆ ನಾವು ಇವತ್ತು ಕೊಡ್ತಾ ಇರುವಂಥ ಮನವಿಯನ್ನು ಓದಲಿಕ್ಕಿದ್ದೇವೆ. ಈಗ ಮಾನ್ಯ ಜಿಲ್ಲಾಧಿಕಾರಿಗಳು, ಉಡುಪಿ ಜಿಲ್ಲೆ, ಮಾನ್ಯರೇ, ವಿಷಯ ಕಾರ್ಕಳ ಪಡುಬಿದ್ರೆ ರಾಜ್ಯ ಹೆದ್ದಾರಿಗೆ ಅಳವಡಿಸಲು ಉದ್ದೇಶಿಸಿರುವ ಟೋಲ್ಗೇಟ್ ನಿರ್ಮಿಸುವ ಪ್ರಸ್ತಾವನೆಯನ್ನು ಶಾಶ್ವತವಾಗಿ ರದ್ದುಗೊಳಿಸುವ ಬಗ್ಗೆ. ನಿಮಗೆ ತಿಳಿದಿರುವಂತೆ ಕಾರ್ಕಳ ಪಡುಬಿದ್ರೆ ರಾಜ್ಯ ಹೆದ್ದಾರಿಯ ಕಾಮಗಾರಿ ಸಂದರ್ಭದಲ್ಲಿ ಯಾವುದೇ ಟೋಲ್ಗೇಟ್ ಅಳವಡಿಸುವ ಪ್ರಸ್ತಾವನೆ ಇಲ್ಲದೇ ಇದ್ದು, ಕಾಮಗಾರಿ ಪೂರ್ಣಗೊಂಡ 11 ವರ್ಷದ ಬಳಿಕ ಈಗ ಏಕಾಏಕಿ ಟೋಲ್ಗೇಟ್ ಪ್ರಸ್ತಾವನೆ ಸಲ್ಲಿಸಲಾಗಿದೆ. ಕಾರ್ಕಳ ಪಡುಬಿದ್ರಿ ರಾಜ್ಯ ಹೆದ್ದಾರಿಯು ನಮ್ಮ ಪರಿಸರದ ಹಲವಾರು ಹಳ್ಳಿಗಳಲ್ಲಿ ಹಾದು ಹೋಗಿದ್ದು, ಪ್ರಸ್ತಾವಿತ ಸುಂಕ ವಸೂಲಾತಿ ಕೇಂದ್ರದಿಂದ ನಮ್ಮ ಹಳ್ಳಿಯ ಕೃಷಿಕರಿಗೆ, ಶಾಲಾ ಕಾಲೇಜು ವಿದ್ಯಾರ್ಥಿಗಳಿಗೆ, ಸಣ್ಣ ಸಣ್ಣ ವ್ಯಾಪಾರಿ ಉದ್ಯಮಿಗಳಿಗೆ, ದಿನನಿತ್ಯದ ಕೆಲಸಗಳಿಗೆ ಓಡಾಡುವ ಹಳ್ಳಿಯ ಜನರಿಗೆ, ವಾಹನಗಳಲ್ಲಿ ದುಡಿಯುವ ವಾಹನ ಚಾಲಕ ಮಾಲಕರಿಗೆ, ಲಾರಿ ಟಿಪ್ಪರ್ ಘನವಾಹನ ಮಾಲಕರಿಗೆ ಅತೀವ ಕಷ್ಟ ನಷ್ಟ ಉಂಟಾಗಲಿದೆ. ಹಳ್ಳಿಯ ಹಾಗೂ ಗ್ರಾಮಗಳ ಕೃಷಿ ಕಾರ್ಮಿಕರಿಗೆ, ಸ್ಥಳೀಯ ವ್ಯಾಪಾರಸ್ಥರಿಗೆ ನಷ್ಟ ಕಷ್ಟ ಉಂಟಾಗಲಿದ್ದು, ಈ ಪ್ರದೇಶದ ಅಭಿವೃದ್ಧಿಗೆ ತೊಡಕು ಆಗಲಿದೆ. ಈಗಾಗಲೇ ಜನ ವಿರೋಧದ ನಡುವೆಯೂ ಹಲವಾರು ಕೈಗಾರಿಕೆಗಳು ಪ್ರಾರಂಭಗೊಂಡು ಇಲ್ಲಿಯ ಜನರ ಜೀವನ ದುಸ್ತರವಾಗಿದೆ. ಹಲವಾರು ಹಳ್ಳಿಗಳ ಸಾಮಾನ್ಯ ಜನರು ಈ ಹೆದ್ದಾರಿಯನ್ನು ಅವಲಂಬಿಸಿದ್ದು, ಟೋಲ್ಗೇಟ್ ನಿರ್ಮಾಣದಿಂದ ಹಳ್ಳಿಯ ಗ್ರಾಮದ ಎಲ್ಲ ಸಾರ್ವಜನಿಕರಿಗೂ ಅತೀವ ಕಷ್ಟ ನಷ್ಟ ಸಂಭವಿಸಲಿದೆ. ಪ್ರಸ್ತಾವಿತ ಹೆದ್ದಾರಿಯಲ್ಲಿ ಟೋಲ್ಗೇಟ್ ನಿರ್ಮಾಣದಿಂದ ಸ್ಥಳೀಯ ಗ್ರಾಮ ಪಂಚಾಯತ್ ಕೂಡು ರಸ್ತೆಗಳಲ್ಲಿ ವಾಹನ ದಟ್ಟಣೆ ಜಾಸ್ತಿ ಆಗಲಿದ್ದು, ಅವಘಡ ಅಪಘಾತಗಳಿಂದ ಸ್ಥಳೀಯ ನಿವಾಸಿಗಳಿಗೆ, ನಡೆದುಕೊಂಡು ಹೋಗುವ ಶಾಲಾ ವಿದ್ಯಾರ್ಥಿಗಳಿಗೆ, ಸ್ಥಳೀಯ ವಾಹನ ಸವಾರರಿಗೆ ಕಷ್ಟ ಸಂಭವಿಸಲಿದೆ. ಹೊರ ಗ್ರಾಮಗಳಿಂದ ಸಂಚರಿಸುವ ವಾಹನಗಳ ಸಂಖ್ಯೆ ಕಡಿಮೆಯಾಗಿ ನಮ್ಮ ಗ್ರಾಮಗಳ ಅಭಿವೃದ್ಧಿ ಸಂಪೂರ್ಣ ಕುಂಠಿತಗೊಳ್ಳಲಿದೆ. ಆದುದರಿಂದ ತಾವು ಕಾರ್ಕಳ ಪಡುಬಿದ್ರಿ ರಾಜ್ಯ ಹೆದ್ದಾರಿಯಲ್ಲಿ ಸುಂಕ ವಸೂಲಾತಿ ಕೇಂದ್ರ ಟೋಲ್ಗೇಟ್ ನಿರ್ಮಾಣದಿಂದ ಸಾರ್ವಜನಿಕರಿಗೆ ಮತ್ತು ಸ್ಥಳೀಯ ಕೃಷಿಕರಿಗೆ ಆಗುವ ಸಮಸ್ಯೆಗಳನ್ನು ಗಂಭೀರವಾಗಿ ಪರಿಗಣಿಸಿ ಈ ಕೂಡಲೇ ಟೋಲ್ಗೇಟ್ ಪ್ರಸ್ತಾವನೆಯನ್ನು ಹಿಂದಕ್ಕೆ ಪಡೆಯಲು ಸರ್ಕಾರಕ್ಕೆ ಸೂಚಿಸಿ ಈ ಹೆದ್ದಾರಿಯಲ್ಲಿ ಟೋಲ್ ಪ್ರಸ್ತಾವನೆಯನ್ನು ಶಾಶ್ವತವಾಗಿ ರದ್ದುಪಡಿಸಬೇಕೆಂದು ಈ ಮೂಲಕ ವಿನಂತಿಸಿಕೊಳ್ಳುತ್ತೇವೆ. ವಂದನೆಗಳೊಂದಿಗೆ ಅಧ್ಯಕ್ಷರು ಮತ್ತು ಎಲ್ಲ ಸದಸ್ಯರು, ಟೋಲ್ಗೇಟ್ ವಿರೋಧಿ ಹೋರಾಟ ಸಮಿತಿ, ಪಡುಬಿದ್ರಿ ಬೆಳ್ಮಣ್ ಕಾರ್ಕಳ ಪರವಾಗಿ. ನಮ್ಮ ಇವತ್ತು ಎಲ್ಲ ಹೋರಾಟಗಾರರ ಪರವಾಗಿ ನಾವು ನೀಡಿದಂಥ ಮನವಿ ರಾಜ್ಯ ಸರ್ಕಾರಕ್ಕೆ ತಲುಪಬೇಕು. ಅದೇ ರೀತಿ ಅಪರ ಜಿಲ್ಲಾಧಿಕಾರಿಯವರು ನಮ್ಮನ್ನು ಉದ್ದೇಶಿಸಿ ಎರಡು ಮಾತನಾಡಬೇಕು ಅಂತೇಳಿ ವಿನಂತಿ ಮಾಡಿಕೊಳ್ತಾ ಇದ್ದೇನೆ. ಇಲ್ಲೇ ಮಾತಾಡೋದಾ? ಇಲ್ಲೇ ಮಾತಾಡಲಿ. ಪಡುಬಿದ್ರಿ ಬೆಲ್ಮನ್ ಕಾರ್ಕಳ ಟೋಲ್ ಗೇಟ್ ವಿರೋಧಿ ಹೋರಾಟ ಸಮಿತಿಯ ಅಧ್ಯಕ್ಷರು ಆಗಿರ್ಬೋದು, ಅದೇ ರೀತಿ ಎಲ್ಲ ಸದಸ್ಯರು, ಪದಾಧಿಕಾರಿಗಳು ಹಾಗೂ ಇಲ್ಲಿರುವಂಥ ಎಲ್ಲ ಸ್ಥಳೀಯ ಸಾಕಷ್ಟು ಸಾರ್ವಜನಿಕರು ಇಲ್ಲಿ ಆಗಮಿಸಿದ್ದೀರಾ. ಅದೇ ಪ್ರಕಾರವಾಗಿ ಇಲ್ಲಿನ ಶಾಸಕರು, ಕಾಪು ವಿಧಾನಸಭಾ ಶಾಸಕರು ಆದಂಥ ಗುರ್ಮೆ ಸುರೇಶ್ ಶೆಟ್ಟಿ ಸರ್ ಇದ್ದಾರೆ, ಅದೇ ಪ್ರಕಾರವಾಗಿ MLC ಅವರು ಇದ್ದೀರಾ, ಸಾಕಷ್ಟು ಎಲ್ಲ ಗಣ್ಯಾತಿ ಗಣ್ಯ ವ್ಯಕ್ತಿಗಳು ಕೂಡ ಇಲ್ಲಿ ಇದ್ದು ಈ ಒಂದು ಈಗಾಗಲೇ ತುಂಬ ಸವಿಸ್ತಾರವಾಗಿ ಇಲ್ಲಿನ ಒಂದು ಟೋಲ್ ಗೇಟ್ ನಿರ್ಮಾಣ ಆದ ಪಕ್ಷದಲ್ಲಿ ರಾಜ್ಯ ಹೆದ್ದಾರಿಯಲ್ಲಿ ಏನೇನೆಲ್ಲ ಸಮಸ್ಯೆ ಆಗ್ಬೋದು ಒಂದು ತಾಂತ್ರಿಕವಾಗಿ ತಾವೆಲ್ಲ ಹೇಳಿದ್ರಿ, ಮತ್ತು ಸಾರ್ವಜನಿಕರಿಗೂ ಕೂಡ ಎಷ್ಟೆಲ್ಲ ಸಮಸ್ಯೆ ಆಗತ್ತೆ ಅಂತ ಈ ಹಿಂದೆಯಿಂದನೂ ಸಾಕಷ್ಟು ಇದರ ಬಗ್ಗೆ ಚರ್ಚೆಗಳಾಗ್ತಾ ಇದ್ದಂತೆ ತಮ್ಮೆಲ್ರಿಗೂ ಗೊತ್ತಿದೆ. ಅದೇ ದಿನ 15 ಆಗಸ್ಟ್ರಂದು ಮಾನ್ಯ ಜಿಲ್ಲಾ ಉಸ್ತುವಾರಿ ಸಚಿವರು ಆದಂಥ ಶ್ರೀಮತಿ ಲಕ್ಷ್ಮೀ ಹೆಬ್ಬಾಳ್ಕರ್ ಮೇಡಮ್ ಅವರು ಕೂಡ ಖುದ್ದು ಜಿಲ್ಲಾಧಿಕಾರಿಗಳು, ಜಿಲ್ಲಾ ಪೊಲೀಸ್ ವರಿಷ್ಠಾಧಿಕಾರಿಗಳು ಮತ್ತು ಮುಖ್ಯ ಕಾರ್ಯನಿರ್ವಾಹಕ ಅಧಿಕಾರಿಗಳು ಹಾಗೂ ಸ್ಥಳೀಯ ಎಲ್ಲ ಅಧಿಕಾರಿಗಳು ಕೂಡ ಇಲ್ಲಿ ಆಗಮಿಸಿ ಯಾವ ರೀತಿ ಸಮಸ್ಯೆಗಳಾಗ್ತಾ ಇದೆ ಇದರ ಬಗ್ಗೆ ನಾವು ಸಂಬಂಧಪಟ್ಟಂಥ ಇಲಾಖೆಯವರಿಗೆ ಗಮನಕ್ಕೆ ತರುವಂಥ ಕೆಲಸವನ್ನು ಕೂಡ ಮಾಡಿದ್ದೀರಿ. ಅದೇ ಪ್ರಕಾರವಾಗಿ ನಾನಿವತ್ತು ನಮಗೆ ಖುದ್ದಾಗಿ ಒಂದು ಇಲಾಖೆಯ PWD ಇಲಾಖೆಯಿಂದ ಸಚಿವರು ಕೂಡ ಒಂದು ತಾತ್ಕಾಲಿಕವಾಗಿ ಈ ಒಂದು ಏನು ಸಮಸ್ಯೆ ಆಗ್ತಾ ಇದೆ ಇದಕ್ಕೆ ಮುಂದಿನ ದಿನಗಳಲ್ಲಿ ವಿಸ್ತೃತವಾದಂಥ ಸಭೆಯನ್ನು ಒಳಗೊಂಡಂಥ ಎಲ್ಲ ಅಧಿಕಾರಿಗಳೊಂದಿಗೆ ನಾವು ತಾತ್ಕಾಲಿಕವಾಗಿ ಪ್ರಸ್ತುತವಾಗಿ ನಾವು ತಡೆಯನ್ನು ಮಾಡಿದ್ದೇವೆ ಅಂತ ಹೇಳಿ ನಮಗೆ ಪತ್ರ ಮುಖೇನ ಒಂದು ನಿರ್ದೇಶನ ಕೂಡ ಕೊಟ್ಟಿರ್ತಾರೆ. ಅದೇ ಪ್ರಕಾರವಾಗಿ Karnataka road development corporation limited ವ್ಯವಸ್ಥಾಪಕ ನಿರ್ದೇಶಕರು ಕೂಡ ಏನು ಒಂದು ಕಂಪನಿಗೆ ಇದರ ಬಗ್ಗೆ ವರ್ಕ್ ಆರ್ಡರನ್ನು ಕೊಟ್ಟಿದ್ರು ಅದನ್ನು ಕೂಡ ಸ್ಥಗಿತ ಮಾಡಿರ್ತಾರೆ. ಸೊ ಈ ಒಂದು ಕಾರ್ಯ ಆಗಿರುವಂಥದ್ದು ನಮ್ಮ ಜಿಲ್ಲಾ ಉಸ್ತುವಾರಿ ಸಚಿವರು, ಅದೇ ರೀತಿ ಇಲ್ಲಿನ ಎಲ್ಲ ಶಾಸಕರು, ಜನಪ್ರತಿನಿಧಿಗಳು ಕೂಡ ತಮ್ಮೊಂದಿಗೆ ಇದ್ದಾರೆ. ಅದೇ ಪ್ರಕಾರವಾಗಿ ಜಿಲ್ಲಾಡಳಿತ ಕೂಡ ತಮ್ಮ ಏನು ಈ ಒಂದು ಕೋರಿಕೆಗಳನ್ನು, ಅಂಶಗಳನ್ನು ತಾವು ನನ್ನ ಮುಂದೆ ಇವತ್ತು ಇಟ್ಟಿದ್ದೀರಾ, ಇದನ್ನು ಖಂಡಿತವಾಗಿಯೂ ನಾವು ಎಲ್ಲ ಸಾರ್ವಜನಿಕರಿಗೆ ಉತ್ತಮವಾಗಿ ಏನೇನೆಲ್ಲ ನಾವು ಮಾಡ್ಬೋದು ಅಧಿಕಾರಿ ವರ್ಗದವರಿಂದ ಆ ಎಲ್ಲ ಪ್ರಯತ್ನಗಳನ್ನು ನಾವು ಮಾಡ್ತೇವೆ ಅನ್ನುವಂಥ ಒಂದು ಭರವಸೆಯನ್ನು ನಾನು ಇಲ್ಲಿ ಹೇಳಲಿಕ್ಕೆ ಬಯಸ್ತೇನೆ. ಧನ್ಯವಾದಗಳು. ಸಮಿತಿಯಿಂದ ಮನವಿಯನ್ನು ಸ್ವೀಕರಿಸಿದ ಅಪರ ಜಿಲ್ಲಾಧಿಕಾರಿ ಧನ್ಯವಾದ ಸಮರ್ಪಿಸ್ತಾ ಮುಂದೆಗೆ ಅಧ್ಯಕ್ಷರಿಗೆ. ಮೆರವಣಿಗೆಯ ಜವಾಬ್ದಾರಿಯನ್ನು ವಹಿಸಿಕೊಂಡಿರುವಂಥ ಯುವಕರು, ಮೆರವಣಿಗೆಯ ಜವಾಬ್ದಾರಿ ವಹಿಸಿಕೊಂಡಂಥ ಯುವಕರು ದಯವಿಟ್ಟು ರೆಡಿ ಆಗಬೇಕು. ಮಾತೆರೆಗಳ ಡೈರೆಕ್ಷನ್ ಕೊರಡು ನಿಕುಲು ಎಂಚ ಪೋಡು ವಾ ಶಿಸ್ತಿಡ್ ಪೋಡು ರಸ್ತೆನು ಬ್ಲಾಕ್ ಮಲ್ಪೊಡ್ಚಿ ರೋಡ್ ಬ್ಲಾಕ್ ಮಲ್ಪುನ ವಿಷಯನೇ ಇಜ್ಜಿ ನಮ್ಮಡ ನಾನು ಸುರುಟೆ ಪಂತ ನಿಕಲೆಗೆ ಆಯ್ನಾತ ಶಿಸ್ತಿಡು ಆಯ್ನಾತ ವ್ಯವಸ್ಥೆಡು ನಮ್ಮ ಪೋಡು ಮಾತೆರ್ಲ ಮತ್ತೆ ನೆಕ್ ಜಾಯ್ನ್ ಆವೋಡು ನಮ್ಮ ಈ ಒಂಜಿ ಒಗ್ಗಟ್ಟು ನೆಟ್ಲ ತೋಪಾವಡು ಬಂದು ನಿಗಳಕ್ಕೆ ಏನೊಂದುಲ್ಲ. ಮುಖ್ಯವಾಗಿ ಇಲ್ಲಿಗೆ ನಾನು ಪೊಲೀಸ್ ಇಲಾಖೆಗೆ ಒಂದು ತುಂಬ ಹೃದಯದ ಧನ್ಯವಾದವನ್ನು ಹೇಳಬೇಕಾಗ್ತದೆ. ನಮ್ಮ ಪಡುಬಿದ್ರಿ ಠಾಣಾಧಿಕಾರಿ ಅವರು ನಮ್ಮ ಜೊತೆ ಬಹಳ ಉತ್ತಮವಾಗಿ ಸ್ಪಂದಿಸ್ತಾ ಇದ್ದಾರೆ, ಅವರಿಗೆ ಈ ಸಂದರ್ಭದಲ್ಲಿ ಅಭಿನಂದನೆಯನ್ನು ಸಲ್ಲಿಸ್ತಾ ಇದ್ದೇನೆ. ಹಾಗೆ ಎಲ್ಲ ಪತ್ರಕರ್ತ ಮಿತ್ರರಿಗೂ, ಮಾಧ್ಯಮ ಮಿತ್ರರಿಗೂ ಹಾಗೂ ಬಂದಂಥ ಎಲ್ಲರಿಗೂ ಒಂದೇ ಮಾತಿನಲ್ಲಿ ಧನ್ಯವಾದ ಹೇಳ್ತಾ ಇದ್ದೇನೆ. ಆದಷ್ಟು ಎಲ್ಲರೂ ಕೂಡ ರ್ಯಾಲಿಯಲ್ಲಿ ಭಾಗವಹಿಸಬೇಕು. 5 ಜನರ ಲೈನ್ ಮಾಡುವುದರ ಮೂಲಕ ಶಿಸ್ತುಬದ್ಧವಾಗಿ ಪಡುಬಿದ್ರಿಯ ರಾಷ್ಟ್ರೀಯ ಹೆದ್ದಾರಿಗೆ ಹೋಗಲಿಕ್ಕಿಲ್ಲ, ಅದಕ್ಕಿಂತ ಹಿಂದೆನೆ ನಮ್ಮ ಸ್ವಯಂ ಸೇವಕರು ಸೂಚನೆ ಕೊಡುವ ರೀತಿಯಲ್ಲಿ ದಯವಿಟ್ಟು ಶಿಸ್ತುಬದ್ಧವಾಗಿ ಯಾವುದೇ ಸಮಸ್ಯೆಗಳಾಗದಂತೆ ಒಂದೇ ಬದಿಯಲ್ಲಿ ಸೂಚನೆ ನೀಡುವಂತೆ, ಸ್ವಯಂ ಸೇವಕರು ಸೂಚನೆ ನೀಡುವಂತೆ ಪ್ಲೇ ಕಾರ್ಡ್ ಹಿಡಿದುಕೊಂಡು ಶಿಸ್ತುಬದ್ಧವಾಗಿ ಈ ಮೆರವಣಿಗೆಯನ್ನು ನಡೆಸಿಕೊಡ್ಬೇಕು ಅಂತೇಳಿ ಎಲ್ಲ ಪ್ರತಿಭಟನಾಕಾರರಲ್ಲಿ ವಿನಂತಿ ಮಾಡಿಕೊಳ್ತೇವೆ. ಪ್ಲೇ ಕಾರ್ಡ್ ಅನ್ನು ತೆಗೆದುಕೊಳ್ಳಿಕ್ಕೆ ವೇದಿಕೆಯ ಬದಿಯಲ್ಲಿದೆ. ಪ್ರತಿಭಟನಾಕಾರರು ದಯವಿಟ್ಟು ವೇದಿಕೆಯ ಬದಿಯಲ್ಲಿ ಬರಬೇಕು ಅಂತೇಳಿ ವಿನಂತಿ ಮಾಡಿಕೊಳ್ತಾ ಇದ್ದೇವೆ. 5 ಲೈನ್ ಮಾಡುವುದರ ಮೂಲಕ ಶಿಸ್ತುಬದ್ಧವಾಗಿ ಅಲ್ಲಿ ಸ್ವಯಂ ಸೇವಕರು, ಮೆರವಣಿಗೆಯ ಉಸ್ತುವಾರಿಗಳು ಶಿಸ್ತುಬದ್ಧವಾಗಿ ಸೂಚನೆಯನ್ನು ಕೊಡ್ತಾರೆ. ಆ ಸೂಚನೆಯನ್ನು ಪಾಲಿಸಿ ಶಿಸ್ತುಬದ್ಧವಾದ ಮೆರವಣಿಗೆಯನ್ನು ಮಾಡಬೇಕು ಅಂತೇಳಿ ವಿನಂತಿ ಮಾಡಿಕೊಳ್ತಾ, ಮೆರವಣಿಗೆಯ ಮಧ್ಯ ನೀರಿನ ಮತ್ತು ಮಜ್ಜಿಗೆಯ ವ್ಯವಸ್ಥೆಯನ್ನು ಕೂಡ ಮಾಡಲಾಗಿದೆ. ಅದರಿಂದಾಗಿ ಯಾವುದೇ ಸ್ವಚ್ಛತೆಗೂ ಕೂಡ ಆದ್ಯತೆ ಕೊಡುವುದರ ಮೂಲಕ ಶಿಸ್ತುಬದ್ಧವಾದ ಮೆರವಣಿಗೆ ನಮ್ಮದಾಗಲಿ, ನಮ್ಮ ಹೋರಾಟಕ್ಕೆ ಶುಭವಾಗಲಿ. ಎಲ್ಲರಿಗೂ ಪ್ರೀತಿಪೂರ್ವಕವಾದ ಧನ್ಯವಾದವನ್ನು ಸಮರ್ಪಿಸ್ತಾ ಇದ್ದೇವೆ. ಗಾಡಿ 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 ನಂದಿಕೂರು ಕಂಚಿನಡ್ಕಡ ಒಂದುಂಡು ಈತ ಜನಕುಲ್ನ ಬರುವಿಕೆ ಸ್ಟಾರ್ಟ್ ಆತನು ಕಾರ್ಯಕ್ರಮ ಸ್ಟಾರ್ಟ್ ಒಂದುಂಡು ಒಂದು ಅಂತಿಮ ಹೋರಾಟ ನನಮಿತ್ತ ಕಾರ್ಕಳ ಪಡುಬಿದ್ರಿ ಸುಂಕ ವಸೂಲಾತಿ ಕೇಂದ್ರಡು ಒವೇ ಸುಂಕ ಬರಂದ ಲೆಕ್ಕದಿನ ಇನಿ ಅಂತಿಮ ಹೋರಾಟ ಒಂದುಂಡು. ಈ ಪಂಚಾಯತ್ ಜನಕುಲ್ನ ಬರುವಿಕೆ ಭಾರಿ ಜೋರುಂಡು. ಬರ್ಸ ಬತ್ತಂಡಲ್ಲ ಜನಕುಲ್ ಮಸ್ತ್ ಬರಂದುಲ್ಲ ರೇಡಿಗೆ ಭಾರಿ ಖುಷಿದ ವಿಚಾರ. ಧನ್ಯವಾದ. ನಮ್ಮ ಈ ಹೋರಾಟವು ಹಲವಾರು ದಿನದಿಂದ ನಾವು ಜನರನ್ನು ಸೇರಿಸಿ, ಸಂಘ ಸಂಸ್ಥೆಗಳನ್ನು ಸೇರಿಸಿ, ಧರ್ಮಾಧಾರಿತವಾಗಿ ಮತ್ತು ಜಾತ್ಯಾಧಾರಿತವಾಗಿ ಎಲ್ಲ ಸಂಘ ಸಂಸ್ಥೆಗಳ ಬೆಂಬಲದೊಂದಿಗೆ ಈ ಟೋಲ್ಗೇಟನ್ನು ವಿರೋಧಿಸುತ್ತಿದ್ದೇವೆ. ಈ ಟೋಲ್ಗೇಟ್ ತಾತ್ಕಾಲಿಕ ತಡೆ ಎಂದು ನಿನ್ನೆ ನಮಗೆ ಸುದ್ದಿ ಬಂದಿದೆ. ನಾವು ತಾತ್ಕಾಲಿಕ ತಡೆಗಾಗಿ ಹೋರಾಟ ಮಾಡೋದಲ್ಲ, ನಮಗೆ ಅದು ರದ್ದುಗೊಳಿಸಬೇಕು, ಆ ಆದೇಶ ಸರ್ಕಾರದಿಂದ ಬರಬೇಕು. ನಾವು ಈ ಪಡುಬಿದ್ರಿಯಿಂದ ಕಾರ್ಕಳವರೆಗೆ ಎಲ್ಲಿ ಟೋಲ್ ಬರುವುದಾದರೂ ಅದನ್ನು ವಿರೋಧಿಸುತ್ತೇವೆ. ಅದು ಬರುವುದಾದರೆ ನಾವು ಅದರ ಬದಲು ಉಗ್ರವಾಗಿ ಹೋರಾಟ ಮಾಡ್ತೇವೆ. ಇಂದು ನಾವು ಹಲವಾರು ಸಂಘ ಸಂಸ್ಥೆಗಳನ್ನು ಮತ್ತು ಪಡುಬಿದ್ರಿಯ ಜಾತ್ಯತೀತ ಮತ್ತು ಧರ್ಮಾತೀತ ಪಕ್ಷಾತೀತವಾಗಿ ಎಲ್ಲರನ್ನು ಒಟ್ಟುಗೂಡಿಸಿ ಇವತ್ತು ಈ ಬಹಿರಂಗ ಸಭೆಯನ್ನು ಪ್ರತಿಭಟನೆ ಮೂಲಕ ಸರ್ಕಾರಕ್ಕೆ ತಿಳಿಸುತ್ತೇವೆ. ಮುಂದಿನ ದಿನಗಳಲ್ಲಿ ನಮಗೆ ಇದಕ್ಕೆ ಉತ್ತರ ಒಳ್ಳೆಯ ರೀತಿಯಲ್ಲಿ ಸಿಗದಿದ್ದರೆ ಇನ್ನು ಮುಂದಕ್ಕೂ ನಾವು ಉಗ್ರವಾಗಿ ಹೋರಾಟಕ್ಕೆ ಅಣಿಯಾಗುತ್ತೇವೆ. ಪಡುಬಿದ್ರಿ ಟೋಲ್ಗೇಟ್ನ ವಿರುದ್ಧವಾಗಿ ಪಕ್ಷಾತೀತವಾಗಿ ಹೋರಾಟ. ನಾವೆಲ್ಲ ಯುವಕರು ಹೆಚ್ಚಿಗೆ ಕ್ರೀಡೆಯಲ್ಲಿ ಭಾಗವಹಿಸುವವರು. ನಮಗೆ ಇಲ್ಲಿ ಯಾವುದೇ ರಾಜಕೀಯ ನಾವು ಇಷ್ಟರವರೆಗೂ ಬೆರೆತವರಲ್ಲ. ನಾವು ಇವತ್ತಿನ ಈ ಟೋಲ್ ಹೋರಾಟ ನಿರಂತರವಾಗಿ ನಡೀಲಿಕ್ಕಿದೆ. ನಮಗೇನೆಂದರೆ ಈ ಪಡುಬಿದ್ರಿ ಹಾಗೂ ಆಸುಪಾಸಿನ ಎಲ್ಲ ಬೆಳ್ಮಣ್ಣಿರ್ಬೋದು, ಕಾರ್ಕಳ ಇರ್ಬೋದು, ಎಲ್ಲ ಜನತೆಗೆ ಯಾವ ಸುದ್ದಿ ಬರಬೇಕಂದ್ರೆ ಟೋಲ್ ರದ್ದಾಗಿದೆ, ಆ ಒಂದು ಸರ್ಟಿಫಿಕೇಟ್ ನಮಗೆ ಸಿಗಬೇಕು. ಅಷ್ಟರವರೆಗೆ ನಮ್ಮದು ಯುವಕರ ನಿರಂತರ ಹೋರಾಟ ಇದೆ. ನಮ್ಮದು ಎಲ್ಲ ಸಂಘ ಸಂಸ್ಥೆಗಳು ಇದರಲ್ಲಿ ಭಾಗವಹಿಸ್ತಾ ಇದೆ. ಈಗ ನಿರಂತರವಾಗಿ ನಮಗೆ ಈ ಟೋಲ್ ಹೋರಾಟ ರದ್ದು ಅಂತೇಳಿ ನಮಗೆ ಸರ್ಕಾರದಿಂದ ಆದೇಶ ಬರುವವರೆಗೆ ಖಂಡಿತವಾಗಿ ನಾವು ಈ ಹೋರಾಟವನ್ನು ನಾವು ನಿಲ್ಲಿಸುವುದೇ ಇಲ್ಲ. ನಾವು ನನ್ನ ಹೆಸರು Abdul Razak Kujire, Dubai social worker. ಈ ಟೋಲ್ ಗೇಟ್ ಸುಹಾಸ್ ಹೆಗ್ಡೆ ನೇತೃತ್ವದಲ್ಲಿ ನಡೆಯುವ ಈ ಟೋಲ್ ಗೇಟ್ ಪ್ರತಿಭಟನೆಗೆ ಜಯವಾಗಲಿ. ಈಗಾಗಲೇ ಒಂದು ಯಜಮಾಡಿ ಟೋಲ್ ಗೇಟ್ ಇದೆ. ನಿಯಮ ಪ್ರಕಾರ ಸುಮಾರು 60 ಕಿಲೋಮೀಟರ್ ಡಿಸ್ಟೆನ್ಸಲ್ಲಿ ಟೋಲ್ ಗೇಟ್ ಇರಬಾರ್ದು. ಇದಕ್ಕೆ ನಮ್ಮ ವಿರೋಧವಿದೆ. ಅನಿವಾಸಿ ಕನ್ನಡಿಗ ಮತ್ತು ರಕ್ಷಾ ಹೆಲ್ಪ್ಲೈನ್ ಸಹ ನಮ್ಮ ಸಂಪೂರ್ಣ ಬೆಂಬಲವಿದೆ. ಯಾವ ರೀತಿಯಲ್ಲಾದರೂ ನಾವು ಇದನ್ನು ಪ್ರತಿಭಟಿಸ್ತೇವೆ. ಇಂದಿನ ಈ ಪ್ರತಿಭಟನೆಗೆ ಜಯವಾಗಲಿ. ಜೈ ಕರ್ನಾಟಕ. ನಮಸ್ತೆ ಎಲ್ಲ ಕಾರ್ಕಳ ಪಡುಬಿದ್ರಿಯ ಜನರಿಗೆ. ಈಗಾಗಲೇ ಹೆಜಮಾಡಿಯಲ್ಲಿ ಟೋಲ್ ಗೇಟನ್ನು ನಿರ್ಮಿಸಿ ಎಲ್ಲರಿಗೂ ಕಂಟಕವಾಗಿದೆ ಪಡುಬಿದ್ರಿಯಲ್ಲಿ. ಇನ್ನು ಕಾರ್ಕಳ ಹೈವೇ 13 ವರ್ಷಗಳ ಹಿಂದೆ ಆಗಿರುವಂತಹ ರಸ್ತೆಗೆ ಈಗ ಟೋಲ್ ಅಳವಡಿಸುವುದು ತುಂಬ ತಪ್ಪೆಂದು ಭಾವಿಸುತ್ತಾ ಎಲ್ಲ ಜನರಿಗೆ ಸಮಸ್ಯೆ ಆಗ್ತಿದೆ. ಎಲ್ಲ ದರಗಳ ಏರಿಕೆ ಆಗ್ಬೋದು. ಅಲ್ಲ, ಪಕ್ಕದ ಊರಿಗೆ ಹೋಗಬೇಕಾದ್ರೆ ನಾವು 70-80 ರೂಪಾಯಿ ಕೊಟ್ಟೆಲ್ಲ ಹೋಗಿದ್ದು ಕಷ್ಟ ಆಗ್ತದೆ. ಹಾಗಾಗಿ ಇದನ್ನು ಜಾತ್ಯತೀತವಾಗಿ, ರಾಜಕೀಯ ರಹಿತವಾಗಿ ಎಲ್ಲರೂ ಒಟ್ಟುಗೂಡಿ ಸಾರ್ವಜನಿಕವಾಗಿ ಎಲ್ಲ ಜನರು ನಾವು ಸೇರಿ ಈ ಟೋಲು ಹೋರಾಟಕ್ಕೆ ಸ್ಪಂದಿಸ್ತಿದ್ದೇವೆ. ಇದನ್ನು ನಮಗೆ ನ್ಯಾಯ ದೊರಕುವವರೆಗೂ ಹೋರಾಟವನ್ನು ನಿಲ್ಲಿಸಲು ಸಾಧ್ಯವಿಲ್ಲ. ನಮಗೆ ಟೋಲು ಬೇಡವೇ ಬೇಡ. ಯಾಕೆ ಅಂತ ಹೇಳಿದರೆ 4 ಕಿಲೋಮೀಟರಲ್ಲಿ ಒಂದು ಇನ್ನೊಂದು ಟೋಲ್ ಇದೆ. ಈಗ ಉನ್ನತ ಮಟ್ಟದ ಅಧಿಕಾರಿಗಳು ಟೋಲ್ ಮಾಡುವುದಿಲ್ಲ ಅಂತ ಹೇಳ್ತಾ ಇದ್ದಾರೆ. ಆದರೆ ಟೋಲು ದಿವಸಕ್ಕೊಂದು ಟೋಲ್ ಆಗ್ತಾ ಉಂಟು. ಒಂದು ನಿತಿನ್ ಗಡ್ಕರಿ ಅವರು ಕೇಂದ್ರ ಸಚಿವರು 60 ಕಿಲೋಮೀಟರ್ ತನಕ ನೀವು ಟೋಲ್ ಕೊಡುವುದೇ ಬೇಡ ಅಂತ ಹೇಳ್ತಾ ಇದ್ದಾರೆ. ಆದರೆ ಇಲ್ಲಿ ಲೋಕಲ್ನವರು 4 ಕಿಲೋಮೀಟರ್ಗೊಂದು ಟೋಲ್ ಮಾಡ್ತಾ ಇದ್ದಾರೆ. ಇದು ಎಂಥ ವಿಪರ್ಯಾಸ ಅಂತ ಹೇಳಿದರೆ ನಮಗೆ ಅರ್ಥ ಆಗುವುದಿಲ್ಲ. ದಯಮಾಡಿ ಇದನ್ನು ಸೂಕ್ತ ಕ್ರಮಗೊಳಿಸಿ ಎಂಥ ಅಂತ ವಿಷಯವನ್ನು ಸಾರ್ವಜನಿಕರಿಗೆ ತಿಳಿಸಿ ಮತ್ತೆ ನೀವು ಏನು ಬೇಕಾದರೂ ಮಾಡಿಕೊಳ್ಳಿ. ಈ ದಿನ ನಾವೆಲ್ಲ ಪಡುಬಿದ್ರಿ ಬೆಳ್ಮಣ್ ರಾಜ್ಯ ಹೆದ್ದಾರಿಯ ಟೋಲ್ ಗೇಟ್ನ ಪ್ರತಿಭಟನೆ ಸೇರಿದ್ದೇವೆ. ಈ ಮುಂಚೆ ಹೆಜಮಾಡಿಯಲ್ಲಿ ಕೂಡ ಭಾಳಷ್ಟು ದೊಡ್ಡ ರೀತಿಯಲ್ಲಿ ಮಾಫಿಯಾದ ಮುಖಾಂತರ ಒಂದು ಟೋಲ್ ಗೇಟನ್ನು ಆರಂಭಿಸಿದ್ರು. ನಾವು ಈಗ ಜಾಗೃತಗೊಂಡಿದ್ದೇವೆ. ಕೇವಲ ಒಂದು 4 ಕಿಲೋಮೀಟರ್ ಅಲ್ಲಿ ಇರುವಂಥ ಈ 2ನೇ ಟೋಲ್ ನಡೆಯುವಂಥ ಹುನ್ನಾರ ಆಗ್ತುಂಟು. ಅದಕ್ಕೋಸ್ಕರ ನಾವೆಲ್ಲ ಇವತ್ತು ನಮ್ಮ ಈ ಭಾಗದಿಂದ ಪಡುಬಿದ್ರಿ ಜಿಲ್ಲಾ ಪಂಚಾಯತ್ ಇರ್ಬೋದು ಅಥವಾ ಈ ಕಾರ್ಕಳ ರಾಜ್ಯ ಹೆದ್ದಾರಿಯನ್ನು ಅವಲಂಬಿಸಿದಂಥ ಸುಮಾರು 40 ರಿಂದ 45 ಗ್ರಾಮಗಳ ಎಲ್ಲ ಸಾರ್ವಜನಿಕರು ಸೇರಿಕೊಂಡು ಈ ಒಂದು ಪಕ್ಷಾತೀತ ಧರ್ಮಾತೀತ ಬೃಹತ್ ಪ್ರತಿಭಟನೆಗೆ ಸಜ್ಜಾಗಿದ್ದೇವೆ. ಈಗಾಗಲೂ ಕೂಡ ಜನಸಾಗರ ಹರಿದು ಬರ್ತಿದೆ. ಈ ಪ್ರತಿಭಟನೆ ಯಶಸ್ವಿ ಮಾಡ್ತೇವೆ. ಅಲ್ಲದೇ ಇದ್ದರೆ ಮುಂದಿನ ದಿನ ಕೂಡಲೇ ರಾಜ್ಯ ಸರ್ಕಾರ ಈ ಪ್ರತಿಭಟನೆಗೆ ಒಲಿದು ನಮಗೆ ಈ ಟೋಲನ್ನು ಇಲ್ಲಿಂದ ಮುಗಿಸಬೇಕು. ಟೋಲನ್ನು ಯಾವತ್ತೂ ಈ ಕಂಚಿನಾಡ್ಕ ಭಾಗದಲ್ಲಿ ಹಾಕಬಾರ್ದು. ಅದೇ ರೀತಿ ಸರ್ಕಾರ ನಮ್ಮ ಮನವಿಗೆ ಪುರಸ್ಕಾರ ನೀಡದಿದ್ದರೆ ಇನ್ನು ಮುಂದೆ ಕೂಡ ಉಗ್ರ ರೀತಿಯ ಪ್ರತಿಭಟನೆಗೆ ನಾವೆಲ್ಲರೂ ಸಾರ್ವಜನಿಕರು ಕೈ ಜೋಡಿಸ್ತೇವೆ ಅಂತ ಈ ಮೂಲಕ ತಿಳಿಸಲಿಕ್ಕೆ ಹೆಮ್ಮೆ ಪಡ್ತೇನೆ. ಇವತ್ತು 24 ತಾರೀಕು ನಾವು ಟೋಲ್ ವಿರೋಧವಾಗಿ ನಾವು ಪ್ರತಿಭಟನೆ ಮಾಡ್ತಿದ್ದೇವೆ. ಕಾರ್ಕಳದಿಂದ ಪಡುಬಿದ್ರಿವರೆಗೂ ತುಂಬ ಜನಸಂಖ್ಯೆ ಸೇರಿಕೊಂಡಿದ್ದಾರೆ ಇಲ್ಲಿ. ಈಗ ತಾನೇ 6 ಕಿಲೋಮೀಟ್ರಲ್ಲಿ ಒಂದು ಟೋಲ್ ಇರುವುದರಿಂದ ಇನ್ನೊಂದು ಟೋಲ್ ಮಾಡಿದರೆ ಜನರಿಗೆ ಬರೆ ಬಿದ್ದಕ್ಕಾಗ್ತದೆ, ಬರೆ ಬೀಳ್ತದೆ. ಇನ್ನೊಂದೇನಂತ ಹೇಳಿದರೆ, ನಿನ್ನೆ ನಾನು ಯಾವುದೋ ಒಂದು ವಿಷಯದಲ್ಲಿ ನಾನು ಡಿ ಸಿ ಹತ್ರ ಹೋಗಿದ್ದೆ, revenue D C ಹತ್ರ. ಅವರು ನನಗೆ ತೋರಿಸಿದ್ದು ತಾತ್ಕಾಲಿಕವಾಗಿ ಒಂದು ಸ್ಟೇ ಸಿಕ್ಕಿದೆ. ಇದು ತಾತ್ಕಾಲಿಕ, ನಾಳೆ ಆಗಲಿಕ್ಕೂ ಚಾನ್ಸ್ ಇದೆ. ಯಾಕಂತ ಹೇಳಿದರೆ 4 ವರ್ಷ ಹಿಂದೆ ಬೆಳ್ಮಣ್ಣಲ್ಲಾಗಿತ್ತು, ಬೆಳ್ಮಣ್ಣಿಂದ ಈಗ ಪಡುಬಿದ್ರಿ ಬಂದಿದೆ. ಇನ್ನೊಮ್ಮೆ ಪಡುಬಿದ್ರಿಯಿಂದ ನಿಟ್ಟೆಗೂ ಹೋಗ್ಬೋದು. ಈ ಟೋಲ್ ಇಲ್ಲ, ಇದನ್ನು ತಾತ್ಕಾಲಿಕ ಅಲ್ಲ, ಪರ್ಮನೆಂಟಾಗಿ ಇದನ್ನು ಇಲ್ಲಿಂದ ನಾವು ಓಡಿಸ್ಬೇಕಂತ ನಮ್ಮ ಇಚ್ಛೆ. ಇವತ್ತೆಲ್ಲ ನೋಡ್ಬೋದು ನಿಮಗೆ, ಕಾರ್ಕಳದಿಂದ ಹಿಡಿದು ಪಡುಬಿದ್ರಿವರೆಗೆ ತುಂಬ ಜನಸಂಖ್ಯೆಯಲ್ಲಿ ಜನ ಸೇರಿದ್ದಾರೆ. ಇದೆಲ್ಲ ಟೋಲ್ ಬಂದರೆ ನಮಗೆ ಈಗ ಜಲ್ಲಿ ಆಗಲಿ, ಲ್ಯಾಟ್ರಿಕ್ ಸ್ಟೋನ್, ಕೆಂಪು ಕಲ್ಲಾಗಲಿ ಎಲ್ಲ ಬರಬೇಕು. ನಾವು ಆಚೆಯಿಂದನೇ, ಇಲ್ಲಿ ಬೆಳ್ಮಣ್ಣಿಂದ ಈಚೆ ಬರಬೇಕು. ಆ ಟೋಲ್ ಕೊಟ್ಟು 250 ರೂಪಾಯಿ ಟೋಲ್ ಕೊಟ್ಟು ಅವನು ಲಾರಿಯನ್ನು ತಂದರೆ ಅದು ಯಾರು ತಗೊಳ್ತಾರೆ ಅವರಿಗೆ ಅದು ಭಾರ ಜಾಸ್ತಿ ಬೀಳ್ತದೆ. ಹಾಗಿರುವಾಗ ಮತ್ತು ಒಂದು ಒಂದು 40 ರೂಪಾಯಿ ಹಾಲು ತರಬೇಕಾದ್ರೆ 60 ರೂಪಾಯಿ ಟೋಲ್ ಕೊಟ್ಟು ತರೋ ಪರಿಸ್ಥಿತಿ ಬರ್ತದೆ ಮುಂದಿನಗಳಲ್ಲಿ. ಅದಕ್ಕೆ ನಾವು ವಿರೋಧ ಮಾಡ್ತಿದ್ದೇವೆ. ಇದು permanent source solution ಸಿಗುವವರೆಗೂ ನಾವು ಈ ಹೋರಾಟವನ್ನು ನಿಲ್ಲಿಸುವುದಿಲ್ಲ. ನಾವು ಪಡುಬಿದ್ರಿಯಲ್ಲಿ ಈ ಬೃಹತ್ ಪ್ರತಿಭಟನಾ ಸಭೆಯನ್ನು, ಟೋಲ್ ವಿರೋಧಿ ಪ್ರತಿಭಟನಾ ಸಭೆಯನ್ನು ನಾವು ನಡೆಸ್ತಾ ಇದ್ದೇವೆ. ಯಾವ ಕಾರಣಕ್ಕಾಗಿ ಈ ರಸ್ತೆಗೆ ಟೋಲ್ ನೀಡಬೇಕು, ಏನು ಇದರಲ್ಲಿ ಈ ರಸ್ತೆಗೆ ಒಂದು ಟೋಲ್ ರಸ್ತೆ ಅಂತೇಳಿದರೆ ಅದಕ್ಕೆ ಅದರದ್ದೇ ಆದ ರೂಪುರೇಷೆಗಳುಂಟು. ಅದು ಯಾವುದೇ ಇಲ್ಲದೆ ಇಲ್ಲಿ ಟೋಲ್ ಹಾಕಬೇಕಂತೇಳಿ ಉದ್ದೇಶ ಉಂಟು. ಯಾವ ಉದ್ದೇಶ ಸರ್ವಾಗ್ತದೆ ಅಂತೇಳಿ, ಅದರಿಂದ ಈ ಟೋಲ್ ಇಲ್ಲಿ ನಿರ್ಮಾಣ ಮಾಡುವುದರಿಂದ ಖಂಡಿತವಾಗಿಯೂ ಎಲ್ಲ ವರ್ಗದ ಜನರಿಗೆ ತುಂಬ ಸಮಸ್ಯೆ ಉಂಟಾಗ್ತದೆ. ಆದ್ದರಿಂದ ಖಂಡಿತ ಸರ್ಕಾರವು ಈ ಬಗ್ಗೆ ತುರ್ತು ಕ್ರಮ ಕೈಗೊಂಡು ಈ ಒಂದು ಟೋಲನ್ನು ರದ್ದುಪಡಿಸಬೇಕಾಗಿ ನಾವು ಕೇಳ್ತಾ ಇದ್ದೇವೆ. ಹಾಗೂ ಇದು ಈ ಆದೇಶವೊಂದು ಬರುವ ತನಕ ನಮ್ಮದು ಪ್ರತಿಭಟನೆ ನಿರಂತರ ಇದ್ದೇ ಇದೆ. ಧನ್ಯವಾದಗಳು. ಇವತ್ತು ನಮ್ಮ ಪಡುಬಿದ್ರಿ ಕಂಚಿನಾಡ್ಕ ಟೋಲ್ ಗೇಟ್ ಇದರ ವಿರುದ್ಧ ಬೃಹತ್ ಜನಾಂದೋಲನ ಕಾರ್ಯಕ್ರಮವನ್ನು ಇವತ್ತು ನಮ್ಮ ಸುಹಾಸ್ ಹೆಗ್ಡೆ ಅವರ ನೇತೃತ್ವದಲ್ಲಿ ಹಮ್ಮಿಕೊಂಡಿದ್ದಾರೆ. ಈ ಕಾರ್ಯಕ್ರಮ ಅತ್ಯಂತ ಯಶಸ್ವಿಯಾಗಿ ಮೂಡಿ ಬರ್ತಾ ಇದ್ದು, ಇಲ್ಲಿನ ಸ್ಥಳೀಯ ಎಲ್ಲ ಜನರು ಕೂಡ ತಮ್ಮ ತಮ್ಮ ವಾಹನಗಳಲ್ಲಿ ರ್ಯಾಲಿಗಳ ಮೂಲಕ ಇಲ್ಲಿಗೆ ಆಗಮಿಸಿ ಸಂಪೂರ್ಣವಾದ ಬೆಂಬಲವನ್ನು ಕೊಡ್ತಾ ಇದ್ದಾರೆ. ಅದೇ ರೀತಿ ಎಲ್ಲರ ಜನರ ಒತ್ತಾಯವಾಗಿದ್ದೇನಂತ ಹೇಳಿದರೆ, ಇದು ಸಂಪೂರ್ಣವಾಗಿ ಈಗ ತಾತ್ಕಾಲಿಕ ತಡೆಯಾಜ್ಞೆಯನ್ನು ಆಗಿದೆ ಅಂತ ಹೇಳ್ತಾರೆ. ಅದರ ತಾತ್ಕಾಲಿಕ ಅಲ್ಲ, ನಮಗೆ ಅದನ್ನು ನಾವು ಹೌದು, ಅದನ್ನು ಸಂಪೂರ್ಣವಾಗಿ ಈ ಟೋಲನ್ನು ರದ್ದು ಮಾಡಬೇಕನ್ನುವಂಥದ್ದು ನಮ್ಮೆಲ್ಲರ ನಾಗರಿಕರ ಕೋರಿಕೆ. ಉಡುಪಿ ಜಿಲ್ಲಾ ಟ್ಯಾಕ್ಸ್ ಮ್ಯಾನ್ ಮತ್ತು ಮ್ಯಾಕ್ಸ್ ಗ್ಯಾಬ್ ಅಸೋಸಿಯೇಷನ್ನ ಉಪಾಧ್ಯಕ್ಷ ಹಾಗೂ ಪಡುಬಿದ್ರಿ ಘಟಕದ ಅಧ್ಯಕ್ಷ ನೆಲೆಯಲ್ಲಿ ಬಹುಶಃ ಈ ಕಂಚಿನಡ್ಕ ವ್ಯಾಪ್ತಿಯಲ್ಲಿ ಟೋಲ್ ಹಾಕಲು ಹುನ್ನಾರ ನಡೆಸುವುದು ನಿಜವಾಗಿ ಖಂಡನೀಯ. ಬಹುಶಃ 4-5 ಕಿಲೋಮೀಟರ್ನ ಒಳಗೆ ಇನ್ನೊಂದು ಟೋಲ್ ರಚನೆ ಕಾನೂನಾತ್ಮಕವಾಗಿ ಇದು ಖಂಡಿತ ಮಾಡಬಾರದು. ಬಹುಶಃ ನಿನ್ನೆ ಒಂದು ಆದೇಶ ಬಂದಿದೆ, ತಾತ್ಕಾಲಿಕ ತಡೆ. ಅದೇ ರೀತಿ ಮುಂದಿನ ದಿನಗಳಲ್ಲಿ ಗೆಜೆಟೆಡ್ ನೋಟಿಫಿಕೇಷನ್ ಆಗಿ ಆ ಒಂದು ಪ್ರತಿಯನ್ನು ಸರ್ಕಾರ ಕೂಡಲೇ, ಈ ಟೋಲು ರದ್ದತಿಯ ಪ್ರತಿಯನ್ನು ಸರ್ಕಾರ ಕೂಡಲೇ ಜನರ ಮುಂದಿಡಬೇಕು. ಅದೇ ರೀತಿ ಇದು ಬಹುಶಃ ಭಾಳಷ್ಟು ಉಗ್ರ ಹೋರಾಟ, ಬಹುಶಃ ಎಲ್ಲ ಪಕ್ಷಾತೀತ ಹಾಗೂ ರಾಜಕೀಯ ಪಕ್ಷವನ್ನು ಬಿಟ್ಟು ಎಲ್ಲವೂ ಸಂಘ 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 ಸಂಸ್ಥೆಗಳು ಕೂಡಿ ಈ ಒಂದು ಬೃಹತ್ ಪ್ರತಿಭಟನೆ ಇವತ್ತು ನಡೀತಾ ಉಂಟು. ಬಹುಶಃ 40 ಹಳ್ಳಿಗಳಿಗೆ ಇದರಿಂದ ತೊಂದರೆ ಆಗ್ತಾ ಉಂಟು. ಟ್ಯಾಕ್ಸಿಮ್ಯಾನ್ ಅಸೋಸಿಯೇಷನ್ ಬಗ್ಗೆ ಹೇಳುವುದಾದರೆ ಬಹುಶಃ 4,000ದಿಂದ 6,000 ಈ ಜಿಲ್ಲೆಯಲ್ಲಿ ಟ್ಯಾಕ್ಸಿಗಳು ಚಲಿಸ್ತಾ ಇರ್ತವೆ. ಈ ಜಿಲ್ಲೆಯಲ್ಲಿ ಇದು ಟೋಲು ಸ್ಥಾಪನೆ ಆದರೆ ಇದು 3ನೇ ಟೋಲು. 100 ಕಿಲೋಮೀಟರ್ನವರೆಗೆ ಒಂದು ಜಿಲ್ಲೆಯಲ್ಲಿ 3 ಟೋಲು ಹಾಕುವುದಂದರೆ ಅದು ಟ್ಯಾಕ್ಸಿ ಉದ್ಯಮಿಗೆ ದೊಡ್ಡ ಹೊಡೆತ ಬೀಳ್ತದೆ. ಈಗಾಗಲೇ ಟ್ಯಾಕ್ಸಿ ಉದ್ಯಮಿಯು ಭಾಳ ನಷ್ಟದಲ್ಲಿದೆ. ಬಹುಶಃ ಮುಂದಿನ ದಿನಗಳಲ್ಲಿ ಈ 100 ಕಿಲೋಮೀಟರ್ನ ಒಳಗೆ 3 ಟೋಲು ಅಂದರೆ ಈ ಜಿಲ್ಲೆಯಲ್ಲಿ 3 ಟೋಲ್ ರಚನೆ ಆದರೆ ಖಂಡಿತ ಇದು ಹೊಡೆತ ಆಗ್ತದೆ. ಜನರಿಗೆ, ಸರ್ವ ಸಾಮಾನ್ಯ ಜನರಿಗೆ ಇದರಿಂದ ನಷ್ಟ ಆಗ್ತದೆ. ಈ ಸುತ್ತಮುತ್ತಲಿನ ಪ್ರದೇಶ ಹಳ್ಳಿಗಳಿಂದ ಕೂಡಿದ ಪ್ರದೇಶ ಆದ ಕಾರಣ ಹಳ್ಳಿಗಳು ಪೇಟೆಗೆ ಬರುವಂಥ ಸರಕು ಸಾಮಾನು ವಾಹನಗಳಿಗೆ ಈ ಸುಂಕ ವಸೂಲಿ ಮಾಡಲಿಕ್ಕೆ ಖಂಡಿತ ಇದು ಜನರು ಬಿಡುವುದಿಲ್ಲ. ಮುಂದಿನ ದಿನಗಳಲ್ಲಿ ಉಗ್ರವಾದ ಹೋರಾಟ ಮಾಡಿ ಖಂಡಿತ ಇದು ಯಾವಾಗ ಗಜೆಟೆಡ್ ನೋಟಿಫಿಕೇಶನ್ ಆಗಿ ಜನರ ಕೈ ಸೇರ್ತದೋ ಆದೇಶ, ಅಲ್ಲಿವರೆಗೆ ಖಂಡಿತವಾಗಿ ನಿರಂತರವಾಗಿ ಹೋರಾಟವನ್ನು ಈ ಸಂಘಟನೆ ಮೂಲಕ ಎಲ್ಲ ಪಕ್ಷಾತೀತ ಮರೆತು ಜನರು ಖಂಡಿತ ಮಾಡ್ತಾರೆ ಅಂತ ಹೇಳುತ್ತಾ ಅವಕಾಶಕ್ಕಾಗಿ ವಂದನೆಗಳು. ಎಲ್ಲರಿಗೂ ನಮಸ್ಕಾರ. ಇವತ್ತು ನಾವು ಕಂಚಿನಡ್ಕದಲ್ಲಿದ್ದೇವೆ. ಪಡುಬಿದ್ರಿ ಬೆಳ್ಮಣ್ ಕಾರ್ಕಳ ರಾಜ್ಯ ಹೆದ್ದಾರಿಯಲ್ಲಿ ಟೋಲ್ ಗೇಟ್ ಮಾಡ್ತೇವೆ ಅಂತ ಹೊರಟ ಕಾಂಗ್ರೆಸ್ ಸರ್ಕಾರವನ್ನು ಪ್ರತಿಭಟಿಸುವ ಮೂಲಕ ಬೃಹತ್ ಸಭೆಯನ್ನು ಮಾಡಿ ಇವತ್ತು ನಮ್ಮ ವಿರೋಧವನ್ನು ವ್ಯಕ್ತಪಡಿಸ್ತಾ ಇದ್ದೇವೆ. ನಮಗೆ ಇಲ್ಲಿ ಟೋಲಿನ ಅಗತ್ಯ ಇಲ್ಲ. ಇದು ರಾಜ್ಯ ಹೆದ್ದಾರಿ. ಇಲ್ಲಿ ಹತ್ತಿರದಲ್ಲೇ ಹೆಜಮಾಡಿ ಟೋಲ್ ಉಂಟು. ಅಲ್ಲಿಂದ ಒಂದು 4-5 ಕಿಲೋಮೀಟರ್ ಈ ಕಡೆ ಇನ್ನೊಂದು ಟೋಲ್ ಮಾಡುವ ಅಗತ್ಯವನ್ನು ನಾವು ಖಂಡಿಸ್ತೇವೆ. ಯಾಕಂದರೆ ಇವತ್ತು ರಾಜ್ಯ ಸರ್ಕಾರ ತಮ್ಮ ಒಂದು ಬೇಳೆಯನ್ನು ಬೇಯಿಸ್ಕೊಳ್ಳಿಕ್ಕೋಸ್ಕರ ಈ ಒಂದು ಟೋಲನ್ನು ಮಾಡ್ತಿದ್ದೆ. ಅವರಿಗೆ ಸುಂಕದ ಅಗತ್ಯ ಇದೆ. ಅವರಿಗೆ ಸುಂಕದ ಅಗತ್ಯ ಯಾಕೆ ಅಂತ ಹೇಳಿದರೆ, ಅವರು ಅನೇಕ ಯೋಜನೆಗಳನ್ನು ಬಿಟ್ಟು ಭಾಗ್ಯಗಳನ್ನು ಕೊಟ್ಟು ಇದು ಪೂರಾ ಮುಳುಗಿದ್ದಾರೆ. ಅದರಿಂದ ಮೇಲೆ ಹೇಳ್ಬೇಕಾದ್ರೆ ಸುಂಕದ ಅಗತ್ಯ ಇದೆ. ಆದ್ದರಿಂದ ಇವತ್ತು ಇಲ್ಲಿ ಟೋಲ್ ಮಾಡ್ತೇವೆ ಅಂತ ಹೊರಟಿದ್ದಾರೆ. ಖಂಡಿತವಾಗಿಯೂ ನಾವು ಗ್ರಾಮಸ್ಥರ ಜೊತೆಯಲ್ಲಿ ನಾವೆಲ್ಲ ಇಡೀ ಒಂದು ಉಡುಪಿ ಜಿಲ್ಲೆಯ ನಾಗರಿಕ ಬಂಧುಗಳು ಈ ಒಂದು ಟೋಲನ್ನು ವಿರೋಧಿಸ್ತೇವೆ. ಖಂಡಿತವಾಗಿಯೂ ಇಲ್ಲಿ ಯಾರನ್ನೂ ಬರ್ಲಿಕ್ಕೆ ಬಿಡೋದಿಲ್ಲ, ಅಳತೆ ಮಾಡಲಿಕ್ಕೂ ಬಿಡೋದಿಲ್ಲ. ಗುದ್ದಲಿ ಹಾಕಿದಾರಂತೆ, ಮೊನ್ನೆ ಬಂದು ಯಾರೋ ಒಬ್ಬ ಆಫೀಸರ್ ಗುದ್ದಲಿ ಹಾಕಿಬಿಟ್ಟು ಹೇಳಿ ಹೋಗಿದಾರಂತೆ, ನೀವು ಏನು ಮಾಡ್ತೀರಿ, ನಿಮ್ಮನ್ನು ನಾವು ನೋಡ್ಕೊಳ್ತೇವೆ ಅಂತ. ಅವರು ನೋಡ್ಕೊಳ್ಳಿಕ್ಕೆ ಬರುವಾಗ ನಾವು ಹೆಣ್ಮಕ್ಳು ಮುಂದೆ ಹೋಗಿ ಈ ಟೋಲನ್ನು ನಿಲ್ಲಿಸುವಂತಹ ಕಾರ್ಯವನ್ನು ಖಂಡಿತವಾಗಿಯೂ ಮಾಡ್ತೇವೆ. ಇವತ್ತು ಬೃಹತ್ ಸಂಖ್ಯೆಯಲ್ಲಿ ನಾವು ಸೇರಿದ್ದೇವೆ. ಖಂಡಿತವಾಗಿ ಈ ಪ್ರತಿಭಟನೆ ಇಲ್ಲಿಗೆ ನಿಲ್ಲುವುದಿಲ್ಲ. ಇದನ್ನು ಇವತ್ತು ಏನೋ ಹೇಳಿದೆ ಸರ್ಕಾರದವರು, ಏನೋ ಹೇಳಿದ್ದಾರೆ, ನಾವು ಇದನ್ನು ನಿಲ್ಲಿಸ್ತೇವೆ ಅಂತ. ಅದು ಲಿಖಿತವಾಗಿ ನಮಗೆ ಬಂದ ಮೇಲೆ ನಾವು ಇದರ ಬಗ್ಗೆ ಏನಂತ ಆಲೋಚನೆ ಮಾಡ್ತೇವೆ. ಆದ್ದರಿಂದ ಯಾವಾಗ ತನಕ ಅವರು ನಮಗೆ ಲಿಖಿತವಾಗಿ ಕೊಡೋದಿಲ್ವೋ ಅಲ್ಲಿ ತನಕ ನಮ್ಮ ಹೋರಾಟ ಶತಸಿದ್ಧ ಅಂತ ಹೇಳಿ ಬಂದಿರುವಂತಹ ಎಲ್ರಿಗೂ, ನಾಗರಿಕರು ತುಂಬ ಜನ ಬಂದಿದ್ದಾರೆ, ಅವರೆಲ್ಲರಿಗೂ ಧನ್ಯವಾದವನ್ನು ಹೇಳುತ್ತಾ ನಾನು ಎರಡು ಮಾತನ್ನು ಮುಗಿಸ್ತೇನೆ. ಇವತ್ತು ನಡೆಯಲಿರುವ ಪಡುಬಿದ್ರಿ ಕಂಚಿನಡ್ಕ ಕಾರ್ಕಳ ಟೋಲ್ ಗೇಟಿನ ಪ್ರತಿಭಟನೆ, ನಮ್ಮ ಈ ಪ್ರತಿಭಟನೆ ಯಾರ ರಾಜಕೀಯ ಪ್ರೇರಿತನೂ ಅಲ್ಲ, ಇದು ನಮ್ಮದು ಧರ್ಮಾತೀತ, ರಾಜಕೀಯ ವರಿತ ಮತ್ತು ಎಲ್ಲ ವರ್ಗದ ಜನರಿಗೆ ಇದರಿಂದ ತುಂಬ ಕಷ್ಟ ಇದೆ. ನಾವು ಹಳ್ಳಿಯ ಪ್ರದೇಶ ಆದದ್ದರಿಂದ ಎಲ್ಲರದ್ದು ಇಲ್ಲಿಯೇ ಈ ರೋಡ್ನಲ್ಲೇ ಹೋಗಬೇಕಾಗಿದೆ. ಅದರಲ್ಲದೆ ಇದಕ್ಕೆ ಸರ್ವಿಸ್ ರೋಡು ಇಲ್ಲ. ಹಾಗಾಗಿ ಈ ಪ್ರತಿಭಟನೆಯು ಎಲ್ಲ ವರ್ಗದವರು ಸೇರಿ, ಎಲ್ಲ ಪಕ್ಷದವರು ಸೇರಿ ಈ ಪ್ರತಿಭಟನೆ ಮಾಡುತ್ತಾ ಇದ್ದಾರೆ. ಈ ಕಂಚಿನಡ್ಕವು ನಮ್ಮ ಹೆಜಮಾಡಿ ಟೋಲ್ನಿಂದ ಕೇವಲ 6 ಕಿಲೋಮೀಟರ್ ಇರುವುದರಿಂದ ಇದು ಸರಕಾರದ ನಿರ್ಧಾರ ಇದು ನ್ಯಾಯಯುತವಲ್ಲ ಎಂದು ನಾನು ಈ ಮೂಲಕ ನಾನು ಹೇಳ್ತಾ ಇದ್ದೇನೆ. ಅದು ಮಾತ್ರ. ನಮಸ್ತೆ ಸರ್, ನಾನು M11 ಇಂಡಸ್ಟ್ರೀಸಿಂದ ಬಂದಿರೋದು. ನಾವು ಟೋಲ್ಗೆ ಸಾಥ್ ಕೊಡ್ತಾ ಇದ್ದೀವಿ. ಇದಕ್ಕೆ ಏನು ಅಂತಂದರೆ, ನಮ್ಮದು ಇರೋದು ಮ್ಯಾಂಗ್ಳೂರಲ್ಲಿ ಮನೆ, ನಮ್ಮದು ಮ್ಯಾಂಗ್ಳೂರಲ್ಲಿರೋದು ಮನೆ. ನಮ್ಮ ಇರೋದು ಇಂಡಸ್ಟ್ರೀಸ್ ಇಲ್ಲಿ ನಂದಿಕೂರಲ್ಲಿ. ದಿನ ಅಪ್ ಆ್ಯಂಡ್ ಡೌನ್ ಬಂದರೆ ಈ ಟೋಲ್ಗೇನೆ ಖರ್ಚಾಗ್ಬಿಡುತ್ತೆ ನಮ್ಮ ಸ್ಯಾಲ್ರಿ ಎಲ್ಲ. ಅದಕ್ಕೋಸ್ಕರ ನಾವು ಇದ್ದೀವಿ. ಮತ್ತು ಇಂಡಸ್ಟ್ರಿ ಬರಬೇಕು ಸರ್. ಮತ್ತು 5 ಕಿಲೋಮೀಟರ್ ರೇಡಿಯಸಲ್ಲಿ ಟೋಲ್ ಗೇಟ್ ಹಾಕೋದು ಸರಿ ಬರಲ್ಲ ಸರ್. Thank you.